கடல பர்பையே கடல பர்பையே ரூபினக்ல குசிட்டு ராவு பொறுப்புயே ரூபினக்ல குசிட்டு ராவு பொறுப்புயே கடல பர்பையே கடல பர்பையே ரூபினக்ல குசிட்டு ராவு பொறுப்புயே ரூபினக்ல குசிட்டு ராவு பொறுப்புயே Ele vale, ai chora, papel vale, ai chora, vale chora, ai chora. ಸಾರ ಜನಕುಲು ಸೇರು ಜಾಗಗೆ ಬಡ್ಡ ಇಡು ಪೊರ್ಲೋದ ಗೌಜಿ ಗಮ್ಮತ್ ಬಡ್ಡ ಇಡು ಪೊರ್ಲೋದ ಗೌಜಿ ಗಮ್ಮತ್ ಬೀಜುನ ಗಾಡಿ ರಾಪಿನ ಪೊಯ್ಯೆ ತುಳುವೆರ್ನ ಪಾತೆರ ಸೆಕ್ಕರ ನೆಯ್ಯೆ ತುಳುವೆರ್ನ ಪಾತೆರ ಸೆಕ್ಕರ ನೆಯ್ಯೆ ಕಡಲ ಪರ್ಬಯೇ ಕಡಲ ಪರ್ಬಯೇ ತೂಪಿನ ಕುಲ ಕುಸಿಟೆ ರಾವು ಕೊರ್ಪುಯೇ ತೂಪಿನ ಕುಲ ಕುಸಿಟೆ ರಾವು ಕೊರ್ಪುಯೇ ಕಡಲ ಪರ್ಬಯೇ ಕಡಲ ಪರ್ಬಯೇ ತೂಪಿನ ಕುಲ ಕುಸಿಟೆ ರಾವು ಕೊರ್ಪುಯೇ ತೂಪಿನ ಕುಲ ಕುಸಿಟೆ ರಾವು ಕೊರ್ಪುಯೇ ನೃತ್ಯ ಭಾಗವಹಿಸಿದರು ಬಾರಿ ಸಂತಸದ ವಿಷಯ ಪೂರ ರಡ್ಡು ಜೋಕುಲು ಅಪ್ಪೆಲ್ಲ ಪೂರ ಒಂಜಿ ನೀಟ ಕಾರ್ಯಕ್ರಮ ಭಾಗವಹಿಸನೇ ಒಂಜಿ ಖುಷಿ ನಮ್ಮ ಒಂಜಿ ಮಹಿಳಾ ಸಮಿತಿ ಕಾರ್ಯಕ್ರಮ ಹೆಚ್ಚು ಅವಡು ಪನ್ಪನ ನೆಲೆಗಟ್ಟು ಅಕ್ಲಲ್ಲಿ ಒಂಜಿ ಉದುಪುಡು ನಮ್ಮೊಟ್ಟಿಗೆ ಭಾಗವಹಿಸ್ತಾರೆ ಸುರುತ ಅಭಿಪ್ರಾಯ ಕೆ ಪೇಜ್ ಅವರು ಕೋರುಡು ಪಡೆದು ವಿನಂತಿ ಕೆ ಪೇಜ್ ಅಭಿಪ್ರಾಯ ಇತ್ತೆ ಬೋರ್ಡ ಬೊಕ್ಕನೆ ಕಡೆಗೆ ಮನಕಾನ ಒಂಜಿ ಪನ್ಲೆ ಸುರುಕು ಇರಡಂಜಿ ಪೊರ್ಲಾತನ ಮಗ ಒಂಜೇ ಪಾತ್ರೆಡು ಪನ್ಪಿರಡು ಪೊರ್ಲಾತನ ಮೂಜಿ ಪದ್ಯನಿಗೆ ತೊಂದರೆ ರಡ್ಡು ಕನ್ನಡ ಒಂಜಿ ತುಳು ಕಡಲ ಪರ್ಬ ಆಯ್ತು ಒಟ್ಟಿಗೆ ಚೆನ್ನಕ್ಕ ಬೊಕ್ಕ ಒಂಜಿ ಸುಗ್ಗಿ ಕಾಲ ಮೂಜಿ ಪದಕ್ಲ ಪ್ರಾಪ್ಸ್ ಎಡ್ಡೆ ಉಪಯೋಗ ಮಲ್ತಾರೆ ಪ್ರಾಪರ್ಟೀಸ್ ದಾದ ಉಂಡು ಅವಿನ ಎಡ್ಡೆ ಉಪಯೋಗ ಮಲ್ತಾರೆ ಕೋಆರ್ಡಿನೇಷನ್ಸ್ ನಲ್ಲೊಂದು ಎಡ್ಡೆ ಬೈದು ನನ್ನ ಎಡ್ಡೆ ಹತ್ತಿರಿಂದ ಎನ್ನುವೇನು ದಪಂಡ ಪ್ರತಿ ಊರಿಯನ್ನ ಕೋಆರ್ಡಿನೇಷನ್ಸ್ ಉಂಡತೆ ಅವು ಜನಪದ ನೃತ್ಯದ ಕೋಆರ್ಡಿನೇಷನ್ ಇಂಪಾರ್ಟೆಂಟ್ ಇದು ಜನಪದ ನೃತ್ಯ ಅಂದತ್ತೆ ಇರ್ನ డాన్స్డ్ కోఆర్డినేషన్ భారీ ఇంపార్టెంట్ ఆపండు అంచే కోఆర్డిನೇಷನ್ ಬೈದು ಎಡ್ಡೆ ಎತ್ತರಿಂದ ಯಾನು ಎನ್ನುವೇನು ಅಂಚಂದು ಸುರುತ್ತ ಟೀಮ್ ಏನು ಹಿಡಿದವ್ರು ಎಡ್ಡೆ ಬಾರಿ ಸೋಕುಡು ಮಲ್ತಾರೆ ಅಂಚೆ ಹಿಡಿದವರ ಅವಕಾಶಗೂ ನಿಕ್ಲಿಗೆ ಅಕ್ಲಿಗೂ ಥ್ಯಾಂಕ್ಸ್ ಮಾಡೋಣ ಆಪನು ನಮ್ಮ ಈತ ಜನ ಒಂಜೆ ಇಲ್ಲದ ಮುಜ್ಜಿ ಜನ ಏರ್ ಮಗ ಕೈ ದರ್ಪಲೆ ಏರ್ ಓ ದೇವರೇ ನಿಕ್ಲಿ ಇಲ್ಲಡೆಗೆ ಪ್ರಾಕ್ಟೀಸ್ ಮಾಡ್ತೀನಿ ಅಂದತೆ ಅದೇ ಅವಳು ಎಡ್ಡೆ ಮಲ್ತಾರೆ ಶೋಕ್ ಮಲ್ತಾರೆ ಅವೇ ಬೊಕ್ಕ ಆ ವಾಡ ಬರ್ಪಿನ ಅವಡು ಐಟು ಪೋಪಿನ ಅವಡು ಐಟು ಬೊಕ್ಕ ಸುರುಟು ಎರ್ಲೆಗೆ ಒಂಜಿ ಕೈ ಮುಕ್ಕಿನ ಅವು ನಮ್ಮ ಭಾರತೀಯ ಸನಾತನ ಧರ್ಮ ಸಂಸ್ಕೃತಿದ ಒಂಜಿ ಭಾಗ ಅವು ನಮ್ಮ ತಪ್ಪೆರ ಕಡದಿನ ಅಂಡಲ್ಲ ಅವು ನಂಗೆ ದೇವಿಯರ್ಲಕ್ಕ ಮಲ್ತಾರೆ ಐಕು ಅವೇನು ಪುರ ಗಣನೆ ಗೆತ್ತೊಂದೆ ಅಂಕಲು ಅವೇ ಶೋಕಾತನ್ ಓಕೆ ಧನ್ಯವಾದಗಳು ಸರ್ ಸ್ವಲ್ಪ ಈಗಲೇ ಸ್ಮರಣಕ್ಕೆ ಅವೆಲ್ಲಕ್ಕನೆ ಗೌರವದಾನ ಮಾತೆಲ್ಲ ಬತ್ತದ ಕೋರಡು ಪಡೆದ ವಿನಂತಿ ಬಲ್ಲೆ ದೆತ್ತೊಲ್ಲೆ ಬಲ್ಲೆ ಮಹಿಳಾ ಸಮಿತಿಗಳು ಬತ್ತದ ಕೊರ್ಲೆ ಏಕವೇಕ ಪುದರ್ ಪಾನ್ಪೂಜಿ ಮಾತೆರ್ಲ ಬತ್ತದ ಎಂಜಿ ಪ್ರಮಾಣ ಪತ್ರ ಅಂಚೆನೆ ಗೌರವಧನ ನೆಂಪದ ಕಾಣಿಕೆನ ಈ ಸ್ವಲ್ಪದ್ದು ಇನಿ ಕರ್ನಾಟಕ ಗೇರು ಅಭಿವೃದ್ಧಿ ನಿಗಮದ ಮಮತಾ ಗಟ್ಟಿಲ ಈ ನಮ್ಮ ಕಾರ್ಯಕ್ರಮದ ಒಂಜಿ ನೃತ್ಯನು ಮಹಿಳಾ ನೃತ್ಯನು ತೂವೊಂದುಲ್ಲೇರು ಅಂಚನೆ ಪೂರ ಅತಿಥಿ ನಕಲ ತೂವೊಂದುಲ್ಲೇರು ಸನ್ಮಾನಿತೇರ್ಲ ತೂವೊಂದುಲ್ಲೇರು ಅಭಿನಂದನೆಲು ತಂಡವಾದ ಬರ್ಪುನಂಚಿನ ಈ ಕೂಟದ ರೆಡ್ನೆ ತಂಡವಾದ ಬರ್ಪುನಂಚಿನ ತಂಡ ಏನಪ್ಪ ಎದಕ್ಕಲ್ಲ ಏನಪ್ಪ ಎಡ್ ಸಂಸ್ಥೆಡ್ ತನ್ನ ವೃತ್ತಿ ಬದುಕನ್ನು ಮಲ್ತೊಂದುಪ್ಪುನಂಚಿನ ಈ ಪೊಂಜನಕಲು ಎಂಕಲ್ಲ ಒಂಜಿ ಕೂಟ ಕಟ್ಟುವ ಎಂಕಲ್ಲ ಒಂಜಿ ನಲಿಕೆದ ಕೂಟ ಕಟ್ಟುವ ಪನ್ಪ ನೆಲಗಟ್ಟೆಡ್ ಇನಿ ಬಾರಿ ಪರಿಶ್ರಮ ಪದದು ಈ ಮಹಿಳಾ ಮಾತೃವಾಣಿಲ ಆಂಡ್ ನನ್ನ ರಜತ ರುಕ್ಮಿಣಿಗೆ ನೃತ್ಯದಾಮಿಡ್ಲ ಒಂಜಿ ಪಾಲ್ಪಡೆಪುನಂಚಿನ ಈ ಒಂಜಿ ಕೂಟಡ್ ಪಾಲ್ಪಡೆಪುನಂಚಿನ ತಂಡ ನನ್ನ ದುಂಬುಗು ಬರೋದುಪ್ಪುನಂಚಿನ ತಂಡ ಟೀಮ್ ಏನಪ್ಪಯ್ಯ ಮಂಗಳೂರು ಬೊಕ್ಕ ನಾ ದೇರಲ ಕಟ್ಟೆ ರಡ್ಡು ತಡದಲ ಒಂಜಿ ಸಂಸ್ಥದ ಒಂಜಿ ಐಟ್ ವೃತ್ತಿ ಬದುಕನ್ನು ಮಲ್ಪುನಂಚಿನ ಕೂಟದಕಲು ಇತ್ತೆ ನಿಕ್ಲ ದುಂಬು ಟೀಮ್ ಏನಪ್ಪಯ್ಯ ತಾಟಿದ ಉರುಟು ಅಕ್ಲೇನು ಎದುರುಕೊಂಡು ಪಂಡು ವಿನಂತಿ
ಬೈರೆ ತಿನ್ನೆರೆ ಬೋಡು ಸುಣ್ಣ ಕೊರ್ಪನ ಪಲ್ಲಗ ರಟ್ಟು ಮೊನೆ ತೂಗೊಂದುಂಡು ಆಜಿಕಾರೆ ತೋಜೊಂದುಂಡು ಲೆತ್ತರ ಈರೆನ ಲೆತ್ತೆನಿ ಇಚ್ಚಿಂಡ ಲೆಕ್ಕುಲೆಗೆ ಕೆಲಸದ ಪೊರ್ತುಗು ಬತ್ತುಂಡ ಬಂದು ಮಾತಿರ್ಲ ತೂತಿರುಗೆ ತೂ ಒಂದಿಪ್ಪಿ ಜವಂದಿ ಪೊಣ್ಣೆ ಕೇನ್ಲ ಎನ್ನ ಪಾತೆರೋನು ನಿನ್ನನೆ ಪೊರ್ಲುದು ಮೈಪೂರ ಮರ್ಲಾಂಡ್ ಚೇಂಡಿನ ಕೊರ್ದು ಬುಡು ಅಮಸಾರ ಉಂಟಾದ ಐಕಾದೆ ಕಾಪುವೆ ಇತ್ತೇನೆ ಪಂದು ಬುಡು ಬಂಗಾಡಿದ ರಾಜ್ಕುಮಾರ ಎಲ್ಲೆ ಎಲ್ಲೋ ಪಾತೆರೋನು ಉಲ್ಲೆನೆ ಲೆಕ್ಕದು ಬೈಪಿನ ಪೊರ್ತುಗು ಕಾತದ ತೂಯರತ್ತ ಎತ್ತ ಕಂಜಿ ದೊಟ್ಟು ಎಲ್ಲೆಲ್ಲ ಸೇರ್ಸದು ಒಟ್ಟಿಗೆ ಲೆತ್ತಿನತ್ತ ವಯ್ಯಾರದ ಸಿಂಗಾರಿಯೇ ಮನಸ್ಸು ಎನ್ನ ತೆರಿದು ಬುಡ್ಲ ಕುದುರೆಡು ಕುಳ್ಳುದು ರಾಜನ ಭಾಷಣ ಲೆಕ್ಕಿನ ತಪ್ಪಾಂಡ ಸುನ್ನೋನೆ ಬೋಡೆಂಕು ಏಪೋನೆ ಬರೋಡು ಇತ್ತೇನೆ ತೆರಿಪಲ ಕುದುರೆ ಏಳು ಬತ್ತಿ ಶೂರ ಪಂಡಿನೇಳು ನರ್ಪದು ಪರ್ಲೆ ಮಾತಿರ್ಲ ಜೆಪ್ಪಿನ ಪಗ ಸೈತಿನ ಕ್ಲೋಲಕ್ನಾಗ ಮರ್ಮರ ಜೋಟಾಗ ಸೈತಿನ ಏರುತ್ತ ಮಿತ್ತುಡು ಬತ್ತುಂಡ ಪರ್ವೆ ಭಾಗ್ಯಾರ ಕಂಡುಡು ಗಂಧ ಸಾಲಿ ಪೊರ್ಲಬಿದೆ ಗುಮೆಸೊಂದು ಕಮ್ಮಿನ ಪಸಿರಂಗ ಊರೋರ್ ಮೇಡೆನನ ಗುಮಿಸೊಂದು ಕಮ್ಮಿನ ಪಸಿರಂಗ ಊರೋರ್ ಮೇಡೆನನ ಭಾಗ್ಯಾರ ಕಂಡುಡು ಗಂಧ ಸಾಲಿ ಪೊರ್ಲಬಿದೆ ಗುಮೆಸೊಂದು ಕಮ್ಮಿನ ಪಸಿರಂಗ ಊರೋರ್ ಮೇಡೆನನ ಗುಮಿಸೊಂದು ಕಮ್ಮಿನ ಪಸಿರಂಗ ಊರೋರ್ ಮೇಡೆನನ ಬಂಗಾರದ ಕಂಗಳೊಡು ಪೇರನು ಪುದ ಒಣಸು ಸಿರಿಭಾಗ್ಯ ಪೆರ್ಕ ಉರ್ಕರಂಡು ಬಂಗಾರದ ಕಂಗಳೊಡು ಪೇರನು ಪುದ ಒಣಸು ಸಿರಿಭಾಗ್ಯ ಪೆರ್ಕ ಉರ್ಕರಂಡು ಹಾಯ ಕೊಡು ರಂಗಿ ಕೊಡು ಮೊದಲ ಮದಿಡು ಚಂದ್ರಿ ಭಾಗ್ಯಾರ ಕಂಡುಡು ಗಂಧ ಸಾಲಿ ಪೊರ್ಲಬಿದೆ ಗುಮೆಸೊಂದು ಕಮ್ಮೆನ ಪಸಿರಂಗ ಊರೋರ್ ಮೇಡೆನನ ಗುಮೆಸೊಂದು ಕಮ್ಮೆನ ಪಸಿರಂಗ ಊರೋರ್ ಮೇಡೆನನ ಗೂಡುದ ಚಾವಡಿ ಪೆರುಮೆದ ಕಲೋಟು ಇನೆದಾಂತಿ ಐಸಿರದ ಬಂಗಾರ ಬಾಲೆ ಗೂಡುದ ಚಾವಡಿ ಪೆರುಮೆದ ಕಲೋಟು ಇನೆದಾಂತಿ ಐಸಿರದ ಬಂಗಾರ ಬಾಲೆ ಬನಿತೆಲಿಗೆ ಸವಿನಲಿಗೆ ತುಳುವ ಕಲಿತ ಕಲಶ ಭಾಗ್ಯಾರ ಕಂಡುಡು ಗಂಧ ಸಾಲಿ ಪೊರ್ಲಬಿದೆ ಗುಮೆಸೊಂದು ಕಮ್ಮೆನ ಪಸಿರಂಗ ಊರೋರ್ ಮೇಡೆನನ ಗುಮೆಸೊಂದು ಕಮ್ಮೆನ ಪಸಿರಂಗ ಊರೋರ್ ಮೇಡೆನನ ನಿಖಲ್ನ ಅಭಿಪ್ರಾಯ ಎಲ್ಲ ನಿಖಲ್ನ ಒಂಜಿ ಪೊರ್ಲ ಒಂಜಿ ಐಸಿರೆಡ್ ನಿಖಲ್ ನೃತ್ಯ ಮಂತರ ಟೀಮ್ ಏನೋಪಾಯ ಇನ್ನಿತ ಒಂಜಿ ರಜತ ರುಕ್ಮಿಣಿ ಪನ್ಪುನಂಚನ ಒಂಜಿ ಹಲೋ ಸರಿ ನಡುಕು ಬಲೆ ರಡ್ನೆ ತಂಡವಾದ ನಿಖಲು
ಯೋಜಿ ಕಾರ್ಯಕ್ರಮ ಪೊರ್ಲ ನೃತ್ಯನ ಮಲ್ತಾರೆ ನಮ್ಮ KK ಬೇಜಾರ್ ಅವರು ಇಂಥ ಕಾರ್ಯಕ್ರಮದ ತೀರ್ಪುಗಾರ KK ಬೇಜಾರ್ ಆರ್ ತನ್ನ ಅಭಿಪ್ರಾಯನ ಪನ್ಪೆ ಎನ್ನ ಸುರುತ್ತ ಪ್ರಶ್ನೆ ನಿಖಲು ಶಾಲೆ ದಕುಲ ಬೇಲೆ ದಕುಲ ಬೇಲೆ ದಕುಲದೆ ಓಲ್ ಬೇಲೆ ದಕುಲೆ ಏನಪ್ಪ ಎಡದೆ ಮಾತಾರಲ್ಲ ಪ್ರತಿ ಇರಲಿಲ್ಲ ಓ ಒಂಜಿ ಇತ್ತಿನ ನಡಿ ಕೈತಲ್ಲ ಒಂಜಿ ಅಲ್ಪ ಈರ ಮೂಜಿನೆತ್ತ ಅವಳ ಬೇಲೆಗ ಅಂದ ಮಗ ಸರಿ ಇತ್ತೆ ರಡ್ಡು ಪದ್ಯನು ಪಾಡಿಯಾರ ನಿಖಲು ಗೊತ್ತುಂಡೆ ಒಂಜಿ ಮೂಜಿ ಮೋನೆ ತೋಜೊಂದುಂಡು ಬೊಕ್ಕೊಂಜಿ ಬಾಕ್ಯಾರ ಕಂಡೋಡು ಈ ಅವು ಒಯ್ತ ಪದ್ಯ ಅಂದು ಗೊತ್ತುಂಡೆ ನಿಖಲಿಗೆ ಪನೋಲ್ಯಾ ಗೊತ್ತುತ್ತನ ಪಲ್ಲೆ ಜಾಸ್ತಿ ನಿಖಲು ಪುಣೆಪ್ಪ ಹೋಗ್ಯಾನೆ ಬಾಕ್ಯಾರ ಕಂಡೋಡು ಒಯ್ತ ಪದ್ಯ ಒಲ್ಪಾರ್ದ ಪದ್ಯ ಅತ್ತನ್ನು ಹೂವಡ ಒಂಜಿ ಬಲ್ಲೆ ಮೂಜಿ ಮೋನೆ ತೋಜೊಂದು ಬಾಕ್ಯಾರ ಕಂಡೋಡು ಬೊಂಬೈದ ವಿಜಯಕುಮಾರ್ ಶೆಟ್ಟರ್ನ ಪತ್ತನಾಜ ಫಿಲ್ಮದ ಪದವು ಅವನು ಬರೀತೀನಿ ಏರಂದಿಕೆ ಅಂಡ ನವನೀತ್ ಶೆಟ್ಟಿ ಕದ್ರಿ ಅವೇ ನವನೀತ್ ಶೆಟ್ಟಿ ಕದ್ರಿ ಬರೀತೀನಿ ಐಕ್ ಮೇರೆ ಬಾರಿ ಮಲ್ಲ ಬೇಲೆ ಮಲ್ತೇರು ಇವರು ಪುಷ್ಕಲ್ ಕುಮಾರ್ ಐಕ್ ಒಂಜಿ ಸಂಗೀತದ ಒಂಜಿ ಒರುಣು ಕೊಡ್ತಾರೆ ಐಕ್ ಅಂಚೆ ಹಿಡ್ದವ್ರು ಬಾರಿ ನಿಕಲ್ ಬಾಕಿದ ಡಾನ್ಸ್ ಬರೋ ಸೋಕ್ ಆತನ ಬಕ್ಕ ಕೋಆರ್ಡಿನೇಷನ್ಸ್ ಎಡ್ಡೆ ಆತನ ನಿಕಲ್ ತುತ್ತ ಐತೆ ಎಡ್ಡಂಡು ಬಕ್ಕ ಬೇತೆ ರೀತಿಯಲ್ಲಿ ಪೂರ ರೀತಿಯಲ್ಲಿ ಎಡ್ಡಂಡು ಅಂಚೆ ಹಿಡ್ದ ನೃತ್ಯನ ಸಂಯೋಜನೆ ಮಲ್ತೇರು ಅಕ್ಲಿಗೆ ನಮ್ಮ ರಜತ ರುಕ್ಮಿಣಿದ ಗೌರವ ರುಕ್ಮಿಣಿಯರ ಎರ್ದು ರಜತ ರುಕ್ಮಿಣಿದ ಗೌರವವನ್ನು ಮಲ್ಪನಚನ ಪರ್ತು ಈತ ನಿಖಲ ದುಂಬತ ಈ ಒಂಜಿ ಪೊರ್ತುಡು 25 ಜನ ಮಾನಾದಿಗೆ ದೆತೊನ್ನಕುಲ್ಲ ಬತ್ತದ ಸೇರೊಂದುಲ್ಲೆರು ಒಂಜಿ ನಾಳೆ 2-3 ಡ್ಯಾನ್ಸ್ ಆಯ್ನದ ಬೊಕ ಒಂಜಿ ಕಾರ್ಯಕ್ರಮನ ಸಮಾರೋಪದ ಕಾರ್ಯಕ್ರಮಕ್ಕೆ ಬೋಡದ ಬೋಪ ರಜತ ರುಕ್ಮಿಣಿ ಕಾರ್ಯಕ್ರಮದ ಈ ಕೂಟದ ಮೂಜನ ತಂಡಬಾದ್ ಬರೊಂದುಂಡು ಮೂಜನೆ ತಂಡಬಾದ್ ನಲಿಕೆಯ ತೆಲಿಕೆಡು ವೇದಿಕೆಗೆ ಬರ್ಪುನಚನ ತಂಡ ಸೀತಾ ಬೊಕ್ಕ ಬಲಗ ಅಂದು ಕೊಡ್ತೇರು ಐತೊಟ್ಟುಗು ಸಮೃದ್ಧಿ ಪನ್ಪುನಂಚಿನ ತಂಡದ ಒಂಜಿ ಸೇರ್ಪಡ್ಲಾತಂದು ಸೀತಾ ಬೊಕ್ಕ ಬಳಗ ಸಮೃದ್ಧಿ ತಂಡ ಬಜಾಲ್ ದಕ್ಲೆಗೆ ಮೋಕೆದ ಸ್ವಾಗತನು ಕೊರೊಂದುಲ್ಲ ಬಾನ ಸೂರೇರಿ ಮ್ಯಾಲ ಅಂದದ ಚಂದದ ಮಾಯ್ಗಾರ ಮಾದೇವ್ಗೆ ಚಲ್ಲಿದರು ಮಲ್ಲಿಗೆಯ. ಎಲ್ರಿಗೂ ನಮಸ್ಕಾರ. ನಮ್ಮದು ಸಮೃದ್ಧಿ ತಂಡದಿಂದ ಜಾನಪದ ಕಲೆ ಜಾನಪದ ನೃತ್ಯದ ಬಗ್ಗೆ ಒಂದಿಷ್ಟು ಬೆಳಕು ಚೆಲ್ಲೋಣ. ಓ ಹೋಯ್ ಸಂಜನಾ, ಹಾ ದೂರ ಹೋಗ್ತಾ ಇದ್ದಿ, ಹಾ ಏನು ವಿಶೇಷ? ಹಾ ಸೀತಕ್ಕ, ನಾವು ಬಾಲಕೃಷ್ಣ ಮಂದಿರದಿಂದ ಜಾನಪದ ನೃತ್ಯವನ್ನ ಮಾಡ್ಲಿಕ್ಕೆ ಹೋಗ್ತಾ ಇದ್ದೇವೆ. ಸ್ಪರ್ಧೆಯ? ಹಾ ಸ್ಪರ್ಧೆ. ಜಾನಪದ ಅಂದ್ರೆ ಏನ್ ಸಂಜನಾ? ಜಾನಪದ ಅಂದ್ರೆ ಜನರಿಂದ ಜನರಿಗೆ ಬಾಯಿಗೆ ಬಂದಂತ ಪದಗಳೇ ಜಾನಪದ. ಓಹೋ, ಹಾ ನಿಮಗೆ ಗೊತ್ತಾ ಸೀತಕ್ಕ, ನಮ್ಮ ಹಿರಿಯರು ಆಧುನಿಕತೆಗೆ ಯಾವುದೇ ಸ್ಪರ್ಶ ಇಲ್ಲದ ಆ ಕಾಲದಲ್ಲಿ ಅವರು ತಮ್ಮ ಕೆಲಸ ಮಾಡುವಾಗ ತಮ್ಮ ಬದುಕಿನ ಅರ್ಥಗಳನ್ನು ಮತ್ತು ಮನೋರಂಜನೆಗಾಗಿ ಕಂಡುಕೊಂಡ ಮಾರ್ಗವೇ ಜಾನಪದ ಕಲೆ. ಹಾ ನಮ್ಮ ರೈತರು ಗದ್ದೆಯನ್ನು ಹಸನು ಮಾಡಿ ಬೀಜವನ್ನು ಬಿತ್ತುವಾಗ ಆಹಾ ಅದೆಂತ ನೃತ್ಯ ನೋಡಿದಿರ ಸೀತಕ್ಕ? ನಾನು ನೋಡ್ಬೋದಾ? ಖಂಡಿತ. ಹಾಗಾದ್ರೆ ಬದಿಯಲ್ಲಿ ತೆರೆ ಮನೆಯಲ್ಲಿ ನಿಂತು ನೋಡ್ತೀನಿ. ಪುಡೆಟ್ ಕುಣಿತ ಬರಿಟ್ ಉದೆತ ಪುಡೆಟ್ ಕುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಉದೆತ ಪುಡೆಟ್ ಕುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ. ರೈತರು ಬೀಜವನ್ನ ಬಿತ್ತಿ ಬೆಳೆಯನ್ನ ಬೆಳೀತಾ ಇರುವಾಗ ಅದಕ್ಕೆ ಬೇಕಾಗಿರುವ ಮಣ್ಣು, ಗೊಬ್ಬರ,
ನೀರು ಕಾಲ ಕಾಲಕ್ಕೆ ಹಾಕಿ ಆ ಬೆಳೆ ಕಟಾವಿಗೆ ಬಂದಾಗ ಅಲ್ಲಿ ಸುಗ್ಗಿಯೋ ಸುಗ್ಗಿ. ಈಗ ನಮ್ಮ ಸುಗ್ಗಿ. ಸುಗ್ಗಿ ಕೊಯ್ಯರ ಕೋಯಿ ಸೇರುನಲೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಕೋಯಿ. ಸುಗ್ಗಿ ಕೊಯ್ಯರ ಕೋಯಿ ಸೇರುಂಡೆ ಪರಬೈಲು ಕಂಡೋದ ಕೈ ಕೊಯ್ಯರ ಕೋಯಿ. ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಕೋಯಿ. ಕತ್ತಿ ಮುಟ್ಟಾಲೆ ಪತ್ತಿ ಮಾತೆಲ್ಲ ಕೈ ತುಂಬಿರ ಕೋಯಿ. ಸುಗ್ಗಿ ಕೊಯ್ಯರ ಕೋಯಿ ಸೇರುನಲೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಕೋಯಿ. ಬಿತ್ತಿದ ಬೆಳೆ ಬೀಜ ಬಂದಾಯಿತು, ಅದು ಬೆಳೆದಾಯಿತು, ಕಟಾವಿಗೂ ಬಂದಾಯಿತು. ಆ ಧಾನ್ಯ ಮನೆಯ ಒಳಗೆ ಮನೆಯ ಅಂಗಳಕ್ಕೆ ಬಂದಾಗ ಅಲ್ಲಿ ಲಕ್ಷ್ಮಿಯೋ ಲಕ್ಷ್ಮಿ ಅಂತ ಲಕ್ಷ್ಮಿ ಸಂದರ್ಭದಲ್ಲಿ ಮನೆಯವರೆಲ್ಲರಿಗೂ ಖುಷಿಯ ಸಂದರ್ಭದಲ್ಲಿ ಮತ್ತೊಂದು ನೃತ್ಯ. ಉಡುವರಿ ಬಿತ್ತದೆ ಉಂಡಾಯಿ ತುಳುನಾಡು ವಾಪೊರ್ಲು ಏ. ಉಡುವರಿ ಬಿತ್ತದೆ ಉಂಡಾಯಿ ತುಳುನಾಡು ವಾಪೊರ್ಲು ಏ. ದೈವ ದೇವಿರೆ ಸುಗಿಪು ಒಂದು ಕಾರ್ಮಿಕದ ಒಡಿಪು. ದೈವ ದೇವಿರೆ ಸುಗಿಪು ಒಂದು ಕಾರ್ಮಿಕದ ಒಡಿಪು. ವಾಪೊರ್ಲು ಏ ವಾಪೊರ್ಲು ಏ. ಉಡುವರಿ ಬಿತ್ತದೆ ಉಂಡಾಯಿ ತುಳುನಾಡು ವಾಪೊರ್ಲು ಏ. ಉಡುವರಿ ಬಿತ್ತದೆ ಉಂಡಾಯಿ ತುಳುನಾಡು ವಾಪೊರ್ಲು ಏ. ಪಾಶ್ಚಾತ್ಯ ಸಂಸ್ಕೃತಿಯಿಂದ ನಮ್ಮ ಜಾನಪದ ಕಲೆ ಎಲ್ಲೋ ನಶಿಸಿ ಹೋಗ್ತಾ ಇದೆ. ಆದರೆ ಇಂಥ ವೇದಿಕೆಗಳು ನೃತ್ಯ ಪ್ರದರ್ಶನದ ಮೂಲಕ ನಾವೆಲ್ಲರೂ ಅದನ್ನು ಉಳಿಸಿ ಬೆಳೆಸಿ ಗಳಿಸಿ ಇಲ್ಲಿಯೇ ಇಟ್ಟು ಮುಂದಿನ ಪೀಳಿಗೆಗೆ ಕೊಟ್ಟು ಹೋಗಬೇಕಾಗಿದೆ. ಜೈ ತುಳುನಾಡು, ಜೈ ಕರ್ನಾಟಕ ಮಾತೆ, ಜೈ ಭುವನೇಶ್ವರಿ. ಸಾಲಾಗಿ ನಿಲ್ಲಿ. ಸಮೃದ್ಧಿ ತಂಡ ಬಹುಶಃ ಒಂದು ತುಳುನಾಡಿನ ಬದುಕಿರ್ಬೋದು, ಬೇರೆ ಬೇರೆ ಬದುಕಿನ ದೃಶ್ಯವನ್ನು ಈ ಒಂದು ಜನಪದದ ಮೂಲಕ ನೀಡಿದ್ದೀರಿ. ತುಳು ಬರ್ಪುಂಡತೆ ಈರೊಂಜಿ ಅಣ್ಣೆ ಒಂಚೂರು ಮೀಸೆ ತಿರ್ಗಲೆ ಬರ್ಡ ಅರ್ನ ದೇಕಿ ಒಂಜಿ ಗುತ್ತುದರ್ಲಕ್ಕೆ ಎತ್ತುಂಡು ಅಂಚನ ಹತ್ರ ಇದ್ರ ಬಗ್ಗೆ ನಮ್ಮ ಸಮೃದ್ಧಿ ತಂಡದ ಬಗ್ಗೆ ಅಭಿಪ್ರಾಯ ಇಂಕಲ ಕೆ ಪೇಜ್ ಅವರು ಕೊಡ್ತೇವೆ. ಸಮೃದ್ಧಿ ಶೋಕ್ ಮಲ್ದಾರ ಮಗ ಮಾತೆಲ್ಲ ತುಳು ಬರ್ಪುಣತಿ ನಿಗ್ಲೆಗೆ. ಅಲ್ಲ ಸೌಂಡ್ ಒಂದು ಚೂರು ಜೋರ್ದಿಲ್ಲ ಮಗ, ಒಂಜಿ ಚೂರು ಜೋರ್ದಿಲ್ಲ. ತುಳು ಬರ್ಪುಣದೆ ಹಾಂ ಸರಿ ಪಾತ್ರೆ ಏರೆಲ್ಲ ವರ್ತಿ ಪಾತ್ರೆ ಎಕ್ಕಡದಲ್ಲ ಸುರುತ್ತ ತಂಡದ ಲೆಕ್ಕನೆ ಪ್ರಾಪರ್ಟಿ ಯೂಸ್ ಮಾಡ್ತಿದ್ದಾರೆ. ಒಂಜಿ ಡಾನ್ಸ್ಗೆ ಇಂಜೆ ಪ್ರಾಪರ್ಟಿ ಹೌದಾದೆ ಕನ್ನತಿ ಮೂಲು ಸುಗ್ಗಿ ಇನ್ನು ಕೊರಳ ಬೌಂಡತೆ ಹೌದು ಆಯ್ತು. ಅದಕ್ಕೆ ಇಟ್ಟು ಕದಿರು ಕಟ್ತಾರಲ್ಲ ಹಾಗೆ ಒಂದು ಸಂಕೇತ ಇಟ್ಟದು. ಆಯ್ತಾ ಪದ ಇತ್ತನ ಇಲ್ಲ ಪದ ಇಲ್ಲ ಆಯ್ತು. ನಾನು ಸುಮ್ಮನೆ ಸಂಕೇತಕ್ಕೆ ಇಟ್ಟದು ಅಷ್ಟೇ. ಓ ಮೂಲೊಂಜಿ ರೆಡ್ ಉಂಡದೆ ಪಾವುಲ ಬೊಕ್ಕ ಸೇರು ಬೊಕ್ಕದ ಅದು ಸುಗ್ಗಿ ಕೊಯ್ಯುವಾಗ ಸೇರು ಅದಿದಲ್ಲ ಒಂದು ಬೇಕು. ಸೇರು ಆನಂತರ ಆ ಕಡೆ ಇದ್ದಂಥದ್ದು ಅದು ಪಾವು ಆನಂತರ ಸೇರಿನ ನಂತರ ಎಂಥದ್ದು ಅದು ಗೆರಸೆ. ಅಲ್ಲಲ್ಲ ಸೇರಿನ ನಂತರ ಅದು ಗೆರಸೆ ಹೌದು. ಸೇರಿನ ನಂತರ ಏನು ಇದು ಆನಂತರ ಎಂಥದ್ದು ಆನಂತರ ಮೆಜರ್ಮೆಂಟ್ ಅಂತ ಇರ್ತದಲ್ಲ, ಒಂದು ಮೆಜರ್ಮೆಂಟ್ ಅಂತ ಇರ್ತದಲ್ಲ. ಕಳಸೆ ನಂತರ ಎಂಥದ್ದು ಮುಡಿಯ ನಂತರ ಎಂಥದ್ದು
ಮುಡಿ ಹಾಕಿದಿಲ್ಲಿಗೆ ಹೆಚ್ಚಿನವರಿಗೆ ಗೊತ್ತಿಲ್ಲ, ಇದು ಒಂದೊಂದು ಮೆಜರ್ಮೆಂಟ್ಸ್. ಕೊಂಡೆ, ಪಾವು, ಸೇರಿ, ಕಳಸೆ, ಮುಡಿ 5 ಭಾಗ ಕೋರ್ಚಿ. ಕೋರ್ಜಿ ಅಂದ್ರೆ 42 ಮುಡಿ ಆದ್ರೆ ಮಾತ್ರ ಅದಕ್ಕೆ ಕೋರ್ಜಿ ಅಂತ ಹೇಳೋದು. ಅಂತದ್ದನ್ನ ಇಟ್ಕೊಂಡಿದ್ದೀರಿ. ಮತ್ತೆ ಅಲ್ಲೊಂದು ಕೋಲು ಇಟ್ಕೊಂಡು ಬಂದ್ರ ದೊಡ್ಡದು. ಅದು ಇದು ಮನೆಗೆ ಹೌದು, ಅದ್ರ ತುಳುವಿನಲ್ಲಿ ಹೇಳಿ. ತುಳುಟು ಬಲ್ಲೆ ಒಯ್ಕವು ಅವ ಬಾರ್ ಬತ್ತದ ಅರಿ ಮಲ್ಪರೆ ಅರಿ ಮಲ್ಪೆರತ್ತ ಅರಿ ಎಡುಪ್ಪೆರೆ ಎಡುಪ್ಪುನಂದು ಅನ್ಪಿತ್ತು. ಅರಿ ಎಡುಪ್ಪುನ ಅವೇ ಮದತ್ ಪೇರ ಬಲ್ಲಿ ಅತ್ತ ತುಳು ನಮ್ಮದು ತುಳು ಮದತ್ ಪೇರ ಬಲ್ಲಿ ಅವು ಬಾರ್ ಮೆದ್ದಿಪ್ಪೆರೆ ಬಾರ್ ಮೆದ್ದಿಪ್ಪೆರೆ ಇಂಚಪುರ ತೊಂದರೆಜಿ ಆ ಪ್ರಾಪರ್ಟಿ ಪುರ ಯೂಸ್ ಮಾಡ್ತಾರೆ, ಉಪಯೋಗ ಮಾಡ್ತಾರೆ. ನಿಕಲ್ಲ ತುತ್ತ ಎತ್ತಲ ಇಟ್ಟಂಡು ಯಾಕಂದ್ರೆ ಮೂಜಿ ಟೀಮ್ ದಲಕ್ಕನೆ ತುತ್ತ ಎತ್ತಲ ಇಟ್ಟಂಡು ಬೊಕ್ಕ ತುಳುನಾಡ್ದ ಅನಾದಿಗತ ಕಲೆ ಒಂಜಿ ಯಕ್ಷಗಾನ ಗಣತೆ ಬೊಕ್ಕಲ ಗುಸ್ಸಿಯಾಂಡು ಒಂಜೇ ಒಂಜಿ ಪ್ರಶ್ನೆ ತುದೆತ ಪುಂಡೆಟ್ಟು ಪುನೀತ ಬರಿಟ್ಟು ತುಳುವ ಜನಕ್ಕೂ ಪದ ಉಂಡತೆ ಅವೇನು ಬರೀತಿನ ಅರಿಯರ್ ಗೊತ್ತುತ್ತಿನ ಬಲ್ಲೆ ಗೊತ್ತಿದ್ದ ಅಲ್ಲಿ ತೊಂದರೆಜಿ ತುದೆತ ಪುಂಡೆಟ್ಟು ಪುನೀತ ಬರಿಟ್ಟು ತುಳುವ ಜನಕ್ಕೂ ಪನ್ಪಿನ ಪದವನ್ನು ಬರೀತಿನ ಅರಿಯರ್ ಅಮೃತ ಸೋಮೇಶ್ವರ ರತ್ ಅವ್ನು ಈಗಿನ ಕೈತಲ್ದಾರ ಈಗೊನೆಕೋ ಇರ ಅಮೃತ ಸೋಮೇಶ್ವರ ಪನ್ಪಿನದ ಅದನ್ನು ಅದು ಬರೀತಿ ಆ ಪದನ್ನು ಬರೀತೀನಿ ಅರಿಯರ್ ಕೇಳಿನಿ ನಾನು. ಅವು ಡಾಕ್ಟರ್ ಗಣೇಶ ಮೀನ್ ಸಂಕಮಾರ್ ಅವೇನು ಪಂತಿನ ಅರಿಯರ್ ಗೊತ್ತುಂಡೆ. ಶೀನಾ ನಾಡೋಳಿ ಬಂದು ಜನಪದ ಒಂಜಿ ಹಾಡುಗಾರೆ ಶೀನಾ ನಾಡೋಳಿ ಬಂದು ವಿಟ್ಲ ಕಾಲೇಜಿಡೆ 6 ಲೆಕ್ಚರರ್ ಆದಲ್ಲಿ 6 ಪಂತಿನ ಅವೇ ಒಂಜಿ ಅದು ಬೇತರಡ್ಡು ಮುಂಚೆ ಪದಲ ಉಂಟು ಬರ್ತಿ ಒಂಜಿಗೆ ಮಾತ್ರ ದೇಪಂಡ ಜಾಸ್ತಿ ನಿಕ್ಲೆ ಪುರ್ತೆಪ್ಪರಿಂಕ ಅವಕ ಅಗತ್ಯ ಹೆಜ್ಜೆ ಐಕ್ ಪಡೋದು ದೇಪಂಡ ಇಂಚಿನ ಸಾಹಿತ್ಯನು ಪತ್ತೊಂದು ದೇಪಂಡ ಯಾನೊಂಜಿ ಫಿಲ್ಮ್ದ ಲಿರಿಕ್ಸ್ ಐಟ್ರಿ ಯಾನು ಸಿನಿಮಾಲಿ ಇಬ್ಬರು ಪದ ಬರಿಪಿನಿ ನಾಟಕಲ್ಲಿ ಇಬ್ಬರು ಪದ ಬರಿಪಿನಿ ಅಂಚೆ ಹಿಡ್ದವ್ರು ಎಂಕಲ್ಲ ಅಲ್ಪ ಒಂಜಿ ಆ ಲಿರಿಕ್ಸ್ ಬತ್ತಿ ಸತ್ ಎಂಕ್ಲೆಗೆ ಒಂಜಿ ರೀತಿ ಖುಷಿ ಹಾಪುಂಡು. ಆ ಸಾಹಿತ್ಯ ಬಣ್ಣ ಒಂಜಿ ರೀತಿ ಖುಷಿ ಹಾಪುಡು ಐಕ್ ಪಡೋದು ಆ ಯಾಪಲ ನಿಕಲು ಒವ್ವೇ ಡಾನ್ಸ್ ಮಲ್ಪನಾಗಲ್ಲ ಆ ಲಿರಿಕ್ಸ್ದ ಬಗೆಟ್ ಒಂಜಿ ಗಮನ ಉಪ್ಪೋಡು ನಿಕ್ಲೆ ಒಂದು ಏರ್ ಬರಿತೀನಿ ದಯ ಬರಿತೀನಿ ಒಲ್ಪ ಬರಿತೀನಿ ಬಂದು ಇತ್ತ ಕೆಲವರು ನನ್ನ ಬರ್ಪಿನ ಟೀಮ್ದಾಗ ನಾಡೊಂದು ಉಪ್ಪು ಇರುತ್ತೆ. ನನ್ನ ಬರ್ಪಿನ ಟೀಮ್ದಾಗ ನಾಡೊಂದು ಉಪ್ಪು ಇರು ಅವ್ರಿಗೆ ನಾಡ್ದು ಪೋಯಿ ಬಂದು ಸರಿ ಮಗ ಓಕೆ ಪೊರ್ಲಾತನವೇ ಸರಿ ತುಲೆ ಬಾರಿ ಇದು ಪಂಡ ಬೇರೆ ಗೊಂಜಿ 8 ವರ್ಷ ಆದಪ್ಪು ಬೇರೆ ಗೊಂಜಿ 8 ವರ್ಷ ಆದಪ್ಪು ಇವರಿಗೆ ಎಷ್ಟು ವರ್ಷ ಆಗಿರ್ಬೋದು? ಹಾಂ ಯಾನವೇ ಒಂಜಿ ಕೇನುಡು ಮಲ್ತಾನೆ ಹೆಂಗೆ ಮಸ್ತ್ ಖುಷಿಯಾನ್ ಇಡೀ ಟೀಮ್ ಉಂಡತೆ ಒಂಜಿ ಹೆಂಗ್ ಬಂಡೆ ಹೆಂಗೆಷ್ಟು ಬಂಡೆ ಹೆಂಗೆಷ್ಟು ಮಸ್ತ್ ಖುಷಿಯಾನ್ ನಿಕಲ್ನ ಆ ಪ್ರಾಯೋಗ ತಕ್ಕ ಇರ ಸಲಮಣ್ಣ ಮುಂಡ ಸರಿಗೆ ಮಲ್ಲ ಸಲಮ್ ಅವೇ ಒಂಜಿ ಮಸ್ತ್ ಖುಷಿಯಾನ್ ಈ ಪ್ರಾಯೋಡ್ಲ ನಿಕುಲ ಒಂಜಿ ಆ ಡಾನ್ಸ್ ಮಲ್ಪೋಡು ಬಂದು ಅಂಗಾಲ ಪೊಡು ಬೈದಾರೆ ತೈಕ್ ಪಡೋದು ನಿಕ್ಲೆ ಸೊಲ್ ಮೇಲೆ సంస్కృతిని ఈ ఊరుకు తిరిపోనొచ్చిన ఈ మన్నుకు తిరిపోనొచ్చిన ఈ జనతకు గెలిచిన మన ఈ ಕಲೆಗೆ ಬಿಲೆ ಕೊರ್ಪೊನಚ್ಚಿನ ಮಮಲ್ಲ ಕಜ್ಜನ ಆಯೋಜನೆ ಮಲ್ತನಚ್ಚಿನ ನಮ್ಮ ಬಾಲಕೃಷ್ಣ ಮಂದಿರ ಅಂಚಿನ ಮಹಿಳಾ ಸಮಿತಿ ಈ ಪೊರ್ತುಡು ನಮ್ಮ ಪದರಾದ ತಂಡಲಿನ ಮಾತ್ರ ಎಂಕಲು ಆಯ್ಕೆ ಮಂತದ ಅಜತದ ಎಂಕಲು ದೆತೊಂದಿನಿ ಅಂಚಿನ ಹತ್ರ ಇನಿ ಈ ಒಂಜಿ ಕೂಟಗ್ ಈ ಕೂಟದ ಮೂಜನೆ ತಂಡವಾದ ಈ ಕೂಟದ ಜನಪದ ನೃತ್ಯ ಸ್ಪರ್ಧೆದ ನೃತ್ಯ ಧಾಮಿರದ ಮೂಜನೆ ತಂಡವಾದ ಮಿತ್ತ ಜಿಡ್ಡೆಗೆ ಬರಂದುಪ್ಪು ನಚ್ಚಿನ ತಂಡ ನಮ್ಮ ನೆರೆಕರೆತ ನಮ್ಮ ಆತ್ಮೀಯ ಸಂಸ್ಥೆಯ ನಂಚಿನ ನಮ್ಮ ನೆರೆಕರೆತ ಶ್ರೀ ಶಾರದಾ ಮಹಿಳಾ ಮಂಡಳಿ ಕೊಲ್ಯ ತಾಟಿದ ಬುರುಟು ಎದ್ಕೊಂಡೊಂದುಗ ಆಧಾರಿತ ಜನಪದ ನೃತ್ಯವನ್ನ ನಿಮ್ಮ ಮುಂದೆ ಪ್ರದರ್ಶಿಸುತ್ತಿದ್ದೇವೆ. ಈ ನೃತ್ಯವು ಮಹಾರಾಷ್ಟ್ರ ಹಾಗೂ ಉತ್ತರ ಕರ್ನಾಟಕದಲ್ಲಿ ಕಂಡುಬರುವ ಯಲ್ಲಮ್ಮ ಅವರ ಆರಾಧನೆಗೆ ಸಂಬಂಧಿಸಿದ ಪವಿತ್ರ ಜನಪದ ಪಾರಂಪರ್ಯದ ಜೋಗ್ವಾ ಸಂಪ್ರದಾಯದಲ್ಲಿ ಆಳವಾಗಿ ಬೇರುಬಿಟ್ಟಿದೆ. ಈ ಸಂಪ್ರದಾಯವನ್ನು ಜೋಗತರು ಮತ್ತು ಜೋಗತಿನಿಯರು ಆಚರಿಸುತ್ತಾರೆ. ಇವರು ತಮ್ಮ ಜೀವನವನ್ನು ದೇವಿಗೆ ಸಮರ್ಪಿಸುವ ಭಕ್ತರು. ಪ್ರಾದೇಶಿಕವಾಗಿ ಇವರನ್ನು ಜೋಗಪ್ಪರು ಎಂದು ಕರೆಯಲಾಗುತ್ತದೆ. ಲಲ್ಲಾಟಿ ಭಂಡಾರ ಎಂಬ ಪದದ ಅರ್ಥ ನಲ್ಲೆಯ ಮೇಲಿನ ಪವಿತ್ರ ನಿಧಿ. ಇದು ದೈವಿಕ ಆಶೀರ್ವಾದ, ಆಧ್ಯಾತ್ಮಿಕ ಗುರುತು ಮತ್ತು ಭಕ್ತಿಯ ಗೋಚಾರ ಚಿಹ್ನೆಯನ್ನು ಹೆಮ್ಮೆಯಿಂದ ಧರಿಸುವುದನ್ನು ಸೂಚಿಸುತ್ತದೆ. ಕಲಾತ್ಮಕವಾಗಿ ಈ ನೃತ್ಯವು ಮರಾಠಿ ಜನಪದ ನೃತ್ಯ ಪರಂಪರೆಗೆ ಸೇರಿದ್ದು, ಈ ಪ್ರದರ್ಶನದ ಮೂಲಕ ನಾವು ಜೋಗ ಸಮುದಾಯದ ಶ್ರೀಮಂತ ಜನಪದ ಪರಂಪರೆಯನ್ನು ಗೌರವಿಸುತ್ತೇವೆ. ಧನ್ಯವಾದಗಳು.
ಶಾರದಾ ಮಹಿಳಾ ಸಮಿತಿ ಸದಸ್ಯರು ಇಂಥ ಯೋಜಿ ದೇಶೀಯ ಜನಪದ ಅಂತ ಪಂತ ಜನಪದ ಕಲೆ ಪಂಡ ಬೇತೆ ಬೇತೆ ಊರಿಗೂ ಒಂಜಿ ಜನಪದ ಕಲೆ ಕೊಲುಪುಂಡು ನಮ್ಮ ದೇಶೀಯ ಜನಪದ ಕಲೆತ ಒಂಜಿ ನೃತ್ಯ ಸಂಯೋಜನೆ ಮಲ್ಪೋಡು ಪನ್ಪನಚನ ಒಂಜಿ ಈಗಲ ನೆಲೆಟ್ಟು ಇನಿ ಒಂಜಿ ಬೇತೆ ರಾಜ್ಯದ ಒಂಜಿ ಜನಪದ ಕಲೆತ ಒಂಜಿ ನೃತ್ಯನ ಮಲ್ತು ತೋಚೆನಂಚಿನ ಎದುರು ಬಲೆ ಶಾರದಾ ಮಹಿಳಾ ಸಮಿತಿ ಈ ನೃತ್ಯದ ಬಗ್ಗೆ ಒಂಜಿ ಪಾತೆರನ್ನು ಸುರುಕು ಕೆ ಪೇಜ್ ಅವರು ಕೊರಡು ಪಡೆದು ವಿನಂತಿ. ಶಾರದಾ ಮಹಿಳಾ ಮಂಡಳಿ ಮಹಿಳಾ ಮಂಡಳಿ ಅಲ್ವಾ, ಮಹಿಳಾ ಸಮಿತಿ ಚೆನ್ನಾಗಿದೆ ಮಗ, ಒಳ್ಳೆ ಸ್ಪೀಡ್ ಇತ್ತು. ನನಗೆ ಅದು ಖುಷಿ ಆಯಿತು. ನನಗೆ ಇಡೀ ಡಾನ್ಸಿನಲ್ಲಿ ಆ ಸ್ಪೀಡು ಚೆನ್ನಾಗಿತ್ತು. ಮತ್ತು ಮರಾಠಿ ಅಲ್ವ ಅದು? ನಿಮ್ಗೆ ಎಷ್ಟು ಮಂದಿ ಮರಾಠಿ ಬರ್ತದೆ? ಬರುದಿಲ್ಲ. ಹಾಂ, ಅಲ್ಲಿ ಎತ್ತಿ ಒಂದು ಮರಾಠಿ ಬರುವವರೊಂದು ಕೈ ಎತ್ತಿ ಅಂತೀವಿ. ಇಲ್ಲ, ಯಾರಿಗೆ ಬರೋದಿಲ್ಲ ಅಲ್ಲ. ಮತ್ತು ಅದನ್ನು ಹೇಗೆ ಅರ್ಥ ಮಾಡಿಕೊಂಡ್ರೆ ನೀವು? ಇದು ಯೂಟ್ಯೂಬಲ್ಲಿ ನೋಡಿ ಅಲ್ವಾ? ಯೂಟ್ಯೂಬಲ್ಲಿ ನೋಡಿದಿಲ್ಲ? ಸ್ಟೆಪ್ಸ್ ನಾವೇ ಹಾಕಿ. ಯಾವುದು ಸ್ಟೆಪ್ಸ್ ನಾವೇ ಹಾಕಿ. ಹೌದು, ಬೇರೆ ಅದರಲ್ಲಿ ಇದ್ದ ಸ್ಟೆಪ್ಸ್ ಹಾಕಲಿಲ್ಲ. ಈಗ ಜೋಗತಿ ಈ ಹಾಡಿನಲ್ಲಿ ಇದು ಲೇಜಿಮ್ ಬರ್ತದ ಅಂತ ನನಗೊಂದು ಪ್ರಶ್ನೆ. ನನಗೆ ಗೊತ್ತಿಲ್ಲ. ನನಗೆ ಬರ್ತದೆ ಲೇಜಿಮ್ ಬರ್ತದೆ. ಅದರಲ್ಲಿ ಹಾಡಿದ್ದಾರೆ. ಮರಾಠಿ ಸಂಸ್ಕೃತಿಯಲ್ಲಿ ಅದರಲ್ಲಿ ಇತ್ತಾ ಲೇಜಿಮ್ ಇತ್ತಾ? ನಾನು ಅದನ್ನು ನೋಡಲಿಲ್ಲ ಇಷ್ಟೊತ್ತು. ಅದು ಮರಾಠಿ ಹೇಳಿ ಮಗ, ತೊಂದರೆ ಇಲ್ಲ. ನಾವು ಹೇಗೆ ಕೋಲಾಟವನ್ನು ಮಾಡ್ತೇವ, ಅವ್ರು ಹಾಗೆ ಅದರಲ್ಲಿ ಲೇಜಿಮನ್ನು ಮಾಡ್ತಾರಲ್ಲ, ಅದು ಗೊತ್ತಿಲ್ಲ. ನನಗೆ ಗೊತ್ತಿಲ್ಲ. ಅದಕ್ಕೆ ನಾನು ಅನೇಕ ಇಂಥ ನೃತ್ಯಗಳನ್ನು ನೋಡಿದ್ದೇನೆ. ಅದರಲ್ಲಿ ಲೇಜಿಮನ್ನು ಬಳಕೆ ಮಾಡಿದ್ದನ್ನು ನಾನು ನೋಡಲಿಲ್ಲ. ಅದಕ್ಕೋಸ್ಕರ ಮತ್ತು ನಿಮ್ಮ ಕೋಆರ್ಡಿನೇಷನ್ಸ್, ಸ್ಪೀಡ್ ಮತ್ತು ಹಾಡು ಚೆನ್ನಾಗಿತ್ತು. ಹಾಡಿನ ಸ್ಪೀಡಿಗೆ ಸರಿಯಾಗಿ ನೀವು ಚೆನ್ನಾಗಿ ಆಡಿದ್ದೀರಿ, ಕುಣಿತಿದ್ದೀರಿ. ಎಲ್ರಿಗೂ ಥ್ಯಾಂಕ್ಸ್, ಧನ್ಯವಾದಗಳು. ಆಮೇಲೆ ಬಾಯಿಡು ಪನೊಂದಿತ್ತೇರು ಆ ಪದ್ಯನ ಬಹುಶಃ ಅರೆಗ್ಲ ತಿರಿದುಂಡ ಅಂದು ಗೊತ್ತುಂಡದು ಮುಂಬೈಡ ಸರಿ ಮುಂಬೈದ ಆರ್ಲ ಪಾಯಿಡು ಪಣೊಂದಿತ್ತೇರು ಅಂಚನ ಹತ್ರ ನೃತ್ಯಗಾರ್ತಿ ಎಂಕಲ ಶೈನಾ ರಾಣಿ ಇಲ್ಲ ಆರ್ರಡ್ಡ ಅಭಿಪ್ರಾಯ. ಶೈನಾ ರಾಣಿ ಶೈನಡನೆ ಪಾತಿರ್ಲೆ ಬಂಡೆ ಅಂದಂದು ಈರ್ ಪಾತಿರ್ಲೆ ದೇಪಡ ಸುಮಾರು ಜನ ಡಾನ್ಸರ್ ನಕಲು ಮುಲ್ಪ ಅಕ್ಷತ ಬೇಕಾಡಿಲ್ಲ ನಮ್ಮ ನೆಕ್ಸ್ಟ್ ನಮ್ಮ ಸನ್ಮಾನ ಮಲ್ಪನಾರು, ನಮ್ಮ ಸನ್ಮಾನಗ ಅರ್ಹತೆ ಪಡಿತಿನಾರು. ಅಕ್ಷತ ಬೇಕಾಡಿಲ್ಲ ಪಕ್ಕ ಸಮತ ಉಳ್ಳೇರು ಅಂಚೆ ಅಕ್ಕುಲೊಂದು ಪರ್ಫಾರ್ಮೆನ್ಸ್ ದೇವೇರಿಗೆ ಅರ್ಪಣೆ ಮಲ್ಪೆರ್ ಪನ್ಪುನುಂಡು. ಸೊ ಆ ಅಕ್ಕಲ್ನ ಮೈಟ್ ದೇವಿ ಬತ್ ಆ ಎನರ್ಜಿಗೆ ನಮ್ಮ ತೋಜಾವನ ಪಂಡ ಈಗ ಚೂರಾಂಡ ಮ್ಯಾಚ್ ಮಲ್ಪುಂಡ ಮಸ್ತ್ ಮಲ್ಲ ವಿಷಯ. ಸೊ ಬಾರಿ ಪೊಲ್ಲುಡು ಮಲ್ದ ಪತ್ತೊಂದು ಬರ್ಪೇರ ದೇವೇರನ ಪತ್ತೊಂದು ಬಲ್ಲೆಗೆ ಇಲ್ಲಿಲ್ಲಾಗ ದೇವೇರನ ಪುದರ್ಡು ನಟ್ಟೊಂದು ಬರ್ಪುನ ಜನ ಅಂದುಲ ಉಂಡು. ಅವು ಬಹುಶಃ ಒಂದು ಮುಕ್ಕುಲೆ ತಯಾರು ಮಾಡ್ತೀನಿ. ಅಕ್ಕಲಿರದ ದೆತೋನ್ಯ ಹತ್ತು ಸರಿ, ಧನ್ಯವಾದ. ಈತ ಹೊರತುಡು ಅಕ್ಲೆಗೆ ಶಾರದಾ ಮಹಿಳಾ ಸಮಿತಿಗೆ ನಮ್ಮ ಮಾತಿನೆಲ್ಲ ಗೌರವ ಸಂದಾಯಿತ ಮಲ್ಪೋಡು ಪಂಡ ವಿನಂತಿ ಮಲ್ಪ ಸ್ಮರಣಿಕೆ ಬೊಕ್ಕ ಪ್ರಶಸ್ತಿ ಪತ್ರದೊಟ್ಟಿಗೂ ಈ ಕೂಟದ ಪ್ರತಿಯೊಂದು ತಂಡಗಳು ನಿಂಗಳು ಗೌರವಧನದ ಒಟ್ಟಿಗೆ ಸ್ಮರಣಿಕೆ ಐತೊಟ್ಟಿಗೂ ನಮ್ಮ ಪ್ರಮಾಣ ಪತ್ರನ ಕೊರಪ ಪ್ರಥಮ ದ್ವಿತೀಯ ತೃತೀಯ ಪನ್ಪುನಚನ ಪ್ರಶಸ್ತಿ ಅಕೇರಿಗೆ ಇಂದು 4 ಟೀಮು ನನ್ನ ಎನ್ಮ ತಂಡಲು ಬಾರಿ ಮಲಮಲ್ಲ ತಂಡಲು ನನಲ ಸೇರ್ಪಡೆ ಆರಂಡು ಪೂರ ಚಾತುರ್ಪುದ ತಂಡಲೇ ಇಂಥ ಕೂಟೋಡು ಸೇರಿನಂಚಿನ ಪೊರ್ತು ಅಂಚನ ಹತ್ರ ಒಂಜಿ ನಮ್ಮ ಅತಿಥಿನ ಅಕಲು ದೂರದ್ದು ಬೈದಿರು ಅಕ್ಲಿನ ಕಾಪವನಲ್ಲ ತಪ್ಪು ಅಂಚನ ಹತ್ರ ಅಕ್ಲನ ಒಂಜಿ ನೆಲೆಟ್ಕಟ್ಟು ನಮ್ಮ ಸಭಾ ಕಾರ್ಯಕ್ರಮ ಒಂಜಿ ಕಿನ್ಯ ಸಭಾ ಕಾರ್ಯಕ್ರಮ ಸಮಾರೋಪದ ಸಮಾರಂಭದ ಸಭಾ ಕಾರ್ಯಕ್ರಮದ ನೆಲೆಟ್ ನಮ್ಮ ಮಾತೆಲ್ಲ ಮಲ್ಪಕ್ಕೆ ಬಂದೊಂದು ಈ ಒಂಜಿ ಶಾರದಾ ಮಹಿಳಾ ಸಮಿತಿಗೆ ಸೊಲ್ ಮೇಲೆ ಸಂದೆ ಮೊತ್ತ ಬಂದೊಂದು ಇಂಥ ಕಾರ್ಯಕ್ರಮಡು ನನ್ನ ದುಂಬುದ ಪ್ರದರ್ಶನ ಕೊರ್ಪುನಚನ ಯಜ್ಞನೆ ನೃತ್ಯ ದಾಮಿನಿ 2 ತಿರತೇನು ಈ ಪೊರ್ತುಡು ನನ್ನ ದುಂಬುಗು ಬರೊಂದು ಪುನಂಚನ ತಂಡ ಶಕ್ತಿನಗರ ಪುನಂಚನ ಕುಂಟಲ್ಪಾಡಿ ಪನ್ಪುನಂಚನ ಊರೂರ್ದು ಬತ್ತನಂಚನ ತಂಡ ಟೀಮ್ ಕುಂಟಲ್ಪಾಡಿ. ತುಳುವ ನಾಡದ ಸಿರಿ ಚಾವಡಿಡು
ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗೊಡು ಹೋಕೊನೊಂದು ಮಾಯೊಡೆಸಿರಿ ನಂದಳಿಗೆ ಶ್ರೀಕಾಂತ್ ಪಟ್ಟಣ ಒಂಜನ್ನ ಮಡ್ದ ಎರುಕುಳು ಅಂಚನೆ ಮಾಳ ಆನಂದ್ ನೀಲಾಶೇಖರ್ ಶೆಟ್ಟರ್ನ ರಡ್ಡನ್ನ ಮಡ್ದ ಎರುಕುಳು ಮಂಜಟ್ಟಿಗೆ ಜತ್ತೊಂದುಲ್ಲ ಅವು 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 ಪುಣ್ಕೆ ಕೈಪುಲಣ್ಣ ಅಣ್ಣ ನಾವೇರ್ ಕಟ್ಲೆ ನಾವೇರ್ ಕಟ್ಲೆ ಅಣ್ಣ ಮಂಜೊಟ್ಟಿಗೆ ಏರ್ಲ ಉಂತರವಲ್ಲಲ್ಪ ಒಂಚೂರು ಬಿಡಬಲ್ಲಣ್ಣ ಬಿಡಬಲ್ಲೆ ಗಂತಿಗೆ ಬಲ್ಲಣ್ಣ ಅಲ ಕುಡಿಯಾರೆ ತೋಲ ಕಂಬುಲ ನಾಗ ತಂಬಿಲ ಅಂಕ ಆಯನದ ಬೂಡು ಕೋಲ ಕಂಬಳ ನಾಗ ತಂಬಿಲ ಅಂಕಾಯನದ ಬೂಡು ತಾರೆ ಬಾರೆ ಫಲದಿಂಜಿ ಉರ್ಕರುನ ಮದಿಮಾಲು ಸುರ್ಪುದ ನಾಡು ಬಾರೆ ಬಾರೆ ಫಲದಿಂಜಿ ಉರ್ಕರುನ ಮದಿಮಾಲು ಸುರ್ಪುದ ನಾಡು ಮೂಡಾಯಿ ಬಾನೋಡು ಸೂರ್ಯನ ರಂಗ ಡೆನ್ನ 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 ತಕ್ಕೈ ಕಂಜಿ ಪಕ್ಕಿದ ಸ್ವರ ಡೆನ್ನ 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 ಮೆಲ್ಲನೆ ಬೀಜುನ ಗಾಳಿದ ರಾಗ ಡೆನ್ನ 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 ಸುದೆದ್ದ ಬರಿಟ್ ಗಾಳ ಪಾಠಗ ಡೆನ್ನ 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 ಪಚ್ಚೆದ ತುತ್ತೈ ತೊಡು ಏ ತೈಸಿರ ತುಜು ಬಲ ಪಚ್ಚೆದ ಮೆತ್ತಡೆನೆ ಪಚ್ಚೆ ದೀವತ್ತು ಬರುವಲು ಮೂಲ ಇಲೆತ್ತದ ಮಟ್ಟೆಲು ದಿಂಜಗ ನಮ್ಮ ತುಳುವ ಪೇಟು ನಮ್ಮ ತುಳುವಪ್ಪೆ ಬರ್ತಿನ ಪೊರ್ಲುನ ತೂಲೆ ಡೆನ್ನ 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 ಕಿತ್ತಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ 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 ತುಳುವಪ್ಪೆ ಬರ್ತಿನ ಪೊರ್ಲುನ ತೂಲೆ ಡೆನ್ನ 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 ಕಿತ್ತಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ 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 ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವ ಮಣ್ಣುಡು ಹುಟ್ಟಿನಂಕುಲು ತುಳುವಪ್ಪೆ ಚಕ್ಕೆಲುಡು ಕೊಪ್ಪು ನಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು
ಮಣ್ಣು ಪರಪತುದಿನ ದೇವಿರ್ ಬಂತಿ ಧರ್ಮದ ಮಣ್ಣು ಕಡಲ ಅಪ್ಪರ ಕೇನುನ ಬಿಂಕದ ಮಣ್ಣು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡದ ಬಾಲೆಲೆಂಕುಲು ಗುಣವಿದೆ ಈ ಮಣ್ಣಲಿ ಸೊಬಗಿದೆ ಈ ನಾಡಲಿ ಪರಶುರಾಮನ ಕೃಪೆಯಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು ನಮ್ಮ ತುಳುನಾಡು ಎಂತೆಲ್ಲ ತುಳುನಾಡು ಅವ್ರು ಚೇರ್ಲ ಅವು ತಂಡದಕ್ಲ ಅಕ್ಲು ಕೊರ್ಪುನಂಚಿನ ಅವು ಜ್ಞಾನವಂತೇರು ಅನುಭವಸ್ಥೇರು ಕೊರ್ಪುನಂಚಿನ ಎಡ್ಡೆ ಪಾತೆರ ಆಶೀರ್ವಾದದ ಪಾತೆರ ಅಂದ್ ಇನ್ನೊಂದು KK ಪೇಜವರ್ ಸೋಕಾತನ ಮಗ ಪುರ್ಲುಡು ಪಾತ್ ಮಲ್ತಾರೆ ಡ್ಯಾನ್ಸ್ ಬಾರ್ ಸೋಕಾತನ ಪೂರ ಸ್ಟೂಡೆಂಟ್ ಕೆಲವು ಸ್ಟೂಡೆಂಟ್ ನಕ್ಕಲು ಅದು ಪೂರ ಮಲ್ಲಾಕಲು ಇರಂತ ಅಂದ ಜಾಣೆ ಗಿರಿ ಸ್ಟೂಡೆಂಟ್ ಅದು ಪೋಡು ಅದಕ್ಕೋಸ್ಕರ ಕೇಳಿನಿ ನಾನು ಪಲ್ಲೆ ಮಗ ರಡ್ಡು ಜನ ಮಾತ್ರ ಸ್ಟೂಡೆಂಟ್ ಏರು ನನೊಂಜೇರಿ ಈರಾ ಹಾಂ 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 ಬೊಕ ಪೂರ ಮದ್ಮೆ ಅಶೋಕ್ ಮಾದ ಅಶೋಕಾತನವೇ ಈಗ ತುತ್ತೈತೆ ಎಡ್ಡೆಂಡು ವೆರೈಟಿ ಇತ್ತನೆಲ್ಲ ಬೆತ್ತ ಬೆತ್ತ ಇತ್ತನ ಎಡ್ಡೆ ಇತ್ತನೆ ಬೊಕ್ಕ ಮಡಲ್ ಮುಡಿಪಿನ ಬೊಕ್ಕ ಅರಿಪೊಡಿಪುನ ನಾಗನಗನ ದಿನ ಕೋರಿ 19 ದಿನ ಎನ್ನ ತುಳುವ ನಾಡದ ಸಿರಿ ಚಾವಡಿಡು ಯೂಟ್ಯೂಬ್ ತೀಯಾರ ಏರ ಸಾಹಿತ್ಯ ಬರೀತೀರಿ ಏರಿ TS ಗಣೇಶ್ ಆತು ಪರಮಾನಂದ ಸಾಲಿಯಾನ್ ಅವೇ ಸಸ್ಯ ಬಿತ್ತಲ್ದ ಪರಮಾನಂದ ಸಾಲಿಯಾನ್ ಅವನ್ ಪಂತಿನೇರು ಪದ ಪಂತಿನೇರು ಅಂತ ಗೊತ್ತುಂಡೆ ಶೀನಾ ನಾಡೋಳಿ ಬಕ್ಕ ಕಾತ್ಯಾಯಿನಿ ಮೇಡಮ್ ಕಾತ್ಯಾಯಿನಿ ಬಂದು ಪ್ರೈಮರಿ ಸ್ಕೂಲ್ದ ಟೀಚರ್ ಆರ್ ಆಯ್ತಾ ಲೇಡೀಸ್ ವಾಯ್ಸ್ ಉಂಡತೆ ಅವು ಕಾತ್ಯಾಯಿನಿ ಬಂದು ಆರ್ ಒಂಜಿ ಪ್ರೈಮರಿ ಸ್ಕೂಲ್ದ ಟೀಚರ್ ದುಂಬು ಕುಂಜತ್ತು ಬೇಡುತ್ತೀರಿ ಇದು ಓಲ್ಲೇருந்து ಗೊತ್ತೋಜಿ ಶೀನಾ ನಾಡೋಳಿ ಅನ್ಯಾಕರ ಪಂಡ್ಯಾರ ವಿಟ್ಲ ಕಾಲೇಜಿಡ್ ಇಂಗ್ಲೀಷ್ ಪ್ರೊಫೆಸರ್ ಆರ್ ಅನ್ ಬಕ್ಕ ಡಾನ್ಸ್ ಬರ ಎಡ್ಡೆ ಹತ್ರಿ ಪ್ರಾಪರ್ಟಿ ಎಡ್ಡೆ ಯೂಸ್ ಮಾಡ್ತಿದ್ದಾರೆ ಬಾರಿ ಎಡ್ಡೆ ಹತ್ರಿ ನೈನಾ ಮೇಡಮ್ ಸೈನಾ ಮೇಡಮ್ ಕೇಂಡ ಡಾನ್ಸ್ ಎಡ್ಡೆ ಹತ್ತನಿಗೆ ಅವೇ ಒಂದು ನಮ್ಮ ಪ್ರವೀಣ್ ಪಾಟೀಲ್ ಅಕ್ಕನೇ ಒಂದು ನಿಕಲ್ನ ರಿಸಲ್ಟ್ ಹತ್ತು ಒಂಜಿ ಜನಕ್ಲೆ ಇದು ತೆರಿಪ್ಯಾರ ಮಾತ್ರ ಬೊಕ್ಕ ಜಾಸ್ತಿ ಪುರ್ತು ಪಾತಿರಂದ ಬೆತ್ತ ಬೆತ್ತ ಕೂಡ ಪಾನೋಲಿ ಬೊಕ್ಕ ಮುಡಾಯಿ ಪಾನೋಡು ಬೊಕ್ಕ ತುಳುವೇರು ಎಂಕುಲು ಒಂದು ಆಯ್ತ ಬಗೆಟ್ ಚೂರು ತೆರಿಯೊಂದು ಬರಲೆ ಬೊಕ್ಕ ಇನ್ನೇನು ಮಾತ್ರ ಸರಿ ಅರ್ಥ ಮಾಡ್ತೊಂದಾರೆ ತುಳುವ ನಾಡದ ಸಿರಿ ಚಾವಡಿಡು ಬಂದು ಅವನು ಎಡ್ಡೆ ಅರ್ಥ ಮಾಡ್ತೊಂದಾರೆ ದಪ್ಪಣ ಐಕೆ ಸರಿಯಾದ ಆ ಪ್ರಾಪರ್ಟಿನ ಯೂಸ್ ಮಾಡ್ತೊಂದು ನಲ್ಕೆ ಮಲ್ದಾರೆ ಮಾತಾಡ್ಗಳು ಸೋಲ್ಮೇಲು ಪೂರೇರೆಗ್ಲ ಎಂಕ್ಲಿಗೆ ಅವಕಾಶ ಕೊರ್ನಂಚಿನ ಬಾಲಕೃಷ್ಣ ಮಂದಿರ ಕುಂಪಲ ಮೆಕ್ಲಿಗ್ಲ ಮಲ್ಲ ಮಲ್ಲ ಸೋಲ್ಮೇಲು ಸಂದಾಯತ್ ಮಂತಂದಿಲ್ಲ ಸೊಲ್ಮೇಲು ಈ ಟೀಮ್ ಕುಂಟಲ್ಪಾಡಿಗೆ ನಮ್ಮ ಈ ಪೊರ್ತುಡು ನಮ್ಮನ ಮಾನದಿಗೆದ ಸ್ಮರಣಿಕೆ ಅವೆಲಕನೆ ಗೌರವಧನ ಸ್ಮರಣಿಕೆ ಬೊಕ್ಕ ಸರ್ಟಿಫಿಕೇಟ್ ಕುರಿದು ಗೌರವ ಮಲ್ಪೋಡು ಪಡೆದ ವಿನಂತಿ ನಮ್ಮ ಮಹಿಳಾ ಸಮಿತಿದ ವತಿಯಿರ್ದು ಬರಡು ಒಂಜಿ ತಾಟಿ ಈ ಒಂಜಿ ತಂಡದ ಕ್ಲೆಗ್ ಶಕ್ತಿನಗರದ ಕುಂಟಲ್ಪಾಡಿರ್ದು ಬತ್ತು ನಚ್ಚಿನ ತಂಡ ಏಜಿ ಪೊರ್ತುಡು ಮುಂಡಾಸ್ ಕಟ್ಟೆರ್ಲ ಗೊತ್ತುಂಡು ಪಂಜನ ಕ್ಲೆಗ್ಲ ಅಚಿತಿ ಕಾರ್ಯಕ್ರಮ ಮೂಕಾಂಬಿಕಾ ಮಾತೃಮಂಡಲಿ ಕೊಲ್ಯ ಮೂಕಾಂಬಿಕಾ ಮಾತೃಮಂಡಲಿ ಕೊಲ್ಯ ದುಂಬುದ ನೃತ್ಯ ಕಾರ್ಯಕ್ರಮದ ದುಂಬುದ ತಂಡವಾದ ಮೂಕಾಂಬಿಕಾ ಮಾತೃಮಂಡಲಿ ಕೊಲ್ಯದ ಪೂಜ್ಯ ಕೀರ್ತಿಶೇಷರ ನಂಚಿನ ರಮಾನಂದ ಸ್ವಾಮೀಜಿರ ಸಂಸ್ಥಾಪನೆ ಮಲ್ತ ನಂಚಿನ ಮೂಕಾಂಬಿಕಾ ದೇವಸ್ಥಾನ ಆ ಮೂಕಾಂಬಿಕಾ ದೇವಸ್ಥಾನ ಉಪ್ಪು ನಂಚಿನ ಮಾತೃಮಂಡಲ ಏಜಿ
ರಜತ ರುಕ್ಮಿಣಿ ಕಾರ್ಯಕ್ರಮಗೂ ವಿಶೇಷವಾಯಿನಂಚಿನ ಎಂಕ್ಲೊಟ್ಟಿಗೂ ಎಂಕುಲ್ಲ ಉಲ್ಲ ಪನ್ಪನ್ ನೆಲೆಗಟ್ಟಡು ಇನಿ ಒಂಜಿ ತಂಡವನ್ನು ಕೂಟನ್ನು ಕಟ್ಟದು ನಮ್ಮೊಟ್ಟಿಗೂ ಇನಿ ಆ ಒಂಜಿ ಜನಪದ ನೃತ್ಯದ ಅಮ್ಮಿನಿಗೆ ನಮ್ಮೊಟ್ಟಿಗೂ ಬೈದೇರು ನಮ್ಮ ಮೋಕೆಡೆ ಎದುಕೊಂಡಂಜನ ಪೊರ್ತು ಇತ್ತೆ ಮೂಕಾಂಬಿಕಾ ಮಾತೃಮಂಡಲಿ ಕೊಲ್ಯ. ರಾವೋರಾ ಕುರುಂಗೂರ ಏರೇನೆ ಕೆನು ಜಲೆ
ಮೂಕಾಂಬಿಕಾ ಮಾತೃಮಂಡಲಿ ಕೊಲ್ಯ ಒಂಜೆ ಮದಿಮಾಲ್ನಕ ಅಲಂಕಾರ ಅದು ಇನ್ನು ನೃತ್ಯ ಕಾರ್ಯಕ್ರಮ ಭಾಗವಹಿಸಿ ತುಳಸಿ ಅಕ್ಕ ಅದಪ್ಪು ಸುಲೋಚನಿ ಟೀಚರ್ ಅದಪ್ಪು ಮಾತೇರ್ಲ ಒಂಜಿ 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 ದೃಷ್ಟಿ ಬೂರ್ರೆ ಬಲ್ಲಿ ಪಣದು ಒಂಜಿ ಜವ ನಿನ್ಬಾರ್ದೇರು ಅದರ ಮೂಕಾಂಬಿಕಾ ಕೊಲ್ಯದ ಅಂಚ ಅಂಚ ಕೆ ಪೇಜರ್ ಯಾರು ಅನುಭವಿಸ್ತೀರ ಯಾರು ತೂತೀರು ಆ ರೀತಿ ಅದ್ರ ಅಭಿಪ್ರಾಯ ಪನ್ಪೇರು ನಮ್ಮ ಕೆ ಪೇಜರ್ ಮೇಡಮ್ ಬಾರಿ ಪೊರ್ಲ ಆತಂಡೆ ನಿಕ್ಕಲು ಮುಜ್ಜಿನಕ್ಲ ಅಜ್ಜಿನಕ್ಲು ಒಂದು ಪನ್ನೊಡು ಇದೇ ಪಂಡ ಆ ಅಜ್ಜಿನಕುಲ್ಲ ಆ ನಲಿಕೆ ಎಂಚ ನಲಿಪಲ್ಲಿ ಬಂದು ತೋಜಾದ ಕೊಡ್ತಾರೆ ಐಕ್ ಬೋಡೋದು ಸುರುತ್ತ ಸ್ವಲ್ಪ ಮೇನ್ ಸಂದೈತ ಮಲ್ಪನೆ ಬಕ್ ಈರ್ನ ಆ ಪದ ಪನ್ನ ಐತೆ ಎಕ್ಸ್ಪ್ರೆಷನ್ ಉಂಟೈತೆ ಅವು ಬಾರಿ ಟೀಚರ್ ಮೇರೆ ಓಲು ಆದರ್ಶ ಅಳಪೆ ಪಡೀಲ್ ಪಡೀಲ್ಡ ಆದರ್ಶ ಶಾಲೆ ಈರ್ನ ಶಾಲೆ ಚಂದ್ರಶೇಖರ್ ನಾವುಡ ಬಂದು ತುಂಬ ಮಾಡ್ತಿರ್ತಿರುತ್ತೆ ಅಂದ ಡ್ಯಾನ್ಸ್ ಮಾಸ್ಟರ್ ಆರ್ ಅಂಕಲ್ನ ಶಾಲೆ ಇಡಲಿ ಸೂರತ್ ಕಲ್ಡವೇ ಇತ್ತೀರಿ ಯಾರ್ಲ ರಿಟೈರ್ಡ್ ಆಗ್ತೀರಿ ಯಾನ್ಲ ರಿಟೈರ್ಡ್ ಆತ ಸರಿ ಮಗ ಬಾರಿ ಪುರ್ಲ ಆತ್ರಿ ಮಾತಿನ ಡ್ಯಾನ್ಸ್ ಬಾರಿ ಸೂಪರ್ ಆತಂದ್ರೆ ಆಯ್ತ ಬಗ್ಗೆಟ್ ಪಾತಿರ ಇದು ಬಾರಿ ತೂಕೊಡು ತೂಪಿನಾರು ನಮ್ಮ ಶೈನಾ ಮೇಡಮ್ ಉಲ್ಲೇರಿ ಆಯ್ತು ಒಟ್ಟಿಗೆ ನನಂಜಿದಾದ ಅಂದ ಕೇಂಟ ರಾವೋ ರಾಕೋರ್ಂಗ ರಾಯರನೆ ಕೇನುಜಲಿ ಪದ ಉಂಡಾತೆ ಒಂದು ಏರ್ ಬರೆತೀನಿ ಅಂತ ಪಲ್ಲೆ ಅವು ಜನಪದ ಜನಪದ ಸಂಗ್ರಹ ವೆರಿ ಗುಡ್ ಸೂಪರ್ ಒಂದು ಜನಪದ ಸಂಗ್ರಹ ಇಂದೇನು ಏರು ಸಂಗ್ರಹ ಮಲ್ತಿನಾರು ಏರು ಡಾಕ್ಟರ್ ಸುನೀತಾ ಶೆಟ್ಟಿ ಬೊಂಬಾಯಿ ಡಾಕ್ಟರ್ ಸುನೀತಾ ಶೆಟ್ಟಿ ಮುಂಬೈ ಮೇರೆ ಅವೇನು ಜನಪದ ಸಂಗ್ರಹ ಮಾಡ್ತಿದ್ದೀರಿ ಸಾರತ್ವ ವರ್ಮನತ್ತು ಯಾನಿಕ್ಲ ಈ ನೆನಪು ಮಾತ್ರ ಸಾರತ್ವ ವರ್ಮನತ್ತು ಸ್ವಲ್ಪ ಅಡ್ಡೆಟ್ಟು ಈತ ಮೂಲ ಹಬ್ಬಕ್ಕ ಟಿವಿ ಇತ್ತಿಲಕ್ಕನೆ ಸುರತ್ ಕಾಲ್ಡ್ ಒಂಜಿ ಸಿರಿ ಚಾನಲ್ ಬಂದುತ್ತೇನೆ ಐಸ್ ನೆಟ್ವರ್ಕ್ ಬಂದು ಇಂಡಸ್ ಕಮ್ಯುನಿಕೇಷನ್ ಆ್ಯಂಡ್ ನೆಟ್ವರ್ಕ್ ಬಂದು ಇಂಚಿನ ಇತ್ತು ನಾವು IT ಆನ್ಲ ಒನ್ ಆಫ್ ದ ಡೈರೆಕ್ಟರ್ ಆದೈತೆ ಎಂಕುಲ್ ಮಾಲ್ದಿನ ಪದವು ಈತ ಬೇರೆ ಬೇರೆ ಕೆಲವು ಪದಕುಲು ಬಂಡತೆ ಅವು ಎಂಕಲ್ನೇ ಅವು ಒಂದು ಅವಿನ ಆಯ್ಕೆ ಅಜ್ಜಪ್ಪರ ಯಾನ್ಲ ಒನ್ ಆಫ್ ದ ಮೆಂಬರ್ ಆದೈತೆ ಅಂಚೆಡಿದವರ ನಿಕಲ ಡ್ಯಾನ್ಸ್ ಹೋಗಿ ಆತನು ಅಂಚೆಡಿದವರ ಮಾತೆರಳ ಕೊಡವರ ನನವರ ಅಜ್ಜಿನಕ್ಲೇ ಇಲ್ಲ ಬೇಜಾರಲ್ಲಿ ಪಚ್ಚಿ ಆರು ಪಂಡಿನಿಗೆ ಪಾಡಿನಿ ಯಾನಿಜಿನ ಪನ್ ಪೂಜೆ ಅವೇ ಮಾತೆರೆಗಳ ಕೊಡವರ ನನವರ ಸುಲಭ ಸಂದವ ಬಲ್ಲ ಈರ್ನಲ್ಲಿ ಪೊರ್ಲಾತನ ಮಗವೇ ಯಾವೇ ಸೂಪರ್ ಕೆ ವಿಜಯರ್ ಅವರೇ ಒಂದು ಇತ್ತೆ ಈ ಬಂಗಾರದ ರೇಟ್ ಇಡ್ಲ ಈತ ಬಂಗಾರ ಬಾರ್ದಿರತ್ತೆ ಐಡ್ದಿಲ್ಲ ಸುರುಡು ಕೇನ್ ಹುಡುಕ್ತಾನೆ ಆರ್ ಮದ್ಮಲ್ ಲಕ್ಕ ಅಂದ್ ಬಂಡಾರತ ಮದ್ಮಲ್ ಲಕ್ಕತ್ ಮದ್ಮಲ್ ನಕುಲೆ ಆತ ಸೋಕು ತುತ್ತಾಯ್ತ ಆತನ ಲಕ್ಷ ಗಟ್ಲದ ಬಂಗಾರ ನಾಚಾರ್ಲೆ ಜಗದೀಶ್ ಅದೇ ಅಂಚನೆ ಹತ್ರ ಅತ್ ಮೊಗಲು ಪೋನಾಡು ಜೋಸಾಲು ಕಸ್ತಾಡಿ ಪೋದು ಬಾಡ ಅಲ್ಪ ಉಂಡ ತಕ ಸ್ಟಾಲ್ ದಾದನಲ್ಲ ಒಂಜಿಗೆ ಒಂಜಿ ಮಿನ್ಕ್ ಕೊರಿ ಎರಡಲ್ಲಿ ಯಾವ ಒಂಜಿ ಮೆನ್ನು ಶ್ರೀನಿಧಿ ಜುವೆಲ್ಲರ್ದಾರ್ಲ ಉಳ್ಳೇರು ಸುಲೋಚನಕ್ಕ ನಿಖಲ್ನ ಈತ ಜನತ ಈ ಒಂಜಿ ನಲಿಕೆ ಜವನರಿಗೆ ಒಂಜಿ ಸವಾಲೆ ನಿಖಲು ಅಕುಲು ಮರ್ಯಾದಿದೆ ಅಕಲ್ನ ಮರ್ಯಾದೆ ಒರಿಯೋಡು ನನ್ನ ಅಕಲು ಮಾತಿರಲ್ಲ ದುಮ್ಮದ ದಿನಕ್ಲೆ ನಿಖಲ್ ಲೆಕ್ಕನೆ ನಲಿಪೊಡೋ ಆ ನಮೂನೆ ನಲ್ತಾರೆ ಭಾರಿ ಸೂಪರ್ ಈತ ಒಂಜಿ ಶೋಕದ ಪ್ರದರ್ಶನ ಇತ್ತೆಲ್ಲ ಕೊರ್ಪುನಂಚಿನ ಒಂಜಿ ತಾಕತ್ ಅಂಚಿತನ ಒಂಜಿ ಚಟುವಟಿಕೆ ದಿವಂದರತೆ ಅವು ಮಾತ್ರ ಸೂಪರ್ ಬೇರೆ ಈ ಮೆಟ್ಟು ಮೂಜನೆದಾರು ಆರು ಸೂಪರ್ ಆರು ಭಾರಿ ಶೋಕ್ ನಲ್ತೇರು ಅಂಚ ಮಾಡಿ ನಿಕ್ಲು ಏರ್ಲ ಕಮ್ಮಿದ ಅಲತ್ತು ಕೆ ಪೇಜು ಆರು ಫನ್ಲಕನೆ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಹೆಂಗು ತೋಜುಂಡು ಈ ಪ್ರಾಯಡ್ ನಲಿಪುನ ತಂಡ ಇತ್ತು ನಾವು ಮುಖಾಮಿಕ ತಂಡ ಅಂದೇ ಪನಿಯರೆ ಅನ್ನು ಇಚ್ಛಿಸುವೆ ಭಾರಿ ಶೋಕ್ ನೃತ್ಯ ಮಲ್ದಾರು ಸೊಲ್ಮೇಲು ನಮ್ಮ ಬಾಲಕೃಷ್ಣ ಮಂದಿರದ ರಜತ ರುಕ್ಮಿಣಿ ಕಾರ್ಯಕ್ರಮದ ಒಂಜಿ ಸುರುತ ಸಭೆ ಮಲ್ಪುನಾಕನೆ ತುಳಸಿ ಅಕ್ಕನಾಕ್ಲು ಬತ್ತ ಎಂಕುಲು ಮೂಕಾಂಬಿಕದ ಉಲ್ಲ ಪನ್ಪನಚನ ಧೈರ್ಯ ದಿಂಜದಿತ್ತೇರು ಐದು ಬೊಕ್ಕ ಬೇತೆ ಬೇತೆ ತಂಡಲು ಎಂಕ್ಲೆಗೆ ಬತ್ತಂಡು ಐಕ ತುಂಬ ಧೈರ್ಯ ದಿಂಜೈನಂಚಿನ ಕೆಲಸ ಇದಕ್ಕೆ ಮುಕ್ಳಿಗೆ ಗೌರವದ ಸ್ಮರಣಿಕೆ ಶಾಲು ಗೌರವನು ಬೇರ್ಲ ಅವೇ ತಂಡದಾರ್ಲಕ ತೋಜುವೇರು ಪ್ರಫುಲ್ ಅಕ್ಕಲ್ಲ ಬಂಗಾರ ಬಾರ್ದು ಎರ್ಂಡ ಈ ಕಾರ್ಯಕ್ರಮಡ್ ರಜತ ರುಕ್ಮಿಣಿ ಕಾರ್ಯಕ್ರಮಡ್ ನೃತ್ಯಧಾಮಿನಿ ಕಾರ್ಯಕ್ರಮದ ನನ್ನ ದುಂಬುದ ತಂಡವಾದ ಬರೊಂದು ಪುನಚನ ತಂಡ ಒವೊಂದು ಕೇಂಡ ಅವು ಮಸ್ತ್ ಅಭಿಮಾನಲಕ್ಲೆ ಎದುರು ಉತ್ಪೇರು ಮರಾಠ ಕಲಾವೇದಿಕೆ ಕುಂಪಲ ಗೊತ್ತಾಂಡು ತಾಟಿ ಬುಟ್ಟುನ ఆయన ಗೊತ್ತಾಂಡು ಪಂಡ ಮರಾಠ ಸಮಾಜ ಇಂಚ ಪಂಡ ಒರಿ ಜನ ಬರ್ಪುಣೆ ಅಕ್ಲೊಟ್ಟಿಗೆ ಪೂರ ಕುಟುಂಬನೇ ಬರ್ಪು ಅಂಚಿತಿ ಒಗ್ಗಟ್ಟು ಪೂನಂಚನ ಸಮಾಜ ಜನಿತೆ ನನ್ನ ದುಂಬುದ ಈ ಒಂದು ಪ್ರದರ್ಶನದ ನೃತ್ಯಧಾಮಿನಿಡು ಒಟ್ಟುಗು ಬರ್ಪುನಂಚನ ತಂಡ ಮರಾಠ ಕಲಾವೇದಿಕೆ ಕುಂಪಲ
ಕಠೋರ ತಪಸ್ಸದ ಮೂಲಕ ಶಿವನು ಒಲಿಸಾದ ಮಹಾಪರಶುವನ್ನು ಪಡೆಯಿನ ಪರಶುರಾಮೆ పశ్చిమడు తపస్సు మల్పునంచిన పొర్తుడు కడల రాజే తన్న తెరకులేను ఒంజెత్తమిత్తొంజేను దర్పుడాకుయే గర్వడు ఉర్కారిన పరశురామే తన్న కుడరిను దక్కనగా ఉండాయినాయి పుణ్యమన్నే నమ్మి పొర్లుద తులునాడే ವಿಘ್ನುಲೆನ ಅಧಿಪತಿ ಆನೆ ಮೂಟದ ಗಣಪತಿ ದೇವರಿನ ದುಂಬತ್ತದಿ ಒಂದು ಬಲಿಚಕ್ರವರ್ತಿ ಆಳ್ವಿಕೆ ಮಾಲ್ದಿನ ನಾಡುಗೆ ಪರಶುರಾಮನ ಪುಡರಿದ ಪೆಟ್ಟುಡು ಉಂಡಾಯಿನ ಶಕ್ತಿದ ಮಣ್ಣು ನಮ್ಮ ತುಳುನಾಡು ಪಚ್ಚೆಸರಿಟ್ಟು ನಾಗನಡೆ ಸರ್ಪಜಡೆ ಪಂಚವರ್ಣದ ಪಂಚೋಡಿದ ಮಣ್ಣು ಓವು ಪಂದು ಕೇಂಡ ಅವು ನಮ್ಮ ತುಳುನಾಡು ಇಂಚಿತ್ತಿನ ತುಳುನಾಡುದ ಜನಪದ ನಲಿಕೆ ಪೊರ್ಲ ಪೊಲಿಕೆ ಇತ್ತೆ ನಿಖಿಲ ದುಂಬು ತುಳುನಾಡಿನಲ್ಲಿ ಧರ್ಮಜಾರಿ ಅಧರ್ಮ ತುಂಬಿದಾಗ ಆದಿಮಾಯಿ ಮಾರಿಯಮ್ಮ ಉಗ್ರ ರೂಪವನ್ನು ತಾಳಿ ಶ್ರೀಕೃಷ್ಣ ಪರಮಾತ್ಮ ಹೊರಗಟ್ಟನ ರೂಪವನ್ನು ತಾಳಿ ಊರಿನ ಮಾರಿಯನ್ನು ಗಡಿದಾಟಿಸುವಂತಹ ಈ ಸಂಪ್ರದಾಯವೇ ಕಂಗಿಲು ಕುಣಿತ. ದಯಾ ಕಡಿಗಣ ಬಾರ ಬಾರ ಕಡಿಗಣಕ್ಕೆ ಬಪುರ ಜ್ಞಾನ ಕಡಿಗಣ
Elesa, Elesa, Obele bele Elesa, Elesa, Obele bele Elesa, Elesa, Obele bele Elesa, Elesa. ಉದೆತ ಪುಡಿಟ್ ಪುಣಿತ ಬರಿಟ್ ಉದೆತ ಪುಡಿಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಉದೆತ ಪುಡಿಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಒಬೆಲೆ ಬೆಲೆ ಎಲೆಸ ಎಲೆಸ ಒಬೆಲೆ ಬೆಲೆ ಎಲೆಸ ಎಲೆಸ ಒಬೆಲೆ ಬೆಲೆ ಎಲೆಸ ಎಲೆಸ ಒಬೆಲೆ ಬೆಲೆ ಎಲೆಸ ಎಲೆಸ ಬಡಿಡು ಒಲಿ ಮಡಲ ಕೊಡಿಯಡಿದೆ ಬಂಗಾರ ಸಿಂಗಾರ ಮಲ್ಪಂದು ಜೋಗುಡು ಹೋಗುನುಡು ಮಾಯೊಡೆ ಸಿರಿ ಪಚ್ಚ ಪಜಡ ಮುಡ್ಡು ಸೀಮೆಡು ನಲಿಪು ನಡಕೆ ದಾನಡಾವಳಿ ಅಂದು ಬಂದಲೆ ಒಂದು ನಮ್ಮ ತುಳುನಾಡು ನಂಬಿಕೆಗೆ ದೈವಾರಾಧನೆ ಕೂಡಿ ಕಟ್ಟು ಕುಟುಂಬದ ನಾಕೆ ವರ್ಷವರ ಊರದ ಜಾತ್ರೆ ಮೈಲಿಗೆ ದೂರ ಮಲ್ಪರ ನಲಿಕೆಲು ಬರಕೆ ಸಂದಾಯರೆ ಆಟ ಕೂಟ ಪಿಲಿನಲಿಗೆ ನೇಮಲು ಒಂದು ನಮ್ಮ ಪೌರ್ಣದ ತುಳುನಾಡು ಸುಲುವ ಮಣ್ಣದ ಸುಲುವ ಜನಪದ ನಲಿಕೆನು ಇಂಚನೆ ಮೊರಿಪಾಗ ಬುಲೆಪಾಗ ಪರತ್ತು ತುಳುವ ನಾಳದ ವೈಭವದ ಪ್ರದರ್ಶನಕ್ಕೂ ಮುಗಿತನದ ಪೊಟ್ಟು ಒಂದಿಲ್ಲ ನಮ್ಮ ಮಾತ ಒಟ್ಟಾದ ಪಂಕ ಜೈ ತುಳುನಾಡು. ಮೈಸಾಸುರರ ಎದುರು ಒಂದು ಬಲೆ ಮಾತಿರ್ಲ ಎದುರು ಬಲೆ ಮರಾಠ ಕಲಾವಿದಿಕೆ ಕುಂಬಲ ಒಜಿ ಬೆತೆ ಬೆತೆ ರೂಪಕಡೊಟ್ಟಿಗೂ ತುಳುನಾಡದ ಕೊಡಿಯಿಟ್ಟು ಒಟ್ಟಿಗೂ ನಮ್ಮ ಒಜಿ ನೃತ್ಯ ಸಂಯೋಜನೆ ಮಲ್ತನಂಚನ ಇಜಿ ಮರಾಠ ಕಲಾವೇದಿಕೆದ ಈ ಒಂಜಿ ನೃತ್ಯದ ಬಗ್ಗೆ ಅಭಿಪ್ರಾಯದ ಪಾತೆರ ಹಿರಿಯ ವಿದ್ವಾಂಸರ ನಂಚನ ಕೆ ಬೀಜ್ ಅವರು. ಮರಾಠ ಕಲಾವೇದಿಕೆ ಬಾರಿ ಸೋಕು ಮಗ ಬಾರಿ ಸೋಕುತ್ತನು ಪಂಡ ಶ್ರಮ ಬೈತಾರೆ ಅನ್ವಿ ಭಂಗ ಬೈತಾರೆ ಈ ಡ್ಯಾನ್ಸ್ ಎದ್ದಿನಂತ ಪ್ರಾಕ್ಟೀಸ್ ಮಾಡ್ತಾರೆ ಸರ್ ಆಕ್ಚುಲಿ ಕಂಟಿನ್ಯೂಸ್ ಮಲ್ದಿನಿ ಪಂಡ 2-3 ಡೇಸ್ ಬಿಕಾಸ್ ಮಾತಿರ್ಲ ವರ್ಕ್ ಗೆ ಪೋಪನ ಕಾನ್ಸೆಪ್ಟ್ ಯಾರ್ನ ಕಾನ್ಸೆಪ್ಟ್ ಇಂಕ್ಲೆ ಇಂಚ ಪ್ರಿಪೇರ್ ಮಲ್ದಿನಿ ಸರ್ ಬಿಕಾಸ್ ತುಳುವನಾಡು ಪಂಡ ಮಸ್ತ್ ಒಂಜಿ ಇಂಕ್ಲೆ ಕಾನ್ಸೆಪ್ಟ್ ನ ಆಡ್ ಮಲ್ಪೊಲಿ ಸೊ ಫ್ಯೂಷನ್ ಅಂದ್ ಪಂದಿತ್ತೆರು ಸರಿ ಅಂಚ ಒಂಜಿ ಫ್ಯೂಸ್ ಮಲ್ತದು ಮಲ್ದಿನಿ ಪರಶುರಾಮ ಮೇರೆ ಓಲ್ಲೇರಿ ಪರಶುರಾಮ ಸರ್ ಇರು ಪುಷ್ಕಲ್ ಕುಮಾರ್ ಮಂಡ್ಯದ ಇದ್ವಾರ ಅಂತ ದಕ್ಕದಿದ್ದ ಪೋರ್ಸುಡು ಅದ್ರ ಮಂಡೆ ಬೂರ್ರತ್ತನ ಅರ್ಧ ಅದನ್ನ ರಟ್ಟ ಇರಂಚಿ ಅವು ಪಿಚ್ಚಾಯಿನಿ ಅದು ಮೂಲೆ ದಕ್ಕಿನಿ ಅವು ಪಿಚ್ಚ ಹಂಚಿಕೊಂಡು ಅದೇ ಮಲ್ಲಜಿ ತೊಂದರೆ ಅವು ಅನ್ಎಕ್ಸ್ಪೆಕ್ಟೆಡ್ ಆಪಡು ತೊಂದರೆ ಆಯ್ತು ಶೋಕ್ ಮಲ್ದಾರೆ ಬಕ್ಕ ಪರಶುರಾಮರ್ದ ಬತ್ತಿನ ಮಹಿಷ ಮರ್ದಿನಿ ಬಾರಿ ಅವಲ ಸೋಕ ಆತ್ರಿ ಇರ್ನ ಕೈತ ಕಟ್ಟೊಂಚೂರು ಜಾರ್ನತೆ ಮಗ ಇರ್ನ ದತ್ತ ಮರ್ಗಿಲ್ದ ಅನ್ನೋದು ಒಂಚೂರು ಜಾರ್ನೆ ತೊಂದರೆ ಜವೇಂದಾಲ ಇಂಗ್ಲು ಕನ್ಸಿಡರ್ ಮಲ್ಪೂಜೆ ಇಂಕಲು ನಮ್ಮನ್ನ ನಿಕಲ್ನ ಪರ್ಫಾರ್ಮೆನ್ಸೇ ಇಂಗ್ಲು ಪ್ರಧಾನ ಹಾಕೊಂಡು ಇರ್ದು ಬಕ್ಕ ಕಂಗಿಲ್ ಸೋಕುತ್ತನ ಮಗ ಆರು ಒಲ್ಲಿ ರೀ ನಾನು ರೀ ಕಂಗಿಲ್ದಾರ್ ಈರ್ನ ಏಸದಾದ ದಂಟೆದಾರ ನಂದು ಅಜ್ಜ ಬಂಡ ಕಂಗಿಲ್ ಅಜ್ಜ ಬಂಡ ಕೃಷ್ಣ ರೂಪ ತಾಳಿದು ಅತ್ತೆ ಈಗ ಕಡ್ಡಿಗ ನಾವನ್ಪೇನಿ
ಐಕೆ ಕಂಗಿಲ್ದ ಒಟ್ಟಿಗೆ ಬರ್ಪಿನ ಆ ರೂಪೋಡು ಐಕೆ ಬರ್ಪಿನ ಆ ಈರ್ನ ಆ ಏಸೋಗುಂಡತೆ ಕಡಿಗನ ಬರ್ಪಿನಿ ಮೈಡೆ ಬತ್ತನ ಮೈದ ಪುಣ್ಯಮೆಂತ ಬತ್ತಂಡ ಲಾಸ್ಟ್ಗೆ ಎಂಚ ಬರ್ಪುಣ ಅರಿತ್ತನ ಬೀರಿತ್ತನ ಮುಡೆಯೇ ಪೋವಡು ಓಂತಿ ಕುತ್ತ ಮಂಡೆ ಮಾರಿ ಮುಡೆಯೇ ಪೋವಡು ಪಾರ್ದನದ ಕಡೆಗೆ ಬರ್ಪುಡು ಈರ ಸುಮಾರು ಜನ ಈರಿಂದ ಮಗ ಈರು ತಪ್ಪಿ ತೆರಿಯು ನೋಡ್ಚೆ ಮಾತೆಲ್ಲ ಅಜ್ಜ ಕೃಷ್ಣನ ರೂಪ ಅಂಜೆ ಪನ್ಪೇರು ನಿಜವಾದ ಕಡಿಗನಂದು ಪದೊಟ್ಟೆ ಬರ್ಪುಂಡು ಅಪ್ಪ ನಿಕಲ ಸಾಹಿತ್ಯದ ನಡುಟೆ ಕಡಿಗನ ಬಂದು ಬರ್ಪುಂಡು ಅಂಚೆ ನಡೆದವರ ಅವನು ಯಾಪಲ ಕೃಷ್ಣನ ರೂಪ ಪ್ರತಿರೂಪ ಅಂತ ನೋಡ್ಚೆ ಅವು ಕಡಿಗನಂದೇ ಪಲ್ಲೆ ಕಡಿಗನದೇ ಎಸ ಅಂದು ಕಂಗಿಲ್ದಗಳು ಎಡ್ಡೆ ನಲ್ತಿದ್ದಾರೆ ಮೈಡೆ ಬತ್ತನ ಮೈದ ಪುಣ್ಣಮೆ ಬಾರಿಸೋಕೆ ನಲ್ತಿದ್ದಾರೆ ಐದು ಬಕ್ಕ ಓಬೇಲೆ ಬೇಲೆ ಐಲೇಸ್ ಅವೇಟ್ ಎತ್ತಲು ಬಕ್ಕ ಹೆಂಗೆ ಮಸ್ತ್ ಖುಷಿ ಆಯ್ನ ಪಂಡ ಯಾನೊಂಜಿ ತುಳುವೆ ಒಂಜಾತು ಸಾಹಿತ್ಯ ಒಂದು ಪರ ಬೆರೆತಿನ ಯಾನು ಒಂಜಿ ಜನಪದ ಬದುಕಿನ ಒಂಚೂರು ಅಧ್ಯಯನ ಮಲ್ತೀನಿ ನಿಕಲ ತುಳುನಾಡದ ಕೊಡಿಗಾನ ತಿನ್ನೊಂಡತೆ ಕೊಡಿ ಬಂಡ ಬಾವುಟ ಅವೇನು ಪತ್ತ ಬೈದ್ರು ಬಕ್ಕಲ ಖುಷಿ ಆಂಡೆ ಒಂದು ನಮ್ಮಡ ಬರೋಡು ಬನ್ಪಿನಿ ಯಾನು ಪ್ರತಿ ಒರಿಯನ್ನ ಉಡಲ್ದ ಉಲ ಹಿಡ್ದು ತುಳುವೆ ಪಂಪಿನ ಬತ್ತನ ನಾನಲ್ಲ ಇಂದು ನಿಕಲ ತಂಡ ಮರಾಠ ಕಲಾ ವೇದಿಕೆ ಆಯ್ತಾ ನೀ ತುಳು ಬರ್ಪುಂಡೆ ಸರ್ ಮರಾಠ ಬಂಡ ನಿಖುಲ್ ಮೊಕುಲು ಶಿವಾಜಿನ ವಂಶದ ಕುಲತೆ ಓ ದೇವರೇ ಸಲಾಂ ಅವೇ ಶಿವಾಜಿನ ವಂಶಸ್ಥೇರ್ನ ಕುಲಿ ಆರ್ಯ ಮರಾಠ ಉಪ್ಪಾಡು ಹೂವೇ ಉಪ್ಪಾಡೆ ಶಿವಾಜಿನ ವಂಶಸ್ಥೇರ್ನ ಕುಲುಕುಲು ಎಡ್ಡೆ ಮಲ್ದಾರ ಮಗ ಬಾರಿ ಪೊರ್ಲುದ ನಲಿಕೆ ಇವತ್ತು ವೆರೈಟಿಗೆ ನೇರ ಪ್ರಯತ್ನ ಬೈತಾರೆ ಇಡೀ ಡಾನ್ಸ್ ದಾದ ವೆರೈಟಿ ಬೋಡ ಅವಿನ ಕನೇರ ಪ್ರಯತ್ನ ಬೈತಾರೆ ಅದಕ್ಕೋಸ್ಕರ ಮಲ್ಲ ಸ್ವಲ್ಪ ಮೀನ್ಸ್ ಅಂತ ಐತೆ ಮಲ್ಪ ನಿಖಿಲ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಥ್ಯಾಂಕ್ ಯು ಓಕೆ ಧನ್ಯವಾದ ಮರಾಠ ಕಲಾ ವೇದಿಕೆಗೆ ಎಂಕಲ ಕೊರ್ಪುನಂಚಿನ ಗೌರವದ ಕಾಣಿಕೆಲು ಪ್ರಮಾಣ ಪತ್ರಲು ಗೌರವ ಸ್ಮರಣಿಕೆಲು ಅಂಚನೆ ಗೌರವದನ ಇನಿ ಮರಾಠ ಕಲಾ ವೇದಿಕೆ ನಮ್ಮ ಯೋಜನೆ ರಜತ ರುಕ್ಮಿಣಿಡ್ ವಿಶೇಷವಾಯಿನಂಚಿನ ನೃತ್ಯ ಅವಲಕನ ಜನಪದ ಕಲೆ ಸಂಸ್ಕೃತಿ ತುಳುವನಾಡದ ಕಲೆ ಸಂಸ್ಕೃತಿನ ಮಲ್ಲ ಮಟ್ಟಿಡ ಧ್ವಜಪೈನಂಚಿನ ಕೆಲಸ ಮಲ್ತೇರಿ ಅಭಿನಂದನೆಗಳು ಆಗ್ಲಿಕ್ಕೆ ಸಂದೈತ ಮಂತಂದುಲ್ಲ ಅಕೆರಿಗೆ ಆಗನಕ ವಿಶೇಷವಾಯಿನಂಚಿನ ಜನಪದ ಸಾಹಿತ್ಯ ಎಂಚಿನೊಂಡ ಜನಪದ ಸಂಸ್ಕೃತಿ ಎಂಚಿನೊಂಡ ಜಾನಪದ ಲೋಕ ಎಂಚಿನೊಂಡ ಅವು ಪೂರ ರಜತ ರುಕ್ಮಿಣಿ ವೇದಿಕೆ ಅನಾವರಾಪನಂಚಿನ ಪೊರ್ತು ಇನಿ ತುಳುನಾಡದ ಸಂಸ್ಕೃತಿ ಬತ್ತಂಡು ಬೆದ ದೇಶದ ಜನಪದ ಸಂಸ್ಕೃತಿ ಬತ್ತಂಡು ನನ್ನ ದುಂಬುಗು ಬರ್ಪುನಂಚಿನ ತಂಡ ವಾ ರೀತಿಡ್ ತನ್ನ ಚಾತುರ್ಪದ ಜನಪದ ನಲಿಕೆನು ಈ ಮಿತ್ನ ಮರ್ಗಿಲ್ಡ್ ಕೊರ್ಪುನು ಪನ್ಪನಂಚಿನ ನಮ್ಮ ಅಂಗಲಾಪುಂಡು ಅವು ಪೂರ ಇತ್ತೆ ತೆರಿಯೋನ್ಗ ಪನ್ಪನ ನೆಲೆಟ್ ಇತ್ತೆ ನಿಖಲ ದುಂಬು ಬರಂದುಪ್ಪುನಂಚಿನ ಈ ಕೂಟದ ತಂಡ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ಮೂಡಾಯಿಡು ನೇಸರ ದೇವಿಯರು ಉದಿಪುನ ಪೊರ್ತು ತುಳುನಾಡ ಮಣ್ಣಿಡು ಬದುಕು ಸಾಗ ಒಂದಿಪ್ಪುನ ನಮ್ಮ ಪಿರಾಕದ ನಾರಾಯಣನ ಇಲ್ಲದ ಜಾಲ್ದ ಕೋಂಟುಡು ಕೂರಿ ತನ್ನ ಕಿನ್ನಿದೊಟ್ಟಿಗೆ ಮಣ್ಣು ಒಕ್ಕೊಂದುಂಡು ಇಲ್ಲದು ಲೈರ್ದು ದುಮ್ನಾನಿದ ತಂಜನ ತೆಲಿನು ಉಪ್ಪು ಬೀರಾದ ಜೀರಿಗೆ ಮುಂಚಿ ನುಟ್ಟುದು ಕರತ ಅಡಿಟಿತ್ತಿ ನಾಲು ನುಪ್ಪುನು ಇಲ್ಲಡಿತ್ತಿ ಮಾತೆರ್ಲ ಸೇರ್ದು ಪಟದ ತಿಂದೊಂದು ಆರಿಗೆದೆತ್ತೊಂದು ದಿನತ ಪಡಿಕಾತ್ರ ಬುಟ್ಟಿ ಕುರುವೆ ಕುಡುಪು ಮೊಡೆಯರೆ ಕಾಡುದುಲ ಇರ್ದು ಕಂದಿನ ಬೂರು ಪೆರೆಸರೆ ಕುಲ್ನಗ ಬಡಪತ್ತದ ಬೇನೆ ಬೇಜಾರು ಕಲೆಯರೆ ಪದ ತೊಟ್ಟು ಉಲ್ಲೆಸೊಗು ತರೆ ಕೊರ್ಪುನ ಆ ಪೊರ್ತು ನಲ್ಪುಲಗ ನಲಿಕೆ ತೂಲಗ ನಕುರನ ನಲಿಕೆದ ಪುರ್ಲು ತೂಲಯ ನಕುರನ ನಲಿಕೆದ ಪೊರ್ಲು ತೂಲಯ ನಲ್ಪು ನಲ್ಪುಲಯ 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 ನಲಿಕೆ ತೂಲಯ ನಕುರನ ನಲಿಕೆದ ಪೊರ್ಲು ತೂಲಯ ನಕುರನ ನಲಿಕೆದ ಪೊರ್ಲು ತೂಲಯ ನಲ್ಪುಲಯ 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 ನಲಿಕೆ ತೂಲಯ ನಕುರನ ನಲಿಕೆದ ಪೊರ್ಲು ತೂಲಯ
ಪರ್ದು ಬೆಲೆಗೊಬ್ಬು ಕುದುಂತುಲಗ ಕಾಂಪರನ ಕಂಬರಿದ ಕಣ್ಣ ತುಲಯ ಕಾಂಪರನ ಕಂಬರಿದ ಕಣ್ಣ ತುಲಯ ಕಲಿಪರ್ದು ಬೆಲೆಗೊಬ್ಬು ಕುದುಂತುಲಯ ಕಾಂಪರನ ಕಂಬರಿದ ಕಣ್ಣ ತುಲಯ ಕಾಂಪರನ ಕಂಬರಿದ ಕಣ್ಣ ತುಲಯ ನಲ್ಪುಲಯ ಹೋಯ್ నలుపు ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ಏರ್ನಲ ಮೋನದನೆ ಗುರ್ತದಿಕ್ಕುಜಿ ಪಂಡ ಕೊಲ್ಯ ಅನ್ನಕ ಪುಷ್ಕಲ್ ಕುಮಾರ್ಲು ಕೊಲ್ಯದಾರ ಅಂಡ್ ಅರ್ನನೆ ಊರ್ದಾಕ್ಲಲ್ಲ ಮೋನೆ ಗುರ್ತ ಇಕ್ಕಂದು ಅಂಚೆ ಉಂಡು ದಯಪಂಡ ಅಂಚ ಜನಪದ ಪಂಡ ಅಂಚ ದುಂಬುದ ಕಾಲಡ್ ಒವ್ವೇ ರೀತಿಯ ಪ್ಯಾರನ್ ಲವ್ಲಿ ಇಜ್ಜಾಂಡ್ ಪೌಡರ್ ಇಜ್ಜಾಂಡ್ ಓ ಬೆಗರೆ ಅಕಲ ಜೀವಾಲಾದಿತ್ತನು ಕಷ್ಟದ ಕೆಲಸನ ಜೀವಾಲಾದಿತ್ತನು ಅಂಚಿತ್ತಿ ಜನಪದ ಲೋಕದ ವಿಸ್ಮಯನ ತಿರುಪಯನಂಚಿನ ಕೆಲಸ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಮೂಲಕ ಮಲ್ತದೇರು ಈ ಒಂಜಿ ಪೊರ್ತುಡು ಮಲ್ತನಂಚಿನ ಚಾತುರ್ಪುದ ಒಂಜಿ ಕೆಲ್ಸನ ಚಾತುರ್ಪುದ ಪಾತ್ರದ ಒಟ್ಟಿಗೆ ಕೆ ಪೇಜವರ್ ಯುವವಾಹಿನಿ ಕೊಲ್ಯ ಘಟಕ ಬಾರಿ ಪೊರ್ಲಾತನ ಮಗ ನಿಕಲ್ನ ಇನಿ ತುಳು ಜನಪದ ಬದುಕಡು ಇನಿ ಮೊಗಲು ಜನಪದ ಕುಣಿತ ಪಂದ ದಾದ ಪಾಡ್ದೆ ಕೊಂಚ ಅರ್ಥ ಕೊಡ್ತಾರೆ ನಿಕಲು ದೇಪಂಡ ಶುದ್ಧ ತುಳು ಜನಪದ ಬದುಕೊಂದು ಒಂದು ಯಾಪದ ಪದ ಅಂದು ಕೇಂಡ ಪಣಿಯಾಡಿ ಹಿಡಿದು ದುಂಬುದ ಕಾಲದ ಇತ್ತಲತ್ತು ಪಣಿಯಾಡಿ ಹಿಡಿದುಲ ದುಂಬುದ ಬಾರಿ ಪಿರಾಕದ ಪದ ಐಟು ಕೆಲವು ಶಬ್ದಗಳು ಪುರ ಗಾ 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 ಆಯ್ತಂದ್ರೆ ಇತ್ತೆ ಮಲ್ತಿನ ಕೆಲವಿನ ಯಾ ಮಲ್ತು ಪೋತೀರು ನಲಿಪುಲಗ ನಲಿಪುಲಗ ಅಂಚಿನ ಗಾ ಬರೋಂದತ್ತಲು ಅವಿನ ನಲಿಪುಲಯ ನಲಿಪು ಅಂಚ ಚೇಂಜ್ ಮಲ್ತೊಂದು ಪೋತು ಈ ಪೊಸತ್ತು ಮಲ್ತಿದ್ದೇರಿ ಬೊಕ್ಕ ಐಟ ಆ ಇಡೀ ಸಾಹಿತ್ಯಡು ಒಂಜಾತ ತುಳು ಶಬ್ದಗಳು ದಿಂಜಿದುಂಡು ಏಯ್ ಮಕ್ಕಳೇ ಹೊರಗೆ ಹೋಗ್ಬೇಕು ಹಿಂದೆ ಎಲ್ಲರೂ ಮಾತನಾಡಬಾರ್ದು ಇಡೀ ಸಾಹಿತ್ಯಡು ಉಂಡತೆ ಒಂಜಾತ ತುಳು ಶಬ್ದಗಳು ಆ ಜೋರ್ಲು ಪನ್ಪಿನ ಶಬ್ದ ಉಂಡು ಜೋರ್ಲು ಪಂಡ ಗೊತ್ತುಂಡೆ ನಿಕ್ಲಿ ದಾತ ಅಂದು ಏರೆ ಗಂಡಲ
ಅತ್ಯಂತ ಯಾನ್ ಪನ್ಪೆ ಯಾನ ಏನು ನಿಮ್ಮಲ್ಪರತ್ತೆ ಎನ್ನಡ ಅಂಚಿತ್ತಿನ ಏತುಂಡು ಕೇಂಡರಡ 25,000 ಶಬ್ದಗಳುಂಡು ಪಾರ್ದ ನೋಡ್ದು ನಾಡ್ದು ದಿನ 25,000 ಶಬ್ದಗಳು ಏನಡ ರೆಡಿ ಉಂಡ್ಯಾರಡ ಅಂಚೆ ಜೋರ್ಲು ಪಂಡ ಅತ್ಯಂತ ಕೆಳಸ್ತರಡು ಇತ್ತಿನ ಕಲ್ನ ಜೋಕುಲಿಗೆ ಜೋರ್ಲು ಪನ್ಪೀನಿ ಅತ್ಯಂತ ಕೆಳಸ್ತರಡು ಇತ್ತಿನ ಆಕಲ ಜೋಕುಲಿಗೆ ಜೋರ್ಲು ಇರುವಂಥ ತೀರಾ ಹಳ್ಳಿಗೆ ಪಯರ್ದ ನಾ ಶಬ್ದ ತಿಕ್ಕೊಂಡು ನಾರಂಗ ನಾರಾಯಣ ದೇವಿಯರು ಇಂಚಿನ ಪ್ರತಿ ಶಬ್ದಗಳುಂಡತೆ ಅದಕ್ಕೆ ಅರ್ಥ ಉಂಡು ಬರೀ ಶುದ್ಧವೈನಂಚೆ ಜನಪದ ನಲಿಕೆಯನ್ನು ಕೊಡ್ತಾರೆ ಬಕ್ಕ ಬಟ್ಟಿ ಕುಡುಪು ಕುರುವೆ ಅವನಿಗೆ ಕುಡುಪು ಒಂದು ಅಲ್ಪ ಕುಡುಪು ಮಡಿನಾರೆ ಈರಣ್ಣನ ಅಲ್ಪ ಕನತೀತಿನ ಈರೆ ಮಡಿನ ಈರ್ ಕಂತೀತಿನ ಅಂದ ಯಾನದಲ್ಲ ಅಲ್ಪ ಕನತೀತಿನ ಕೂಡ 19 ಅಂದೆ ಹೆಜ್ಜೆ ಸೋಕಾತನ ಅಂದೆ ಇದು ಶೋಕ್ ಮಾಡ್ತಾರೆ ಶೋಕ್ ಮಾಡುತ್ತಾರೆ ಒಂಜಿ ಬಾರಿ ಇರುವೆರ್ನಲ್ಲ ಎಡ್ಡೆ ಬೇಲೆ ಎಡ್ಡೆ ಆಗ್ತದೆ ಬಕ್ಕ ಮುಲ್ಪಂಜಿ ಮುಂದೆ ಉಂಡತ್ತೆ ಹೌದಾದೆ ಮಗ ಕಲಿ ಪಂಚಾಯತ್ ಅಧ್ಯಕ್ಷರಾದಿತ್ತಾರ್ಗೆ ಅಕ್ಕ ಪಂಚಾಯತದ ಅಧ್ಯಕ್ಷರಾದಿತ್ತಾರ್ಗೆ ಸೊಲ್ಮೇಲಿರೆ ಗವೆ ಬಕ್ಕ ಒಂಜಿ ಎಲ್ಲೇ ಒಂದು ಉಂಡತ್ತೆ ಉಂದಾದೆ ಕುಜಿಲಿ ಕುಜಿಲಿ ಕಲಿ ಕುಜಿಲಿ ಆಗ್ತದ ಕುಜಿಲಿ ಐಡ್ದು ಮಲ್ಲ ಕುಜಿಲಿ ಐಡ್ದು ಮಲ್ಲ ಐಡ್ದು ಎಲ್ಲಕ್ಕೆ ಮುಟ್ಟಿ ಅನ್ಪೀನಿ ಒಂದು ಕಲಿ ಪರ್ಪಿನ ಕಲಿತ ಗಡಂಗಿಗೆ ಪೋನಗ ಕಲಿ ಬಕ್ಕ ಚಾಕನ ಕೊರ್ಪೇರೆ ಆಯ್ತು ಒಟ್ಟಿಗೆ ಅವು ಪರಿಹಾರ ಕೊರ್ಪಿನ ಬಾಜನಗೂ ಮುಟ್ಟಿ ಅನ್ಪಿನ ಈಗ ಕುಜಿಲು ಪಂಡ ತಾರಿಡ್ದು ಕಲಿದಪ್ಪೆರ ಬೋಪಿರುತ್ತೆ ಅವು ಕುಜಿಲು ಪನ್ಪಿನವೇ ಅಂಚ ಪ್ರತಿಯೊಂದು ಶಬ್ದ ಅಲ್ಲ ನಂಗೆ ಗೊತ್ತು ಬೋಡು ಬಕ್ಕೊಂಜ ಒಂದು ದಾದ ಎಲ್ಲೆಲ್ಲಿ ಚೆಂಡೆಲ್ಲ ಬರ ಟೆಂಬರೆ ಗೊತ್ತುಂಡತ ಬಚಾವ್ ಮಾಡ್ರೆ ಅದು ಇಡೀ ಕೌಲು ಕರ್ರಗಂತಿರ್ತಾರೆ ಉಪಯೋಗ ಮಲ್ತಿದಾರಲ್ಲ ಕೊನೆ ಉಪಯೋಗ ಮಲ್ತಾರ ಪತ್ತಂಪಾಯರ ಎನ್ನ ಗೇನೋಗ ಬತ್ತಿದ್ದೆವು ಅಸರ್ಗೆ ಅಂತ ಬಾರಿ ಸೋಕುತ್ತುಂಡು ತುಳು ಜನಪದ ಕುಣಿತ ಬನ್ಪಿನ ಕೊಂಜಿ ಅರ್ಥ ಕೊಡ್ತಾರೆ ಐಕ್ ಬಡದ ನಿಕ್ಲೆ ಮಲ್ಲ ಸೊಲ್ಮೇಲು ಬಕ್ಕ ಎಲ್ಲೆಂಡಲ್ಲ ಒಂಜಿ ಗುರ್ಚಿಲ್ ಮಲ್ತದಾರತ ಎಲ್ಲೆಂಡಲ್ಲಿ ಗುರ್ಚಿಲ್ ಮಲ್ತದಾರ ಗುರ್ಚಿಲ್ಗೆಲ್ಲ ಒಂಜಿ ದೇಪಂಡ ಮಲ್ತು ಕನ್ನಡತ್ತ ಅಂಚೆ ಹೇಳ್ತಾರೆ ನಿಕ್ಲೆ ಬಕ್ಕವರ ಕುಡವರ ನನ್ನರ ಸೊಲ್ಮೇಲು ಅಕ್ಕ ಈರಂಜ ಅಥವಾ ಬೂರ್ ಪಾತೊಂದಿನದ ಅದಾವ ಕುರುವೆ ಮಡ್ಯಾರ ಕಂದಿನ ಮಲ್ತಾರ ಪೆರೆಸಿದ ಅರೆ ಕೊರ್ಪಿನ ಆಂಡ ಮಲ್ಪ ಐಟೆ ತಟ್ಟು ಕುಡುಪು ದಾಲ ಆತು ಜಾತ ಐಟಿ ಅಂದ್ಯ ಯಾನಿರೆ ನಂಗೆ ಒಂಜಿ ಪ್ರಾಪರ್ಟಿ ಉಪ್ಪಡಂದು ಕಾಣತಿನತೆ ಉಪ್ಪಡ ಮಲ್ಲ ನಿಮಿಷ ಚೂರು ಬಂಗ ಅನ್ನಂದೆ ಆ ಪೂಜೆ ಅಂತ ಗೊತ್ತುಂಡೆಂಕ್ ಅದು ಯಾನ್ತ ನಿಗ್ಲೇನು ಎಲ್ಲೇ ಮಲ್ಪೋಡು ಯಾನ್ ಮಲ್ಲ ಓಡು ಆ ದೃಷ್ಟಿಕೋನನೇ ಅತ್ತೆ ದೇಪಂಡ ನಮ್ಮ ಪ್ರಾಪರ್ಟಿ ಕನೆತ್ತಿನ ಹಿಡಿದ ಬಕ್ಕ ಆ ಪ್ರಾಪರ್ಟಿನ ಯೂಸ್ ಮಲ್ಪೋಣವ ಉಪಯೋಗ ಮಲ್ಪೋಡು ಅವೇನು ಪೆರೆಸದು ಒಂಜಿ ಒಂಜಾತು ಒಟ್ಟು ಈ ಥರದಂಡ ಐಕ್ಲೊಂಜಿ ಅರ್ತಾನೆ ತೊಂದರೆ ಜೀರು 11 ಬೈತಾರತ್ತಂದು ಒಟ್ಟು ನಿಕಲ್ನ ಈ ಯುವವಾಹಿನಿ ಕುಲ್ಯ ಘಟಕೊಂಡತೆ ನಿಕ್ಲೆ ಮಲ್ಲು ಮಸ್ತ್ ಸೊಲ್ಮೇಲೆ ಐತ ಒಟ್ಟುಗು ಕೆ ಪೇಜ್ ಅವರೇ ಒಂಜಿಕಲು ಒಂಚೂರು ಬರಿಕು ಬಲೆ ಸರ್ಪಲ್ಕಲು ಒಂಚೂರು ಬರಿಕು ಬಲೆ ಈ ಒಂಜಿ ತಟ್ಟಿದ ಇಲ್ಲು ಪಂಡರತೆ ಐಟ್ ಪಿರಾವಡದಳು ಒಂಜಿ ಕಲಾವಿದ ಇಲ್ಲಿ ಸಾಧಾರಣ ಅವಲ ಪೊಣ್ಣೆ ಪಿರವಲಿಗೆ ಈ ಒಂಜಿ 15 ನಿಮಿಷ ಇನ್ನು ಪಾಪ 11 ಉಂತದೀನಿ ಒಂಜಿ ಎಲ್ಲಿಯ ಪೊಣ್ಣು ಬಲೆ ಹೆಂಚು ಬಲೆ ಆಮೇಲೆ ಇಲ್ಲದ ಉಲ ಇರ್ದವಲ್ಲ ಉಲ ಇರ್ದವಲ್ಲ ಅಲ್ಲೇ ಇರುವ ನಿಮಿಷ ಪ್ರವೀಣ ಅವಲೊಂಜಿ ಚಾತುರ್ಪೆ ಅವಲೊಂಜಿ ಚಾತುರ್ಪೆ ದೇಪಂಡ ಅವಿನ ಮಗರ್ರೆ ಬಲ್ಲಿ ಬಂದ ಅವಿನ ಅಪ್ಪಗದ ಕಾಲಡು ಈ ಮುಳಿತ ಮಾಡದ ಇಲ್ಲು ಬನೊಂತು ಜೇರು ಐಕ್ಲು ಶಬ್ದ ಉಂಟು ಕೇಲು ಬನೊಂತು ಕೇಲು ಅತ್ಯಂತ ಕೆಳಸ್ತರದಕ್ಕಲು ಗಲಸು ನಂಚಿದ ಇಲ್ಲಗ್ ಅಕಲ ಕೇಲು ಆ ಶಬ್ದವನ್ನು ಗಲಸು ಹೊಂದುತ್ತೀರಿ ಅಂಚೆ ಹಿಡಿದವರ ಒಟ್ಟು ನಿಕಲ್ನ ಜನಪದ ಅಕಲ ಕುಣಿತ ಕೊಂಚ ಅರ್ಥ ಕೊಡ್ತಾರೆ ಸೊಲ್ಮೇಲೆ ಅಪಗದ ಕಾಲಡು ಒಬ್ಬೆ ಗಾಲಿ ಬರ್ಸ ಬತ್ತನಲ್ಲ ಊಯೆ ಮುಳಿತ ಇಲ್ಲಿಲ್ಲ ಒಳ್ಳೆ ಕೇಳಲ್ಲ ಮಗುರುಜಿ ಇಲ್ಲ ಮಗುರ್ನ ಸ್ಥಿತಿ ಬೈದನ್ನು ದಾದ ಮಗ ದಾದ 12 ಅಲ್ಲಿಗೆ ನಿಜವಾದ ಅಭ್ಯಾಸ ಇಜ್ಜಿ ನೀಯೇ ಸೀದಾ ಬರ್ತದ ಪತ್ತೊಂದು ಐಕಾದ ನಿಜವಾದ ಜೋರಾಯಿನ ಅಂಡ್ ಏರೆಗ್ಲ ತೋಜಿದ್ದಾರತ್ತ ಮಾರ್ರೆ ಒಂದು ಕುದುರೋಳಿ ಗಣೇಶನ ಮ್ಯಾಜಿಕ್ ದಲಕ್ಕ ಐ ಕಲೆಲ್ಲ ಒಂಜಿ ತೊಜಿಪೋಡು ಬಂದ್ಬೋಣ ಚೆನ್ನಲೆ ದಯಪಂಡ ಅಂದ ಯಕ್ಷಗಾನದ ಪ್ರತಿಭೆ ಅಲ್ಲ ದಯಪಂಡ ಒಂಜು ವೇಳೆ ಅಕ್ಲೆಗೆ ಐನು ಆನುಲೆಗೆ ಯೂಸ್ ಮಂದುದಲ್ಲಿ ಪತ್ತೊಂದು ಉಂತಾರೆ ಕಿನ್ನೆ ಕೀರ್ತನೆಗೆ ಮಂದುದೋಲಿ ಆಕಲು ಐಕಲ ಒಂಜಿ ಪೊಣ್ಣು ಮಗಲೇ ಉಪಯೋಗ ಸರಿ ಧನ್ಯವಾದ ಸರಿ ಮಗ ಸೊಲ್ಮೇಲೆ ಮಾತಿರ್ಗ ಸೊಲ್ಮೇಲೆ ಅವೇ ಸೊಲ್ಮೇಲು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕಕ್ಕೆ ಎಂಕಲ್ ಕೊರ್ಪನಚಿನ ಗೌರವನ ವೇದಿಕೆಡು ಕೊರಡು ಪಣ್ಣದ ವಿನಂತಿ ಮಲ್ಪ ಎರಡು ಸ್ಟ್ಯಾಂಡ್
ವಿನೋದ್ ಧನುಷ್ ಕೊಲ್ಯ ಘಟಕದ ಒಂಜಿ ಪ್ರದರ್ಶನ ನಿಕಲು ಜನಪದ ನೃತ್ಯದ ಪ್ರದರ್ಶನ ತುಯ್ಯಾರು ನನ್ನ ದೊಂಬುಗು ಬರೊಂದು ಪುನಂಚಿನ ತಂಡ ಶ್ರುತಿಲಯ ಮಹಿಳಾ ಕಲಾ ಕೇಂದ್ರ ಕುತ್ತಾರ್. ಶ್ರುತಿಲಯ ಕಲಾ ಕೇಂದ್ರ ಕುತ್ತಾರ್ ಮುಗಲ ಈ ಕೂಟದ ದುಂಬುದ ತಡ್ಡವಾದ ನಮ್ಮೊಟ್ಟಿಗೂ ಜನಪದ ನೃತ್ಯಧಾಮಿನಿ ಯಜ್ಞದಂಚಿ ಬರ್ಪುನಂಚಿನ ತಂಡ ವಿಶೇಷವಾಯಿನಂಚಿನ ಜನಪದ ಕಲೆ ಇಂಚಿನೊಂಡ ಇನ್ನು ಪೂರ ಬಿತ್ತರ ಮಲ್ಪನಂಚಿನ ಒಂಜಿ ಪೇರ್ಮೆದ ಒಂಜಿ ಕಾರ್ಯಕ್ರಮನೇ ನೃತ್ಯ ಧಾಮಿನಿ. ಶ್ರುತಿಲಯ ಮಹಿಳಾ ಕಲಾ ಕೇಂದ್ರ ಕುತ್ತಾರ್. ಚಿಕ್ಕಮಗಳೂರು, ಮೈಸೂರು ಮುಂತಾದ ಜಿಲ್ಲೆಗಳಲ್ಲಿ ಪ್ರಚಲಿತದಲ್ಲಿರುವ ಕುಣಿತವೇ ವೀರಗಾಸೆ ಕುಣಿತ. ಈ ಕುಣಿತದಲ್ಲಿ ನಾವು ಸಿದ್ದರಾಮೇಶ್ವರ ಕಥೆಯನ್ನು ಅಳವಡಿಸಿಕೊಂಡಿದ್ದೇವೆ. ಜನಪದ ಕುಣಿತಕ್ಕೆ ಯಾವುದೇ ಧಕ್ಕೆ ಬಾರದ ರೀತಿಯಲ್ಲಿ ಈ ಕುಣಿತವನ್ನು ತಮ್ಮ ಮುಂದೆ ಪ್ರದರ್ಶಿಸುತ್ತಿದ್ದೇವೆ. ಇದೀಗ ತಮ್ಮ ಮುಂದೆ ವೀರಗಾಸೆ ಕುಣಿತ.
ಶ್ರುತಿಲಯ ಯುವತಿ ಕಲಾ ಕೇಂದ್ರ ಕುತ್ತರ್ ಮುಗಲ ಯೋಜಿ ಜನಪದ ನೃತ್ಯಡ್ ವೀರಗಾಸೆ ಕುಣಿತದ ಒಂಜಿ ಪ್ರದರ್ಶನ ಈ ಒಂಜಿ ಪೊರ್ತುಡು ನಮ್ಮ ಒಟ್ಟಿಗೂ ಕೊರಿಯರ್ ಶ್ರುತಿಲಯ ಕಲಾ ಕೇಂದ್ರ ಕುತ್ತರ್ಡ್ ಅವೆತೋ ಜೋಕ್ಲೆಗ್ ನೃತ್ಯ ಕೊರ್ಪುನಂಚಿನ ಒಂಜಿ ಕೇಂದ್ರ ಆದುಂಡು ಐತ ಇನಿ ಯುವತಿ ಮಂಡಲನ್ನು ಲೆತ್ತೊಂದು ಬದ ದಿನಿತ ಈ ಒಂಜಿ ಸ್ಪರ್ಧೆಡ್ ಇಂಕ್ಲೊಟ್ಟಿಗೂ ಭಾಗವಹಿಸಿನಂಚಿನ ಪೊರ್ತು ಈ ಒಂಜಿ ಪೊರ್ತುಡು ನಿಖಿಲ ನೃತ್ಯದ ಬಗ್ಗೆ ಒಂಜಿ ಎಡ್ಡೆ ಬುದ ಪಾತೆರನ್ ನಮ್ಮ ಕೆ ಪೇಜವರ್ ಕೊರ್ರಲೇರು ಶ್ರುತಿಲಯ ನಿಕಲ ಬಾರಿ ದುಂಬುರ್ದಿಂಚಿದ ಒಂಜಿ ಅತ್ತ ಕೂಟ ಉಂಡತೆ ಈ ಇನಿತ ಈ ನಲಿಕೆ ಬೇತೆ ಕಟ್ಟಿಡುವಲ್ಲ ಮಲ್ದಾರ ದುಂಬೊಂಜಿ ಕಾಲುಡು ಸಾಧಾರಣ ಸುಮಾರು ವರ್ಷ ಅಂಡು ನಮ್ಮ ಯುವಜನ ಮೇಳ ಅಂತ ನಡೀತಾ ಇತ್ತು. ಯುವಜನ ಮೇಳ ಹೇಗಿತ್ತು ಅಂತೇಳಿದರೆ ಅದು ತಾಲೂಕು ಮಟ್ಟ, ಜಿಲ್ಲಾ ಮಟ್ಟ, ವಿಭಾಗ ಮಟ್ಟ ಮತ್ತು ರಾಜ್ಯ ಮಟ್ಟ. ಈ ಮೇಳದಲ್ಲಿ ಹೆಚ್ಚಾಗಿ ಈ ಒಂದು ನೃತ್ಯವನ್ನು ಭಾಗವಹಿಸ್ತಾಯಿದ್ರು. ಅದರಲ್ಲಿ ಇವತ್ತು ಮಾಡಿದಂಥ ಈ ನೃತ್ಯ ಕೂಡ ಉಂಟಲ್ಲ, ಅತ್ಯಂತ ಅದ್ಭುತವಾದಂಥ ನೃತ್ಯ, ಅತ್ಯಂತ ಫೋರ್ಸೇಬಲ್ ಅಂತ ಹೇಳ್ತೇವಲ್ಲ, ಅಷ್ಟೇ ಅದಕ್ಕೆ ಸ್ಟೆಮಿನ ಬೇಕು. ನೀವಲ್ಲಿ ಆಚೆ ಹೋಗಿ ಅಲ್ಲಿ ಬೀಳ್ತೀರಾ ಅಂತ ನನಗೆ ಹೆದರಿಕೆ ಆಗ್ತಾಯಿತ್ತು. ಯಾಕಂತೇಳಿದರೆ ಅಷ್ಟು ಕುಣಿದು ಅಷ್ಟು ಸಾಕಾಗ್ತದೆ. ಅದರಲ್ಲಿ ಗಂಧರ್ವರಿಗೆ ಶಾಪ ಕೊಡೋದಾಗಲಿ, ಆ ರುದ್ರದೇವರ ಇದಾಗಲಿ, ರುದ್ರ ಅಂದರೆ ಇರ್ತದೆ ಹೇಳಿ, ಗೊತ್ತುಂಟಾಯ್ತಾ? ಅರ್ಥ ಗೊತ್ತುಂಟ? ರುದ್ರ ಕೋಪ ಅಲ್ಲ, ಈಶ್ವರನಿಗಿರುವಂಥ ಇನ್ನೊಂದು ಹೆಸರೇ ರುದ್ರ ಅಂತೇಳಿ, ರುದ್ರದೇವರ ಅಂತೇಳಿ ನಾವು ಕರಿತೇವೆ. ಅದು ಆ ಸಾಹಿತ್ಯಗಳನ್ನು ನಾವು ಅರ್ಥ ಮಾಡಿಕೊಳ್ಬೇಕು. ಇದು ಶಿವಾರಾಧನೆಯ ಒಂದು ಭಾಗ. ಮತ್ತು ನಿಮ್ಮ ಪ್ರಾರಂಭದಲ್ಲಿ ಯಾರೊಬ್ಬರು ಹೇಳಿದರು, ಕಾರ್ಯಕ್ರಮ ನಿರೂಪಣೆ ಯಾರು ಮಾಡಿದ್ದು ಫಸ್ಟಿಗೆ, ನಾವು ಜನಪದಕ್ಕೆ ಯಾವುದೇ ಧಕ್ಕೆ ಬಾರದಂತೆ ಅದನ್ನು ಮಾಡಿ ತೋರಿಸಲಿಕ್ಕೆ ಪ್ರಯತ್ನಿಸ್ತೇವೆ ಅಂತೇಳಿ. ಖಂಡಿತವಾಗಿಯೂ ಆ ಜನಪದದ ಯಾವ ಭಾಗ ಉಂಟು ಅದು ಎಲ್ಲವನ್ನು ನೀವು ತಂದಿದ್ದೀರಿ. ಅಡ್ಡನಾಮ ಇರ್ಬೋದು, ಅಥವಾ ನಾಗನ ರೂಪ ಇರ್ಬೋದು, ಮತ್ತು ತಾಸೆ ಮತ್ತು ದೋಲ್ ನಿಖಲ್ ಪೊರ್ಲಾತನ ಮಗ ಭಾರಿ ಪೊರ್ಲು ಮಂಡ ಭಾರಿ ಪೊರ್ಲಾತನ ಯಾನ್ ಆಂಜೋಕಲ್ ಬೊಟ್ಟು ಲೆಕ್ಕ ಬಿಡುತ್ತಾರೆ. ವಿಶೇಷವಾದ ಐಟೆ ತಾಸೆ ದೋಲುನು ಉಪಯೋಗ ಮಲ್ಪುಜರಾಕಲು ಇರು ನಾರ್ತ್ ಕರ್ನಾಟಕದಾಗಲು ಇರು ಮೈಸೂರು ಚಿಕ್ಕಮಂಗ್ಳೂರು ಬುದ್ಧಂಚಿ ಪುರಂಡತೆ ಅವಿನ ತಾಸೆ ಬಕ್ಕ ದೋಲು ಇಜ್ಜಾಕಂಡ ಅಕಡೆ ಹಲಗಿ ಬಂದು ಒಂಜಿಪ್ಪುಂಡು ಹಲಗಿ ಬಂಡ ರಡ್ಡು ನೆತ್ತ ನಮ್ಮ ಮುಲ್ಪ ಒಂಜಿ ತಿಲಕನೆ ಅಂಚಿದ ಒಂಜಿ ಸಾಧಾರಣ ಉಪಯೋಗ ಮಲ್ಪೇರು ಅಣ್ಣ ನಿಗ್ಲು ಇರುವೆರ್ಲ ಬಾರಿ ಸೋಕುಡು ಅಕಲ ಸ್ಟೆಪ್ಪಿಗೆ ದಾಲ ಹೆಜ್ಜೆಗಾರಿಕೆಗೆ ದಾಲ ತೊಂದರೆ ಬರಂದಿಲ್ಲಕ್ಕ ಬಾರಿ ಸೋಕುಡು ಬಿಡ್ತಾರೆ ಬಾಗ ಪ್ರತಿವಿಲ್ಲ ಬಾರಿ ಸೋಕುಡು ಆ ನಲಿಕೆ ಮಲ್ದಾರ ನಿಕ್ಲೆ ಮಲ್ಲ ಸೋಲ್ಮೆ ಸಂದಾಯ್ತು ಮಲ್ಪ. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಈ ವಜೆ ಹೊರತುಡು ನಮ್ಮ ಶ್ರುತಿಲಯ ಯುವತಿ ಮಂಡಲ ಕುತ್ತರ್ ಮುಕ್ಲೆಗೆ ನಮ್ಮ ಯೋಜಿ ರಜತ ರುಕ್ಮಿನಿದ ಪರವಾದ ನೃತ್ಯ ಧಾಮಿನಿದ ಒಂಜಿ ಸರ್ಟಿಫಿಕೇಟನ್ನು ಅಂಚನೆ ನಮ್ಮ ನೆಂಪದ ಕಾಣಿಕೆದ ಒಟ್ಟಿಗೆ ಗೌರವಧನ ಕೊರ್ದು ಮಾನಾದಿಗೆ ಮಲ್ಪೋಡು ಪಂಡ ವಿನಂತಿ. ನನ್ನ ಅಕೇರಿದ ರಡ್ಡು ತಂಡಲು ಈ ಕಲಾ ವೇದಿಕೆಡು ಕಲಾ ಕಾರ್ಯಕ್ರಮ ಕೊರ್ರೆಲ್ಲ ಕಲಾ ಜನಪದ ನೃತ್ಯ ಕಾರ್ಯಕ್ರಮಡು ಬೊಟ್ಟ ಒಂದೇ ಬೋಲೆ ಬೊಟ್ಟ ಒಂದೇ ಬೋಲೆ ತಂಡ ಸೇವಾ ಕ್ಷೇತ್ರಡ್ ದಕ್ಷಿಣ ಕನ್ನಡ ಜಿಲ್ಲೆಯೇ ಬಾರಿ ಪುಗಾರ್ತೆ ಪೋಯಿನಂಚಿನ ಸಂಸ್ಥೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ವೈರಚಿನ ತೊಕೊಡ್ದ ಶ್ರೀ ಸಾಯಿ ಪರಿವಾರ ಟ್ರಸ್ಟ್ ಐಕ್ಲ ಒಂಜಿ ಕಲಾ ಕಾರ್ಯಕ್ರಮ ಮಲ್ಪೋಡು ಪಂಡ ನೆಲೆಟ್ ಆಕ ಒಂಜಿ ಸಂಸ್ಥೆದ ನೆಲೆಟ್ ಮಹಿಳಾ ಟ್ರಸ್ಟ್ ಮಲ್ಪನ ಮೂಲಕ ಮಹಿಳಾ ಟ್ರಸ್ಟ್ದ ಒಂಜಿ ಕೂಟದ ಒಂಜಿ ಸುರುತ ಒಂಜಿ ನೃತ್ಯ ಕಾರ್ಯಕ್ರಮವನ್ನು ಮೂಲೆ ಕೊರ್ಪುನಂಚಿನ ಪ್ರಯತ್ನ ಮಲ್ತೊಂದುಲ್ಲೇರು. ಇಲ್ಲೆಟ್ರು ಈ ಕೂಟದ ತುಂಬದ ತಂಡವಾದ ನೃತ್ಯ ಧಾಮಿನಿ ಸ್ಪರ್ಧೆಡ್ ಭಾಗವಹಿಸಿನ ತಂಡ ಶ್ರೀ ಸಾಯಿ ಪರಿವಾರ್ ಮಹಿಳಾ ಟ್ರಸ್ಟ್ ರಿಜಿಸ್ಟರ್ ತೊಕ್ಕೋಟು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ
ಸ್ವಾಮಿ ಶಾಂತನಾಗು, ನೀನಿನ್ನು ಹೊರಡು. ನೆನಪಿರಲಿ, ನಿನ್ನ ನಿಜ ರೂಪ ನೀನಾಗಿ ತೋರಿಸದ ಹೊರತು ನೀನು ಯಾರೆಂದು ಯಾರಿಗೂ ತಿಳಿಯದಿರಲಿ. ಎತ್ತಿದಾಗ ಚೇರಾಗಡಿ ಮುತ್ತಿದಾಗ ಕುಂದ ಕನ್ನಡದ ಕಪ್ಪು ಮಣ್ಣಿನವನು. ವಜ್ರ ಬಲ್ಲಾಳರಾಯ ಸೋಗೆ ಬಲ್ಲಾಳರಾಯ ಕತ್ತಿಗಲೆ ಬಿತ್ತಿ ಹೋದ ವಂಶಾದವನು. ಈ ಸೀಮೆಗೆ ಶಿವ ನೀಡಿದ ವರವೋ, ಈ ಊರಿಗೆ ಇವಾಲದ ಮರವೋ, ಮೂರು ಸುತ್ತಿನ ಕ್ವಾಟೆ ಗಸ್ತಿಗೆ ನಿಂತ ಗರಡಿ ಮನೆ ನಾಯಕ, 6,000 ಗಂಡು ಬಂದರು ಬಿಡನು ಕಾವಲಿನ ಕಾಯಕ. ಏಳೆಯ ಸರ್ಪ ಬಂದು ಕುಂತೈತೋ ಯಪ್ಪ, ನಮ್ಮ ಹುಡುಗರು ದುರ್ಗ ಕಾಯೋ ಕಂದ. ಈ ಊರಿಗೆ ಇವಾಲದ ಮರವೋ, ಮೂರು ಸುತ್ತಿನ ಕ್ವಾಟೆ ಗಸ್ತಿಗೆ ನಿಂತ ಗರಡಿ ಮನೆ ನಾಯಕ, 6,000 ಗಂಡು ಬಂದರು ಬಿಡನು ಕಾವಲಿನ ಕಾಯಕ. ಅಮ್ಮ, ಅಮ್ಮ, ಯಾಕೆ ಚಿಂತಾಚಿತ್ತರಾಗಿರುವಿರಿ? ಯಾಕೆ ಮೌನ? ಅಣ್ಣಪ್ಪ, ಶಿವಾಲಯವಿಲ್ಲದ ಈ ಸ್ಥಳದಲ್ಲಿ ಶಿವಯೋಗಿಗಳು ಭೋಜನವನ್ನು ನಿರಾಕರಿಸಿದರು. ಶಿವಮಂದಿರವಾಗದೆ ನಾನೂ ಆಹಾರವನ್ನು ಸ್ವೀಕರಿಸಲಾರೆ. ಅಮ್ಮ, ನಿಮ್ಮ ದಾನ ಧರ್ಮದ ಬುದ್ಧಿಗೆ ಮೆಚ್ಚಿ ಧರ್ಮದೇವತೆಗಳೇ ದಾರಿ ತೋರಿಸುತ್ತಾರೆ. ಈ ರಾತ್ರಿ ಬೆಳಗಾಗುವುದರ ಒಳಗೆ ಒಂದು ಶಿವಾಲಯ ಸೃಷ್ಟಿಯಾಗದಿದ್ದರೆ ನನ್ನ ಹೆಸರು ಅಣ್ಣಪ್ಪನೇ ಅಲ್ಲ. ಕರ್ಪೂರಗೌರಂ ಕರುಣಾವತಾರಂ ಸಂಸಾರ ಸಾರಂ ಭುಜಗೇಂದ್ರಹಾರಂ ಸದಾ ವಸಂತಂ ಹೃದಯಾರವಿಂದೇ. ಅಣ್ಣಪ್ಪ, ನೀನು ಯಾರೆಂದು ನಿಜ ಹೇಳದಿದ್ದರೆ ಈ ಮಂಜುನಾಥನ ಮೇಲಾಣೆ. ನನ್ನ ರೂಪ ಭಯಂಕರವಾದದ್ದು. ಧೈರ್ಯವಾಗಿರಿ, ನೋಡಿ ನನ್ನ ನಿಜ ರೂಪ. ನಿನ್ನ ಸದ್ಗುಣಗಳಿಗೆ ಮೆಚ್ಚಿದಂತಹ ನಾನು ನಿಜ ರೂಪದಿಂದ ಕಾಣಿಸಿಕೊಂಡಿದ್ದೇನೆ. ನೋಡಿಕೋ, ನೋಡಿಕೋ, ನೋಡಿಕೋ. ಮಂಜುನಾಥ, ಧರ್ಮಸ್ಥಳಾಧೀಶ, ಬಲ್ಲಾಳ ದಂಪತಿಗಳೇ, ನಿಮ್ಮ ಧರ್ಮನಿಷ್ಠೆಗೆ ಮೆಚ್ಚಿದೆ. ಯಾರು ಈ ಕ್ಷೇತ್ರಕ್ಕೆ ಬಂದು ನನ್ನ ನೇತ್ರೋದ್ಭವಿ ನೇತ್ರಾವತಿಯಲ್ಲಿ ಮಿಂದು
ನನ್ನ ದರ್ಶನ ಪಡೆಯೋರು ಅವರ ಸಕಲ ಕಷ್ಟಗಳು ದೂರವಾಗಿ ಆನಂದ ಭಾಗ್ಯ ಲಭಿಸುವಂತಾಗಲಿ. ಅಣ್ಣಪ್ಪ, ಈ ಪುಣ್ಯ ಕ್ಷೇತ್ರದಲ್ಲಿ ನೀನು ನೆಲೆಸಿ ಧರ್ಮಕ್ಕೆ ಚ್ಯುತಿ ಬಾರದಂತೆ ಸದಾ ಜಾಗೃತನಾಗಿರು. ಧರ್ಮದ ನೆಲೆವೀಡಾದ ಈ ಪುಣ್ಯ ಸ್ಥಳ ಇನ್ನು ಮುಂದಕ್ಕೆ ಧರ್ಮಸ್ಥಳವೆಂಬ ಹೆಸರಿನಲ್ಲಿ ಪ್ರಸಿದ್ಧಿಯಾಗಲಿ. ಧರ್ಮಸ್ಥಳ ಕ್ಷೇತ್ರದ ಸ್ವರೂಪಡು ಇಜಿ ನೃತ್ಯನ ಮಲ್ತನಚಿನ ಸಾಯಿ ಪರಿವಾರ್ ಟ್ರಸ್ಟ್ ಮಹಿಳಾ ಟ್ರಸ್ಟ್ ನೆದ ಇಜಿ ನೃತ್ಯ ಸ್ವರೂಪದ ಬಗ್ಗೆ KK ಪೇಚ್ ಅವರು ತನ್ನ ಅಭಿಪ್ರಾಯ. ಮಾತಿರಲ್ಲ, డాన్స్ ಅಂತೂ ಸೂಪರ್, ನಲಿಕೆ ಅಂತೂ ಸೂಪರ್, ಪಾತೆರೆ ಹೆಚ್ಚಿ ರೆಡ್ ಪಾತೆರೆನೇ ಹೆಚ್ಚಿ ಹೆಗ್ಗಡ್ತಿ ಇರ್ನ ಆ ಎಕ್ಸ್ಪ್ರೆಷನ್ ನೋಡಿದೆ ಫಸ್ಟ್ ಎಂಟ್ರೆನ್ಸ್ ಅದು ಎಕ್ಸ್ಪ್ರೆಷನ್ ಅವು ಸೂಪರ್ ಪಂಡು ಸೂಪರ್ ಪಾತೆರೆ ಹೆಚ್ಚಿ ಅವೇ ಅವು ಅಕ್ಲಿಗೆ ಅನ್ನದಾನ ಮಲ್ಪ ಸಂದರ್ಭ ಬಕ್ಕಾಯನ ಊರಿನ ಪಿದಾಪಾಠ ಸಂದರ್ಭಗಳು ಈರ್ನ ಎಕ್ಸ್ಪ್ರೆಷನ್ ಭಾರಿ ಸೋಕುತ್ತನು. ಈಶ್ವರ ಈರ್ನೆಲ್ಲ ಎಡ್ಡೆ ಆತನು, ಅಣ್ಣಪ್ಪ ದೇವಿಯರು ಈರ್ನೆಲ್ಲ ಸೋಕ ಆತನು. ಒಟ್ಟು ಧರ್ಮಸ್ಥಳದ ಕಾನ್ಸೆಪ್ಟ್ ದಾದಂಡ ಅವೇನು 19 ಇದ್ದಾರೆ. ಪಜಿ ತಾಟಿ ಬಟ್ಟದು ಗೌರವನ ಸಂದಾಯಿತ ಮಲ್ಪಗೆ ಒಂಜಿ ಕೂಟದ ಸದಸ್ಯರಿಗೆ ಸುಲ್ಮೆಲು ನಿಕ್ಲೆ ಮಾತೆರೆಗ್ಲ ಉಡಲ್ ಸುಲ್ಪೆಲು ಈ ಕೂಟದ ನೃತ್ಯ ಸ್ಪರ್ಧೆದ ಅಕೇರಿದ ತಂಡ ಬರುನುಂಡು. ಅಕೇರಿದ ತಂಡ ಬಾದ್ ಬಿಲ್ಲವ ಮಹಿಳಾ ಸಂಘ ರಿಜಿಸ್ಟರ್ಡ್ ಕೊಲ್ಯ ನೃತ್ಯದ ಅಭಿನಯ ಸ್ಪರ್ಧೆದ ಅಕೇರಿದ ಒತ್ತೆ ಪೊರ್ತುಡೆ ನಮ್ಮ ತೀರ್ಪುಗಾರರು ತೀರ್ಪು ಕೊರ್ದು ವಾ ತಂಡಲು ವಿಜಯ್ ಆಪನ್ ಪನ್ಪನಂಚಿನ ಒಜಿ ತೀರ್ಪುಲ ಬರ್ರೆಂಡು ಐತೊಟ್ಟಿಗೂ ಮಾತೆರೆಗ್ಲ ಒಜಿ ಈ ಗೌರವದ ನಮ್ಮ ಇನಾಮ್ ಪಟ್ಟಣಂಚಿನ ಕಾರ್ಯಕ್ರಮ ನಮ್ಮ ಮಹಿಳಾ ಸಮಿತಿದ ಸದಸ್ಯರನ್ನ ಸೇರಿಗೆ ನಡಪಂಡು ಅಂಚಿನ ಹತ್ರ ಈ ಕೂಟದ ಅಕೇರಿದ ನೃತ್ಯ ಕಾರ್ಯಕ್ರಮಕ್ಕೆ ಬರ್ಪನೆಗೆ ದುಂಬು ಇನ್ನಿಕ ಈ ಒಂದು ಕಾರ್ಯಕ್ರಮ ನಮಗೆ ಪೂರ್ಣ ರೀತಿಯ ಸಹಕಾರ ಕೊರ್ನಂಚಿನ ಮಾತೆರೆಗ್ಲ ಪ್ರತ್ಯಕ್ಷ ಬೊಕ್ಕ ಪರೋಕ್ಷವಾದ ಸಹಕಾರ ಕೊರ್ನಂಚಿನ ಈ ಊರದ ಮಾತ ಮಹಿಳಾ ಸಮಿತಿದ ಸದಸ್ಯರನ್ನಕ್ಲೆಗ್ಲ ಅವು ಮಹಿಳಾ ಮಂಡಲದ ಸದಸ್ಯರನ್ನಕ್ಲೆ ಉಡಲ್ದಿಂಜಿ ಸೊಲ್ಮೇಲು ಅಂಚನೆ ಈ ಕಾರ್ಯಕ್ರಮ ಪೊರ್ಲುದ ಸೌಂಡ್ ವ್ಯವಸ್ಥೆಯನ್ನು ಮಲ್ತನಂಚಿನ ಕೃತಿ ಇಲ್ಲಿ ಕೆಲಸದ ವಿನೋದ್ ಕುಮಾರ್ ಮೇರೆಗ್ಲ ಉಡಲ್ದಿಂಜಿ ಸೊಲ್ಮೇಲು ಅಂಚನೆ ಇಂಥ ಈ ಕಾರ್ಯಕ್ರಮದ ಪೊರ್ಲಗಂಡದ ವೇದಿಕೆ ನಿರ್ಮಾಣ ಮಲ್ತನಂಚಿನ ಶ್ರೀ ಬಾಲಕೃಷ್ಣ ಶಾಮಿಯಾನ ಹನುಮಾನ್ ನಗರ ಕುಂಪಲ ಮುಕ್ಲೆಗ್ಲ ಸೊಲ್ಮೇಲು ಅಂಚನೆ ಪೊರ್ಲುದ ಅಲಂಕಾರ ಈ ಒಂಜಿ ವೇದಿಕೆದ ಅಲಂಕಾರ ಮಲ್ತನಂಚಿನ ಶ್ರೀದುರ್ಗ ಫ್ಲವರ್ ಡೆಕೋರೇಟರ್ಸ್ ವಿಕಾಸ್ ಕುಂಪಲ ಮುಕ್ಲೆಗ್ಲ ಸೊಲ್ಮೇಲು ಅಂಚನೆ LED ವ್ಯವಸ್ಥೆ ಮಲ್ತನಂಚಿನ ವಿಕಾಸ್ ಶ್ರೀದುರ್ಗ ಫ್ಲವರ್ ಡೆಕೋರೇಟ್ ಮುಕ್ಲೆಗ್ಲ ಸೊಲ್ಮೇಲು ನಮ್ಮ ಈ ಕಾರ್ಯಕ್ರಮ ನಮಕ್ ತೀರ್ಪುಗಾರಿಕೆ ಮಲ್ತು ಕೊರ್ನಂಚಿನ ಎಂಕ್ಲ ಜನಪದ ವಿದ್ವಾಂಸರಾಯನಂಚಿನ KK ಪೇಜ್ ಅವರಿಗ್ಲ ಉಡಲ್ದಿಂಜಿ ಸೊಲ್ಮೇಲು ಅಂಚನೆ ಭರತನಾಟ್ಯದ ವಿದ್ವತ್ತನ ಪಡೆಯಿನಂಚಿನ ಈ ಊರದ ಪೊಣ್ಣುಮಗಲ ಆಯ್ನಂಚಿನ ಉಳ್ಳಾಲದ ಮರ್ಮಲ ಆಯ್ನಂಚಿನ ಶೈನಾ ರಾಣಿ ಮೇರೆಗ್ಲ ಉಡಲ್ದಿಂಜಿ ಸೊಲ್ಮೇಲು ಅಂಚನೆ ಜನಪದ ಒಂಜಿ ಸಂಗೀತಡ್ ಒಂಜಿ ಮಲ್ಲ ಪೊಲಬಿತ್ತನಂಚಿನ ವ್ಯಕ್ತಿ ಅವು ತೋನ್ಶೆ ಪುಷ್ಕಲ್ ಕುಮಾರ್ ಅರೆಗ್ಲ ಸೊಲ್ಮೇಲಿನ ಸಂದಾವನುಲ್ಲ ಅಂಚನೆ ಇಂಥ ಕಾರ್ಯಕ್ರಮಡು ನೇರ ಪ್ರಸಾರದ ವ್ಯವಸ್ಥೆಯನ್ನು ಮಲ್ತನಂಚಿನ ಹಬ್ಬಕ ಲೈವ್ ಚಾನಲ್ದ ಕ್ಲೇಗ್ಲ ಮಹಿಳಾ ಸಮಿತಿ ಪರವಾದ ಉಡಲ್ದಿಂಜಿನಿ ಸೊಲ್ಮೇಲಿನ ಸಂದಾವೊಂದು ಅವೆಲ್ಲಕನೆ ಬೇತೆ ಬೇತೆ ಸ್ಪಾನ್ಸರ್ಡ್ ಮಲ್ತನಕ್ಲೇಗ್ಲ ಬೇತೆ ಬೇತೆ ಪ್ರಶಸ್ತಿದ ನಗದು ಬಹುಮಾನದ ಪ್ರಶಸ್ತಿದ ಸ್ಪಾನ್ಸರ್ಡ್ ಮಲ್ತನಂಚಿನ ಮಾತೆರೆಗ್ಲ ಧನ್ಯವಾದನ ಸಲ್ಲಿಸ ಒಂದು ಈ ಕೂಟದ ಅಕೇರಿದ ತಂಡನ ಮಾನಾದಿಗಡಿ ಎತ್ಕೊಂಡಂಚಿನ ಹೊರತು ಈ ಕೂಟದ ಅಕೇರಿದ ತಂಡವಾದ ಬಿಲ್ಲವ ಮಹಿಳಾ ಸಂಘ ಕೊಲ್ಯ. ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ನಮ್ಮ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ
ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಮನದಾನಿ ಪಾಡ್ಯದ ದಿನದಾನಿ ಪರ್ಬದ ಮನದಾನಿ ಪಾಡ್ಯದ ದಿನದಾನಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕೋರಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕೋರಿ ಉರಿಯ ಕೊರ್ಗೆ ಮೈಪೇ ಕಕ್ಕೆದೆದುರು ಸೈತೆ ಉರಿಯ ಕೊರ್ಗೆ ಮೈಪೇ ಕಕ್ಕೆದೆದುರು ಸೈತೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನೆರ್ನ ಉಮೇದ್ ತೂಲೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನೆರ್ನ ಉಮೇದ್ ತೂಲೆ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ शब्दों के ले पुरल उर्पुना गानों के ले डोल गुद्दुना शब्दों के ले पुरल उर्पुना गानों के ले हिरियेर मल्टी कट्टे मदपूनु बोचिये हिरियेर मल्टी कट्टे मदपूनु बोचिये ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಪ್ಪುನು ಬಾಕ್ಯಾರ್ಡೇ ದಂಕಗ ನಮ್ಮ ಚೆಂಡದ ಗೊಪ್ಪುನು ಬಾಕ್ಯಾರ್ಡೇ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ರಿಷಡ್ ಕೊಲ್ಯ ನಿಕ್ಲು ಮಲ್ತನಚನ ನೃತ್ಯದ ಬಗ್ಗೆ ಜನಪದ ನೃತ್ಯದ ಬಗ್ಗೆ ಅಭಿಪ್ರಾಯನ ನಮ್ಮ ಕೆ ಪೇಜ್ ಅವರು ಅರ್ನ ಸ್ವರ ಕಂಡಡ್ ಆ ಕೇರಿದ ತಂಡಗ್ ಕೊರ್ಪುನಚನ ಅರ್ನ ನುಡಿಪುರ್ಪ ಬಿಲ್ಲವ ಮಹಿಳಾ ಸಂಘ ಕೊಲ್ಯ ನಿಗುಲು ಎಕಡಾರ ಬರ್ತಾರ ನಲ್ಪೆರೆ ಈಗ ಮೋನೆ ತುನ ಕೆಲವೇರು ನಂಚಿನ ಮೋನೆ ತೋಜಿನ ಮಾರ್ರೆ 4 ಗಂಟೆಗೆ ಬೈದ ಅತ್ತು ಇಡೇ ಬೈದಿನ ಅಂದ್ರೆ 4 ಗಂಟೆ ಆಗುಲ್ಲ 4 ಗಂಟೆ ಬೈದ ಅತ್ತು ನಲಿಕೆ ನಲ್ತೊಂದು ಸ್ಟೇಜಿಗೆ ಬೈತಾರೆ ಕೇಳಿ ಈಜಾದೆ ಹಾಂ ಅದು ಈಗಲ ಮೋನೆ ತುನ ಎಕಡಾರ ಓಲೋ ಒಂಜಿ ಮಗು ನಲ್ತದ್ದು ಪೋಯುದು ಕುಡಾರ ಬತ್ತಿಲ್ಲ ಕಾಣಕ್ಕೆ ಅಂಚ ಅವೇ ಒಂದು ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಅಂದ ಒಂಜಿ ಸಾಹಿತ್ಯತೆ ಬಾಕ್ಯಾರ್ ಪಂಡದ ಅದೇ ಬಾಕ್ಯಾರ್ ಪಂಡ ಒಂಜಿ ಕಂಡದ ಒಂಜಿ ಬುಧ ಪಲ್ಲೆ ಬುಡ್ಲೆ ಬುಡಲ್ಲ ಪಲ್ಲೆ ಇದ್ರ ಬಗ್ಗೆ ಪಾತಿರ್ಲೆ ಬಾಕ್ಯಾರ್ ಪಂಡ ನಮ್ಮ ಕೆಜಿಂದು ನಡ್ಪುನ ಪತ್ತುನ ಒಂಜಿ ಮಲ್ಲ ಕಂಡ ಬಾಕ್ಯಾರ್ ಪಂಡ ಅವು ಕಾಪು ದೀಪಿನ ಕಂಡಲ ಅದಪ್ಪು ಬಾಕ್ಯಾರ್ ಕಂಡಲ ಅಪ್ಪಳು ಬಾಕಿ ಮಾರ ಕಂಡ ಅಂತ ಯಾಕೆ ಬಾಕಿ ಮಾರದ ಕಂಡ ಅಂತ ಮನ್ಪಿನಿ ಪಂಡ ಇಲ್ಲದ ಎದುರು ಪುನಂಚಿದ್ರ ಮಲ್ಲ ಕಂಡೋಗ ಬಾಕಿ ಮಾರದ ಕಂಡ ಅಂತ ಮನ್ಪಿನಿ ಅವೇ ಒಂಜ ಬೊಕ್ಕೊಂಜಿ ನಿಕ್ಕ ಸ್ಟೇಜ್ ಬ್ಯಾಲೆನ್ಸ್ ಇಚ್ಚಾನು ಒಂಚೂರು ಇಂಚಿ ಬೈತಾರೆ ಇಂಚಿ ಇಮ್ಮೆ ಕುಂತಾರೆ ಓಡಿಬಿಟ್ಟು ಬೈತಾರೆ ಅಂದ್ಕೊಂಡ ಒವ್ವೇ ನಾಟಕ ಕಾವಡು ಡ್ಯಾನ್ಸ್ ಕಾವಡು ಸ್ಟೇಜ್ ಬ್ಯಾಲೆನ್ಸ್ ಬಂದುಪ್ಪುಂಡು ಅಕಲು ನಡುಟು ಮಲ್ತೆರಡು ಮಾತ್ರ ಐಕು ಪುರ್ಲು ಈ ತರೆಟಿ ತಗೊಳ್ಳಿ ಏರ್ ಮಗ 2 ಜನ ದುಮ್ಮು ಪಿರ ಹೊಡ್ದು ನಿಗಲ ತಪ್ಪತ್ತವು ಒಳ್ಳೆ ಪ್ರವೀಣ್ಯರು ಉಂತುದೇರತ ಅಡೆ ಮುಟ್ಟೆ ಬೈದೇರು ನಲ್ತೊಂದು ಅವು ಗೊತ್ತಾಯ್ತದಾದ್ರೆ ಒಂದು ಜಾತ್ ಆಮೇಟ್ ಇತ್ತೆಲ್ಲ ಆಮೇಟ್ ಆ ಗ್ಯಾಪ್ ಉಂಡತೆ ಯಾಕಡೆ ಹಿಡಿದು 5 ಇಂಚು ಬೈತಾರೆ ಜಾಸ್ತಿ ಸ್ಟೇಜ್ ಬ್ಯಾಲೆನ್ಸ್ ಇಂಪಾರ್ಟೆಂಟ್
ಸ್ಟೇಜ್ ಬ್ಯಾಲೆನ್ಸ್ ಇದು ಮಗು ಎಂಕಲ್ ಪನ್ಪಿಡಿಯರ್ದಲ್ಲ ಶೈನ ಮೇಡಮ್ ಪುರಪ್ಪ ನೋಡು ತೆಪಂಡ ಅಕ್ಲು ಪ್ರತಿ ಡ್ಯಾನ್ಸ್ಗಳ ಸ್ಟೇಜ್ ಬ್ಯಾಲೆನ್ಸ್ ತೂಂದು ಬೇರೆ ಅವು ಒಂಜಿ ಬೊಕ್ಕ ತಪ್ಪಂಗಾಯ್ ಪಂಡದ ಅದೇ ತಪ್ಪಂಗಾಯ್ ಕೇಂದ್ರ ಪಕ್ಕಡ ಕೇಳಿನಿ ಗೊತ್ತುಂಡಕ್ಕೆ ಉಪ್ಪಿನಾತೆ ತಪ್ಪಂಗಾಯಿ ಪಂಡದ ತಾರೈ ದಾದ ತಪ್ಪಂಗಾಯ್ದು ಗೊಬ್ಬುಂದು ಇಂಜಿನ ಪತ್ರ ಇಟ್ಟು ಸಾಹಿತ್ಯೋಡು ತಪ್ಪಂಗದ ಗೊಬ್ಬೊಂದು ಪಂಡ ತಾರೈನು ಒಂಜಿ ದೂರೋಡು ಉಂತುದು ಒಂಜಿ ದಕ್ಕುನು ಅವೇನು ಪತ್ತೊಂದು ದಾದ ಲಟ್ಟೆ ಕಟ್ಟಿದ ಜವನೀರುಂಡೆ ಐಟು ಉರುಂಡು ಐಡ್ದಕ್ಕೈತ ಏರು ತೀರ್ಪುಗಾರ ಎಪ್ಪೆ ಅತ್ತಂದಂಡ ಆರ್ಗನೈಸರ್ ಇರುಪ್ಪೆ ಅತ್ತೈತ ಏರು ಪ್ರಧಾನ ಎಪ್ಪೆ ಆಡಕಂತ ಕೊರೋಡು ಅವಿನ ಕನ್ನಡ ಬುಡ್ಪುಜೇರು ಅವು ತಪ್ಪಂಗಾಯ್ದು ಗೊಬ್ಬು ಪನ್ಪಿನೈಕೆ ಇಂಚಿತ್ತಿನ ಕೆಲವು ಶಬ್ದೋಲ್ ಪುರ ಇಟ್ಟುಂಡು ದಪಂಡ ಒವೇ ಡ್ಯಾನ್ಸ್ ಮಲ್ಪನಾಗಲ್ಲ ಐತ ಪಿರವುದ ಸಾಹಿತ್ಯನು ನಮ್ಮ ಒಂದು ಅರ್ಥ ಮತ್ತೊಂದು ಪೋಯಿ ಬಂದು ಪನ್ಪಿನಿ ಬಕ್ಕ ಲಿರಿಕ್ಸ್ ಉಂಟದು ಲಿರಿಕ್ಸ್ ನಮ್ಮ ಒವೇ ನಾಟಕದ ಫಿಲ್ಮದ ಲಿರಿಕ್ಸ್ ಹತ್ತವು ಅದು ಇಂಚ ಬರಿತೀನಲ್ಲ ಒಂಜಿ ಸಾಹಿತ್ಯ ಬರಿತೀನಿ ಲಿರಿಕ್ಸ್ ಎಂಗ್ಲ ನೆನಪಿಜಿ ಅಂತ ದುಂಬುರ್ದ ಪದವನ್ನು ಕೇನೊಂದುಲ್ಲೆ ಎನ್ನ ಮರ್ಮಲೆಗ್ಲ ಅವೇ ಡ್ಯಾನ್ಸನ್ನು ಕಲ್ಪದ ಕೊಡ್ತೇನೆ ಅಂಡ ಯಾನ ಕಲ್ಪನೆಗೆ ದಾದ ಮಲ್ತೆ ಅಂದು ಬಂಡ ಅವಿನ ಶಬ್ದನ ಅರ್ಥ ಮಲ್ಪ ಮಗ ಅಂತ ಬಂತೆ ಅವ್ರು ಟೀಚರ್ ಅಂಗಳು ಕೇಂದ್ರ ಇಂಚೆ ಜಪ ನೋಡಿ ಬಂದು ನೀಗೆಲ್ಲ ಡ್ಯಾನ್ಸ್ ಹೋಗಾತಲು ಸೂಪರ್ ಅವೇ ಸೂಪರ್ ಓಕೆ ಈ ಕೂಟದ ಅಕೇರಿದ ತಂಡಗೆ ನಮ್ಮ ಗೌರವದ ಮಾನಾದಿಗೆ ಮಲ್ಪನಂಚಿನ ಪೊರ್ತು ಇನಿ ಭಾಗವಹಿಸನಂಚಿನ ತಂಡಲೆಗೆ ಗೌರವಧನದ ಒಟ್ಟುಗೂ ನೆಂಪುದ ಕಾಣಿಕೆ ಅಂಚನೆ ಪ್ರಮಾಣ ಪತ್ರನ ಕೊರ್ದು ಗೌರವ ಮಲ್ಪನೊಂದಿಲ್ಲ ಇನಿ ಬಿಲ್ಲವ ಮಹಿಳಾ ಸಂಘ ಕೊಲ್ಯ ಸರಿ ಒಂತೆ ಬರ್ತಡೆ ತೀರ್ಪು ಲಾಕ್ಕದಂತದ್ದು ತಾಟಿ ಬಿಟ್ರು ಅಪ್ಪ ಗಂಡ ಪರಿಪೂರ್ಣತೆ ಬತ್ತನಂದ ಅರ್ಥ ದಯಬಂಡ ಈತ ಪರ್ತ್ ಈತ ಶ್ರಮ ಮಂತಿಲೇಕ್ ಒಜಿ ಅವು ಪನವುದ ಸಾಕಾಯ ಅದಪ್ಪ ಸರಿ ಸುಮಾರು 3 ಲಕ್ಷದಲ್ಲ ಜಾಸ್ತಿ ಖರ್ಚು ವೆಚ್ಚುಂಡು ಮಾತೆ ಕುಲ್ಲೆ ಆತು ಇತ್ತದು ಎಂಕಲು ಪೂರ ಕಾರ್ಯಕ್ರಮ ಜೋಡಣೆ ಮಲ್ತ ಇನಿ ಕಾರ್ಯಕ್ರಮಕ್ಕೆ ಮಾತೆಲ್ಲ ವೇದಿಕೆಗೆ ಬರಡು ಪಣ ವಿನಂತಿ ಕಾಂಡೇಡ್ದಿಂಚ ಸ್ಟೇಜ್ ಹೆಚ್ಚು ಕಡಿಮೆ ಒಂಚೂರು ಪೊರ್ತು ಯಾನು ಬಕ್ಕ ಒಂಚೂರು ಪೊರ್ತು ಪ್ರವೀಣೆ ಬಾಕಿ ಆಂಜೋಲೇನು ಪೂರ ತಿರ್ತೆ ಕುಲ್ಲಾದ ನಂಚಾದ ಲಾಸ್ಟ್ ಗೊರ ಪಂಜ ಆಂಜನಗ್ಲು ಪೂರ ಬಲೆ ಏರು ಉಲ್ಲಾರು ಅಗ್ಲು ಪೂರ ಎಲ್ಲ ಮಿತ್ತು ಬಲೆ ಸ್ಟೇಜಿಗೆ ಬಲೆ ಕಾಂಡೇಡ್ದಿಂಚ ಕಾಂಡೆ ಬಲ್ಪುಗು 1 ಗಂಟೆಗೆ ಶುರುವಾದ ನಂಚಿನ ಕಾರ್ಯಕ್ರಮ ಸರಿ ಸುಮಾರು 10 ಗಂಟೆ ಆ ಒಂದು ಬತ್ತನು ಭಾರಿ ಎಡ್ಡ ರೀತಿಡು ಈ ಕಾರ್ಯಕ್ರಮನ ಯೋಜನೆ ಮಲ್ಪೆರೆಗೆ ಪೂರ್ಣ ಸಹಕಾರ ಕೊರ್ದು ಈ ಕಾರ್ಯಕ್ರಮನ ಅತ್ಯಂತ ಯಶಸ್ವಿಯಾದ ಮಲ್ತಾರೆ ನಿಜವಾದ ಪಂಜೋಲ್ನ ಈ ಒಂದು ಮಹಿಳಾ ಸಮಿತಿದ 25 ವರ್ಷದ ಕಾರ್ಯಕ್ರಮ ಅತ್ಯಂತ ಸಂಭ್ರಮ ಬಕ್ಕ ಭಾರಿ ಸಂತೋಷದ ಆನಂದ ನಾನು ನಂಬುದೆ ಒಂದು ವೇಳೆ ಸಂತೋಷದ ಆತಂದ ಆಂಡ ಪೂರ ಕ್ಲಾಪ್ ಬಿಟ್ಟಲೆ ಮಂದಿರದ 25 ವರ್ಷ ಅನಗ ಭಾರಿ ಪೊರ್ಲುಡು ತೀರ್ಥ ಕಾರ್ಯಕ್ರಮ ಮಲ್ತಿತ್ತ ಮಂದಿರದ ಮಹಿಳಾ ಸಮಿತಿದ 25 ವರ್ಷ ಅನಗ ನಮ್ಮ ಮಂದಿರದ ಎದುರುಡು ವರ್ಷದಿಂದ ಈ ಜಾಗ ಒಂಜಿ ತಿಕ್ಕಂಡ ಯಾವ ಒಂದು ಪನ್ಪನ ರೀತಿ ಮಲ್ಲ ಪ್ರಾರ್ಥನೆ ಪಂಜೋಲ್ನ ನೆತ್ತೀನಿ ಅಂಚಾದ ನಿಖಲ್ನ ಕಾರ್ಯಕ್ರಮ ಆನಗ ಮಹಿಳಾ ಸಮಿತಿದ 25 ವರ್ಷ ಕಾರ್ಯಕ್ರಮ ಆನಗ ಈ ಜಾಗಡೆ ಆಪನಲ್ಲ ಕಾಯಿನಲ್ಲ ಒಂಜಿ ಬಾರಿ ಮಲ್ಲ ದೇವರನ್ನ ಒಂಜಿ ಆಶೀರ್ವಾದ ಅಂದ ಈ ಸಂದರ್ಭ ಪನ್ನೆ ರೆಚ್ಚಿಸುವೆ ನನ್ನ ದುಂಬಾಗ ಮಸ್ತ್ ಕಾರ್ಯಕ್ರಮಲು ಪೂರ ಮಲ್ಪೆರುಂಡು ಎಲ್ಲಂಜಿ ಏಪ್ರಿಲ್ ಮಾರ್ಚ್ ಪಿರ ನಮ್ಮ ವರ್ಷ ಪ್ರತಿದ ಕಾರ್ಯಕ್ರಮಲೇನು ಪಿರ ಮಲ್ಪೆರುಂಡು ವಿನಾಯಕ ಪಿರ ರೆಡಿ ಆವಡು ಎಕ್ಕಡಿ ಎಂಚ ಆ ಪ್ರಾಯದಾರ ನಲ್ತೆರ ಎಲ್ಲಂಜಿ ಬರ್ಪಿನ ಸರಿ ವಿನಾಯಕಲ ಒಂಜಿ ಸ್ಟೇಜ್ ಇಟ್ಟು ನಲಿಪೋಡು ಆ ನಮೂನೆ ಆವಡು ಭಾರಿ ಶೋಕದ ಕಾರ್ಯಕ್ರಮ ಎಲ್ಲಂಜಿಲ ಪಿರ ಎಡ್ಡೆ ಕಾರ್ಯಕ್ರಮದ ಯೋಚನೆ ಮಲ್ತದು ಕಾರ್ಯಕ್ರಮದಲ್ಲಿ ಮಲ್ಪಲಿಕ್ಕೆ ನಮ್ಮ ಮಾತ ಪ್ರಯತ್ನ ಮಲ್ಪಡು ಇನಿ ಕಾರ್ಯಕ್ರಮ ಆಯ್ ಪೆಟ್ಟಿಗೆ ನಿಗ್ಲು ಪೂರ ಮರತ್ತದು ನನ್ನ ಪಿರ ಎಲ್ಲಂಜಿ ಕಾರ್ಯಕ್ರಮ ನಂಗೆ ಎಚ್ಚರಿಕೆ ಆಪನತ್ತೆ ಪ್ರತಿ ಸಂದರ್ಭ ಪ್ರತಿ ಸಲ ಚಟುವಟಿಕೆ ಮಲ್ತೊಂದು ಉಪ್ಪೋಡು ಕಾರ್ಯಕ್ರಮ ಮಲ್ತೊಂದು ಉಪ್ಪೋಡು ನಿರಂತರವಾದ ಸಂಘಟನಾತ್ಮಕವಾದ ನಮ್ಮ ಬೇತೆ ರೀತಿಯ ಕಾರ್ಯಕ್ರಮ ಮಲ್ತೊಂದು ಇತ್ತಂದಾಣ ಮಾತ್ರ ಸಂಘಟನೆ ಒರಿವಿನಿ ಈ ಸಮಿತಿ ಎಡ್ಡ ರೀತಿ 25 ವರ್ಷದ ಚಟುವಟಿಕೆಯನ್ನು ಮಲ್ಪನ ಮುಖಾಂತರ ನನ್ನ ದುಂಬುದ ಪೀಳಿಗೆಗೆ ನಾನು ಮಸ್ತ್ ವಿನಂತಿ ಮಲ್ಪನದಾದ ಬಂಡ ನಿಖುಲ್ನ ಆಂಡ್ ಸುನೀತಕ್ಕ ನಿಖುಲ್ ಮಸ್ತ್ ಕೆಲಸ ಮಲ್ದಾರೆ ಎನ್ನ ಪ್ರಕಾರ ಈ 25 ವರ್ಷದಿಂಚಲ ಮುಲ್ಪೈತಿದ್ದು ಕೆಲಸ ಮಲ್ತಿನ ಅಕ್ಲು ಪೂರ ಎಲ್ಲ ನನ್ನ ನಿಕ್ಲೆಡ್ದು ಬಕ್ಕದ ಒಂಜಿ ಟೀಮ್ ರೆಡಿ ಮಲ್ಪೋಡು ಮಸ್ತ್ ಎಲ್ಲೆಲ್ಲಿಯ ಪ್ರಾಯದಕ್ಲೇನ ನೇಟು ಜೋಡಿಸವನ ಅಂಚಿನ ಪ್ರಯತ್ನ ಮಲ್ಪೋಡು ಯಾಕಡೆ ಆರ ಪಲ್ನಕನೆ
ದುಂಬುದ ದೇವರನ ಕತೆ ಇಂಚಿನ ಅಂದ್ಕೆಂಡ ನಮ್ಮ ಪ್ರಾಯದ ಕುಲ್ಲ ಮೊಬೈಲ್ ತೂದು ನೇಕ್ ಗೂಗಲ್ ಸರ್ಚ್ ಮಲ್ತು ಪನ್ಪುನ ಪರಿಸ್ಥಿತಿ ನಮಲ ಉಲ್ಲ ಅಂಚಾದ ನಮಲ ಮಸ್ತ್ ತೆರಿವನ್ನ ಅಂಚಿನ ಸಂಗತಿಲೆಗೆ ಪ್ರಯತ್ನ ಮಲ್ಪೋಡು. ನಮ್ಮ ಮಾತೆಲ್ಲ ಹೆಚ್ಚು ಹೆಚ್ಚು ಜೋಕ್ಲೇನು ಜವನೇರೇನು ಪುರ ಈ ಮಂದಿರದ ಸಂಪರ್ಕ ಕನಪನ ಮುಖಾಂತರ ಭಜನೆ ಬೊಕ್ಕ ಬೇತೆ ಸಾಂಸ್ಕೃತಿಕವಾದ ಅಂಚಿನ ಚಟುವಟಿಕೆಗೆ ತೊಡಗಿಸಾಂಡ ನಮ್ಮ ಊರಿಗೆ ಒಂಜಿ ಶಕ್ತಿ ಬರ್ಪುಂಡು. ಆ ಹಿನ್ನೆಲೆಡು ಪೂರ ಕೆಲಸ ಮಲ್ಪಡು. ನಾನು ಶಾರದೋತ್ಸವದ ತುಳಸಿ ನಕ್ಲೆಗೆ ಪೂರೈಗಳ ಅಭಿನಂದನೆ ಸಲ್ಲಿಸವೆ. ದಯವಂಡ ಅಲ್ತ ಮಂದಿರದ ಒಂಜಿ ಲೋಕಾರ್ಪಣೆ ಅನ್ಪುನ ಸಂದರ್ಭಡ್ ಆ ಅಲ್ಪದ ಮಹಿಳೆಯರನ್ನ ತಂಡಡು ಪೋದಿ ಅನ್ನುವಂಥ ಪಾತ್ರ ಹೊಂದಿತ್ತೆ ಅಲ್ಪ ಇಕ್ಲು ಒಗ್ಗಟ್ಟ ಆವಡು ಒಂದು ಬಾರಿ ಹೆಂಗ್ ನಿಜವಾದ ಮಸ್ತ್ ಮುಲ್ತಿರ್ದಿಲ್ಲ ಬಾರಿ ಖುಷಿದಾದ ಬಂಡ ಕೊಲ್ಯ ಶಾರದೋತ್ಸವದ ಮಹಿಳಾ ತಂಡ ಅತ್ಯಂತ ಗಟ್ಟಿಯಾದ ಕಟ್ಟಿದಾರೆ ನಿಖಲ್ ಸೂಪರ್ ಕಟ್ಟಿದಾರೆ ಅಂಚ ಬಂಡ ಮುಲ್ತ ಕಮ್ಮಿಲ್ಲರನ್ ಬಣ್ಣದ್ದು ಆಣ ನಿಖಲ್ನ ಬಾರಿ ಎಡ್ಡ ರೀತಿಡು ಇನ್ನು ಮೂಜಿ ತಂಡಾಡು ಎಲ್ಲೆಲ್ಲ ಪ್ರಾಯದ ಜೋಕ್ಲೇನು ಪೂರೇರನ್ಲ ಆ ನೃತ್ಯಕ್ಕೆ ಜೋಡಿಸವನ ಮುಖಾಂತರ ನಿಖಲ್ ಬೊಕ್ಕೊಂಜಿ ಜನ್ರೇಷನ್ ಎಡ್ಡ ರೀತಿಡು ಕಟ್ಟುನಂಚಿನ ಪ್ರಯತ್ನ ಮಲ್ದಾರು ಅಂಚ ಬಂಡ ನಿಖಲ್ ತಾಲ ಕಮ್ಮಿಲ್ಲ ಅರಂದತ್ತೆ ನಿಖಲಿಗೆ ಪ್ರೇರಣೆ ಕೊರ್ಪಿನ ರೀತಿಯಲ್ಲಿ ಅಕ್ಕಲು ಕೆಲಸ ಮಲ್ತೊಂದುಲ್ಲೇರು ಅವು ಎಡ್ಡೆ ಸಂಗತಿಯೇ ನಮ್ಮ ಊರುಡು ಸಂಘಟನೆ ಇನಿಮುಟ್ಟಲ ಮುಲ್ಪ ಗಟ್ಟಿಯಾದ ಒರಿದನ ಬಂಡ ಐಕ್ ವಿಶೇಷವಾದ ಯಾನು ಓಪನ್ ಆದ ಮಾತಿರಲ್ಲ ಎದುರುಡೆ ಬನ್ಪನು ಮಹಿಳಾ ಸಮಿತಿದ ಬೆಂಗಾವಲಿತ್ತು ನಡೆದಾದ್ರೆ ಈ ಮಂದಿರದ ಈ ಸಮಿತಿನ ಗಟ್ಟಿಯಾದ ದುಮುಕನರೆ ಆತನಂದು ಪಣದು ಯಾನು ಸಾರ ಸರ್ತಿ ಬನ್ಪೆ ದಯವಂಡ ಹೆಂಗೆ ಗೊತ್ತು ನೈತ ಬೇನೆ ಬೇಜಾರು ಎಂಚಿನ ಪುರ ಎಂಚ ಪೋತುನು ಅಂಚ ಅದು ನನಾತ್ ನಮ್ಮ ಮುಲ್ಪ ಕೆಲಸ ಕಾರ್ಯ ಮಲ್ಪೋಡು ಒಂದು ಈ ಸಂದರ್ಭದ ಪನಂದು ಅಧ್ಯಕ್ಷ ಮಲ್ತೇರು ಪಂಡ ಕೆಲಸ ಕೊರ್ತೇರು ಅರ್ಥ ಐಡಿದಾಲ ಎಂದುದಾಲ ಐನು ಬಾರಿ ಪೊರ್ಲುಡು ಮಲ್ಪನ ನಮ್ಮ ಮಾತೇರ್ನಲ್ಲ ಜವಾಬ್ದಾರಿ ಅಂಚ ಅದು ಆ ಬ್ರಹ್ಮಕಲೋತ್ಸವ ನಮ್ಮ ಮಾತೆಲ್ಲ ಭಾಗವಹಿಸೋಡು ನಮ್ಮ ಮಾತ ಆ ಒಂಜಿ ಆಜಿ ದಿನಲ ಹೆಚ್ಚಿನ ಅಂಶ ಕುಂಪಲಾಡ್ದೆಲ್ಲ ಮಸ್ತ್ ಜನ ಆ ಉಮಾಮಹೇಶ್ವರಿ ದೇವಸ್ಥಾನಕ್ಕೆ ಮಾತೆಲ್ಲ ಪೋಪೇರು ನಮ್ಮ ಮಾತೆಲ್ಲ ಮಲ್ಲ ಪ್ರಮಾಣಡ್ ಕುಂಪಲದಕ್ಲು ಮಾತೆಲ್ಲ ಆ ಒಂಜಿ ಬ್ರಹ್ಮಕಲೋತ್ಸವಡು ಭಾಗವಹಿಸೋಡು ನಮ್ಮ ಜಗ್ಗನ್ನೇ ಐತ ಪ್ರಚಾರ ಸಮಿತಿದ ಜವಾಬ್ದಾರಿ ಪ್ರಯತ್ನಾರು ನಿಕುಲ್ಲ ಪೂರೆಲ್ಲ ಐಟ್ ಆ ಕಾರ್ಯಕ್ರಮ ಭಾಗವಹಿಸೋಡೊಂದು ನಿಕುಲ್ಲ ಮಾತಾಡಲ ವಿನಂತಿ ಮಲ್ತೊಂದುಲ್ಲೆ ದಯಬಂಡ ಸ್ಪರ್ಧೆಡ್ ಭಾಗವಹಿಸಿನಾಗ ಪೂರೆಲ್ಲ ಎಂಕ್ ಪ್ರಶಸ್ತಿ ತಿಕ್ಕೊಡೊಂದು ಎಲ್ಲ ಭಾಗವಹಿಸುಜೇರು ಅಂಡ್ ಐದು ಪಕ್ಕ ಎಂಕ್ಲನ ಎಡ್ಡೆ ಆತನಂದು ಪನ್ಪನ ಕಾರಣಕ್ಕೋಸ್ಕರ ಮಾತೆರೆಗಳು ಒಪ್ಪುನು ಮನಸ್ಸು ಎಂಕ್ಲನ ಎಡ್ಡೆ ಆತನಂದು ಪನ್ಪನ ಮನಸ್ಸು ಮಾತೆರೆಗಳು ಒಪ್ಪುಂಡು ಅಂಚ ಅದು ಸ್ವಾಭಾವಿಕವಾದ ಕಾಸುದ ಟ್ರಾಫಿದ ಪ್ರಶ್ನೆ ಇತ್ತು ಎಂಕ್ಲ ಸಂಸ್ಥೆಗೆ ಒಂಜಿ ತಿಕ್ಕನ ಗೌರವ ಅಂತ ಪನ್ಪನ ರೀತಿಯಲ್ಲಿ ಮಾತೆರೆಗಳೊಂಜಿ ನಿರೀಕ್ಷೆ ಸ್ವಾಭಾವಿಕವಾದ ಉಪ್ಪುಂಡು ಆ ನಿಕ್ಲನ ನಿರೀಕ್ಷೆನೇ ಎಡ್ಡ ರೀತಿಡೆ ಆಯ್ಕೆ ರಿಸಲ್ಟ್ ಕೊರಡು ಪನ್ಪನ ಕಾರಣಕ್ಕೋಸ್ಕರ ಭಯಂಕರ ಭಾರಿ ಚರ್ಚೆಡ್ ಪಾಪಕ್ಕೆ ಕೆ ಪೇಜಾವರ್ ಬಕ್ಕ ಶೈನಿ ಮುಕ್ಕಲು ರಡ್ಡು ಜನಲ್ಲ ತೋನ್ಸನ್ನೆ ಮೂಜಿ ಜನಲ್ಲ ಭಾರಿ ಚರ್ಚೆಡ್ ಉಳ್ಳೇರು ದಯಮಾಡಿ ಒಲ್ಪಲ ಏರೆಗಳ ತೊಂದರೆ ಇರಬಲ್ಲಿ ಏರ್ನೆಲ್ಲ ಮನಸ್ಸಿಗೆ ಬೇನ ಇರಬಲ್ಲಿ ಬಕ್ಕ ಜನಪದ ಆ ಒಂಜಿ ಶೈಲಿಗೆ ಎಂಚಿನ ಎಂಕ್ಲ ಕಾನ್ಸೆಪ್ಟ್ ಇತ್ತಂದ ಐಕ್ ಪೂರಕವಾದ ಸರಿಯಾಯಿನ ತೀರ್ಪು ಕೊರಡು ಸರಿಯಾಯಿನ ಏರು ಪರ್ಫಾರ್ಮೆನ್ಸ್ ತೋಜಾದೇರ ಅಕ್ಲಿಗೆ ಸರಿಯಾಯಿನ ರೀತಿದ ಒಂಜಿ ತೀರ್ಪು ಕೊರಡು ಪನ್ಪನ ಹಿನ್ನೆಲೆಡು ಭಾರಿ ತುಳಿತದು ಮಾರ್ಕ ಪಾಡ್ದು ಚರ್ಚೆ ಮಲ್ತದು ಐಕೊಂಜಿ ತೀರ್ಪು ಕೊರಡು ಪನ್ಪನ ಲೆಕ್ಕಡ ತೀರ್ತು ಕುಲ್ದೇರು ಖಂಡಿತವಾದ ಶ್ರೀಕೃಷ್ಣ ಪರಮಾತ್ಮನ ಈ ಒಂಜಿ ಸಾನ್ನಿಧ್ಯದ ಎದುರುಡು ಒವೇ ಥರದ ತೊಂದರೆ ಅವನ ರೀತಿಡು ಮಾತೆರೆಗಳ ಸರ್ವಸಮ್ಮತವಾಯಿನ ರೀತಿಡು ಐತೊಟ್ಟಿಗೆ ಅರ್ಹವಾದ ಅಕ್ಲು ಮಲ್ತನಂಚಿನ ಆ ಒಂಜಿ ಪ್ರದರ್ಶನಕ್ಕೆ ನಿಜವಾದ ಅಕ್ಲೆಗೆ ಎಂಚಿನ ಅಕ್ಲೆಗೆ ನ್ಯಾಯ ಕೊರಡ ಆ ನ್ಯಾಯನ ಕೊರ್ಪುನಂಚಿನ ತೀರ್ಪುನು ಖಂಡಿತ ಕೆ ಪೇಜ ಅವ್ರು ಕೊರ್ಪೇರು ಕೆ ಪೇಜ ಅವ್ರಿಗೆ ಉಪ್ಪುನಂಚಿನ ಒಂಜಿ ಅನುಭವ ಅರೆಗೆ ಎಕಡ ಅರು ಪಂಡೇರು ಅರು ಏತ ಎಂಜಿನ ಶಬ್ದ ಭಂಡಾರಡಿ ಏತ 25,000 ಶಬ್ದಲೇನು ಯಾನು ಕೊರ್ಪೆ ಅಂತ ಪನ್ಪನ ರೀತಿಡ್ ಅರೆಗೆ ಅಂಚಿತನ ಜ್ಞಾನ ಭಂಡಾರ ಕೆ ಪೇಜ ಅವ್ರಲ್ಲಿ ಉಂಡು ಅರೆ ಇಡೀ ಅವಿಭಜಿತ ನಮ್ಮ ರಡ್ಡು ಜಿಲ್ಲೆಡ್ಲ ನಂಗೆ ಮಾತೆರೆಗಳು ಒಂಜಿ ಜನಪದ ಬಕ್ಕ ಈ ಒಂಜಿ ತುಳುನಾಡದ ಒಂಜಿ ಶಕ್ತಿ ಆರು ಜ್ಞಾನ ಭಂಡಾರ ಒಪ್ಪುನಂಚಿನ ಶಕ್ತಿ ವರ ಕೆ ಪೇಜ ಅವ್ರಿಗೆ ಪೂರೆಲ್ಲ ಒಂಜಿ ಮಲ್ಲ ತಾಟಿ ಪಟ್ಟಲೆ ಆರು ನಮ್ಮ ಒಂಜಿ ಸಂಸ್ಥೆಗೆ ಈ ಸಂಸ್ಥೆದ ತೀರ್ಪುಗಾರರಾದ ಬೈದನೇ ನಮ್ಮ ಬಾರಿ ಮಲ್ಲ ಪುಣ್ಯ ತಗೊಂಡ ಅರ್ನಂಚಿನ ಅರಿ ಯಾಪಲ ಬ್ಯುಸಿಯೆಸ್ಟ್ ಪರ್ಸನ್ ಆರು ಅಲ್ಪ ಕಂಬಲ ಅಂಡ ಮುಲ್ಪ ಬೇತೆ ರೀತಿದ ಅರಿನ ಈ ನಾಡು ಪಿಲಿ ಅಂಡಲ ಕೆ ಪೇಜಾರೆ ಬೋರ್ಡು
ನೃತ್ಯ ಆಂಡಲ ಕೆ ಪೇಜಿ ಅವರೇ ಬೋರ್ಡು ಕಂಬಳ ಆಂಡಲ ಕೆ ಪೂಜೆ ಪೂರೆಕ್ಲ ಕೆ ಪೇಜಿ ಅವರು ನಂಗೆ ಬಾರಿ ಮಲ್ಲ ಒಂಜಿ ತೀರ್ಪು ಕೊರ್ಪನ ಒಟ್ಟಿಗೆ ನಂಗೆ ಮಾರ್ಗದರ್ಶನ ಮಲ್ಪನಂಚಿನ ಒಂಜಿ ಆಧ್ಯಾತ್ಮಿಕವಾದ ತೆರಿವೊಂದನಂಚಿನ ನಮ್ಮ ಜಾನಪದ ಶೈಲಿನ ತೆರಿವೊಂದನಂಚಿನ ನಮ್ಮ ತುಳುನಾಡದ ಮಹತ ಸಂಗತಿಲನ್ನ ತೆರಿವೊಂದನಂಚಿನಾರು ಕೆ ಪೇಜಿ ಅವರು ಅಂಚಾದಾರು ಅರ್ನ ತೀರ್ಪುದ ಇಂದು ಆನಂದ ಆರು ವೇದಿಕೆಗೆ ಬರೋಡೊಂದಲ್ಲ ಅರಡ ವಿನಂತಿ ಮಲ್ತೊಂದುಲ್ಲೆ ಐತೊಟ್ಟಿಗೆ ಶೈನಿಲ ನಮ್ಮನೆ ಊರ್ದ ಪೊಣ್ಣು ನಮ್ಮ ಊರುಡು ನಮ್ಮ ನಿರೆಲ್ಡೆ ನಮ್ಮ ಎದುರುಡೆ ಒಂಜಿ ಭರತನಾಟ್ಯ ಅತಂದಾಂಡ ಇಂಚಿತ್ತಿನ ನೃತ್ಯದ ನೆಟ್ ಪರಿಣತಿ ಒಂದುನ ಮುಖಾಂತರ ಈ ಬಾಗಡ್ ನಂಗೆ ಮಾತೆರೆಗಳು ಒಂಜಿ ಎಡ್ಡೆ ಭರತನಾಟ್ಯದ ಗುರು ಆದ ಅಲ್ಲಿ ಮಸ್ತ್ ಜನಕ್ಲೆಗೆ ಮಾರ್ಗದರ್ಶನ ಮಲ್ತಿನಾಲು ಮಸ್ತ್ ಜನಕ್ಕೆ ತನ್ನಡೊಪ್ಪುನಂಚಿನ ಪ್ರೌಢಿಮೇನು ಮಾತೆರೆಗಳ ತೆರಿಪಾಯಿನ ಶೈನಿಲ ಈ ತೀರ್ಪುಗಾರ ತೋನ್ಸನ್ನೆ ಅಂತೂ ಸವಾಲು ಹೆಜ್ಜಿ ತೋನ್ಸನ್ನ ಯಾಪಲ್ ಒಂಜಿ ತೋನ್ಸನ್ನ ಒಂಜಿ ಯಾಪಲ್ ಒಂಜಿ ಪಾತೆರುಂಡು ಈ ಮೊಬೈಲ್ದ ವಿಷಯ ಅದೇ ತೋನ್ಸನ್ನ ಈ ದುಂಬುದ ಕಾಲಡುಗೆ ಆರು ಪನ್ಪುನು ದುಂಬುದ ಕಾಲಡುಗೆ ಮೊಬೈಲ್ ಬತ್ತಂಡ ಉಲಾಯ್ ಬಲಿಪುನಿ ಇತ್ತ ಮೊಬೈಲ್ ಬತ್ತಂಡ ಪಿದಾಯ್ ಬಲಿಪುನಿ ಅದೇ ತೋನ್ಸನ್ನ ವ್ಯತ್ಯಾಸ ಹರಿಕತೆ ನೀನು ಆರು ಪನ್ಪೇರು ಒಂದು ಸತ್ಯ ಮಾತ್ರ ಅದೇ ತೋನ್ಸನ್ನ ಬಲೆ ನಮ್ಮ ಸನ್ಮಾನ್ಯ ಕೆ ಪೇಜ್ ಅವರು ಒಂದಲ್ಲ ಈ ಕಾರ್ಯಕ್ರಮ ವಿಶೇಷ ಭಿನ್ನರಾದ ನಮ್ಮ ಆತ್ಮೀಯರು ಉಮೇಶ್ ಅಂಚನ್ ಆರು ಮಸ್ಕಾತಿರ್ದು ಬೈದ್ಯಾರ ಆರ್ಲೊಲ್ಲೇರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿ ಗೌರವ ಸ್ವಾಗತ ಮಲ್ತೊಂದಲ್ಲ ನನ್ನ ಪ್ರವೀಣ್ ಈ ಕಾರ್ಯಕ್ರಮನ ಮುಂದುವರಿಸುವೆ ಅಜತದ ತೀರ್ಪು ಕೊರ್ತೇರು ಎನ್ನ ಪ್ರಕಾರ ಒಂಜಿ ಅಕ್ಲ ಒಂಜಿ ಮೇ ತೂನಕ ಅಂಕ ಪಟ್ಟಿನ ತೂನಕ ಕೆಲವುದ ತಂಡಲು ಖಾಲಿ ಅರ್ಧ ಪಾಯಿಂಟ್ ಸಮೀಪ ಪಾಯಿಂಟ್ ಅಂಚಿಂಚಾದಪ್ಪು ಅಂಚಿನ ಹತ್ರ ಆತ ಸ್ಪರ್ಧೆ ಒಡ್ಡುದು ಪನ್ಪುನಂಚಿನ ಇಂಕಲ ಒಂಜಿ ಅಭಿಪ್ರಾಯ ಸ್ಪರ್ಧೆಗೆ ಪ್ರತಿ ತಂಡಲ ಒಂಜಿ ಉಂಚಿದ ಅಂದೆ ಪನ್ಪನ ತುಳುಡು ಉಂಚಿದಕಲು ಎಂದೇ ಪನ್ಪ ಅಂಚಿನ ಹತ್ರ ಅವು ಒಂಜಿ ಪ್ರಬಲ ಆದಿತ್ತು ಪೂರ್ಣಲ ಅಂಕ ಪಟ್ಟಿಡ್ತು ಒಂಜೇಲ ಕದಿತ್ತು ಒಂಜಿ ಅರ್ಧ ಪಾಯಿಂಟ್ ವ್ಯತ್ಯಾಸಲಿತ್ತಂಡು ಅಂಚಿನ ಹತ್ರ ಸ್ಪರ್ಧೆಗೆ ನಿಕ್ಲು ಭಾಗವಹಿಸಿನಿ ಬಾಲಕೃಷ್ಣ ದೇವರನ್ನ ಅನುಗ್ರಹ ಮಾತೆರೆಗಳು ಒಪ್ಪಾಡು ಬನ್ನೊಂದು ಕೆ ಪೇಜ್ ಅವರಿಗೆ ಇಂಕಲ್ನ ಗೌರವವನ್ನು ಸಂದಾಯಿತ ಮಂತಂದಿಲ್ಲ ಏನೇನು ಈ ಚಾವಡಿ ಹಿಡಿದು ಅವರಿಗೆ ರೆಡ್ ಅಭಿಪ್ರಾಯದ ಪಾತೆರ ಕೊರಡು ವಿನಂತಿ ಒಂಜಿ 2 ನಿಮಿಷ ಪಾತಿಲ್ಲ ಶೈನಿ ಮೇಡಮ್ ಕೊಂಚ ಶಾಲ್ ಪಾಡ್ತಿದ್ದಾರೆ ಮಾರ್ರೆ ಛೇ ಒಂಜಿ 2 ನಿಮಿಷ ಪಾತ್ರ ಮುಗಿಪೋಯನೆ ಬಂದುಲೆ ಬಾರಿ ಪೊರ್ಲುದೊಂಜಿ ಅಟ್ಟನೆ ಮಲ್ದಿನ ಚಿತ್ತಿನ ಬಾಲಕೃಷ್ಣ ಮಂದಿರ ಕುಂಪಲದ ಮಹಿಳಾ ವೇದಿಕೆದ ಮಾತೆರೆಗಿಲ ಯಾನು ಸುರುಟು ಸೊಲ್ಮೆ ಸಂದಾಯ್ತ ಮಲ್ಪೇನು ಯಾಕಡೆ ಭಜನೆ ಅವಡ್ಡನೆ ಬೈದೆ ಯಾನು ಅಪ್ಪಗನಿ ಖುಷಿ ಆಗ್ತದೆ ಭಜನದ ಇನಾಮುಲ್ಲ ಎನ್ನ ಶಾಲೆದ ಕೈತಾಲ್ದ ಒಂಜಿ ಟೀಮ್ದಕ್ಕೂ ಪತಂ ಪೋತೀರು ಕುಳಾಯಿಗೆ ಎನ್ನ ಶಾಲೆದ ಕೈತಾಲ್ದು ಯಾನು ಹೆಡ್ ಮಾಸ್ಟರ್ ಆಗುತ್ತೆ ಯಾನು ಸುರುಟು ಒಂಜಿ ಪಾತೆರ ಪನ್ಪೇನು ಬಂದುಲೆ ಈಶ್ವರ ದೇವರ ವರಪ್ರಸಾದರಪ್ಪ ಕಚ್ಚೂರು ಮಾಲ್ದಿರ ಪುಣ್ಯದ ಗರ್ಭುಡು ಪುಡುದು ಕೋಡಿಕೊಂಡಾಲ ಕೊಡಗ ಬಣ್ಣಾರಡ ಜಾಗಿಡು ಬುಲೆನ ಮಮ್ಮಲ್ಲ ಸತ್ಯ ಕೋರದಬ್ಬು ಬಡಕಾಯಿ ಬಾರ್ಕೂರುಡ್ದು ತೆನಕಾಯಿ ನೀಲೇಶ್ವರ ಮುಟ ಅವೇತೋ ಸಾನ ಮುಂಡಿಗೆలను ಉತ್ಪನ್ನ ಮತ್ತೊಂದು ನಮ್ಮಿಂಚಿತಿ ಭಕ್ತರಿಗೆ ಕರಿಗಂಧದ ಇಂಬಿಂಬುಗರು ಪಿಚ್ಚಿತಿ ಎನ್ನ ನಂಬುಲಿಗೆ ಸತ್ಯ ಬಬ್ಬು ಸ್ವಾಮಿಗೆ ಅಂತ ಅರಡು ತಗ್ಗ ಒಂದು ಇನ್ನು ಪಣಂಬೂರು ಪಟ್ಟ ಸಾಲೆ 7 ಕೊಪ್ಪದ ಕೊರಗೆರೆ ಅಳಿದು ಪೊಯ್ನಂಚಿತ್ತಿನ ಪುರ್ತುಡು ಬೊಳ್ಳೆಂಗೇರಿದ ತುದುತ್ತ ಪಯ್ಯನ ಅರಿந்து ಮಲ್ತಿನ ಸತ್ಯ ತೆಂಡದ ಕಾಯಿನ ತಾರಾಯಿನ ಮಲ್ತಿನ ಚೇದ ಸತ್ಯ ಕೊರಗಜ್ಜಗ್ಯಾನ ಮರಂಪಟ್ಟ ಬುರುಂದು ಇನಿ ಈ ಒಂಜಿ ಲೇಸದ ಮುಡಾಯಿ ಪಡ್ಡಾಯಿ ತೆನಕಾಯಿ ಬಡಕಾಯಿ ನೆಲೆ ಎಂಚಿದ ಮಾತ ಸರ್ವಸತ್ವಲಿಗೆ ಯಾನು ಕುಡವರ ನನವರ ಎನ್ನ ಸೊಲ್ಮೆ ಸಂದಾಯ್ತ ಮತ್ತು ರೆಡ್ಡಿ ಪಾತ್ಯಾರ ಬಾರಿ ಪುರ್ಲುದ ಸ್ಪರ್ಧೆ ಕಾಂಪಿಟೇಷನ್ ಬಾರಿ ಸೋಕುತ್ತು ಪಂಡ ಒಂಜಿ ಐಕು ಪಾತ್ಯಾರ ಹೆಜ್ಜೆಗೆ ಆತು ಒಂದುತ್ತು ಯಾನ್ಲ ಶೈನ ಮೇಡಮ್ಲ ಪಾತ್ಯಾರ ಮೇರೊಂದು ಅಕಾರ ಹತ್ತೇರು ಬಕ್ಕಾರ ಲೆತ್ತು ನಲ್ಕೇನು ಚೇರಿ ಪಕ್ಕ ನಾನು ಪಾತಿರುತ್ತೀರಿ ಯಾನ್ಲ ಶೈನ ಮೇಡಮ್ಲ ಡಿಸ್ಕಸ್ ಮಲ್ತೊಂದು ಪೋಗೊಂದುತ್ತಾ ಬಾರಿ ಪೊರ್ಲುದೊಂಜಿ ಈವೆಂಟ್ ಒಂಜಿ ವಿಶೇಷ ಪನ್ಪುಣ್ ಪಂದಣ್ಣ ಮಾತೆಲ್ಲ ಶ್ರಮ ಪಾಡ್ದೆ ಮಾತೆರೆಲ್ಲ ಏನು ಅಭಿನಂದನೆ ಪನ್ಪೆ ಒಂಬರ್ದು ಒಂಜೆರ್ದು 11 ಮುಟ್ಟದ ಟೀಮ್ ದಕ್ಕಲೆಲ್ಲ ನೀವು ಶ್ರಮ ಮಲ್ತಿದ್ದಾರೆ ಶ್ರಮ ಪಾಡ್ದಾರೆ ಐಕು ಪಾಡ ನಿಕ್ಲಿಗೆ ಸೊಲ್ಮೇನ್ ಸಂದಾಯ್ತ ಮಲ್ಪೆ ನಾವು ಯಾನೊಂಜಿ ಪನ್ನಡ ಏನದಾದ ಅಂದು ಕೇಂಡ ತುಳುತ ಮಸ್ತ್
ಸಾಹಿತ್ಯಗಳು ನಮ್ಮಡ ಉಂಡು ಅವೇನು ತೆರಿಯುವನಂಚೆ ತೆರಿಪವನಂಚೆ ಬೇಲೆ ನಮ್ಮ ಮಲ್ಪಗ ಒಂದು ಎಲ್ಲೆ ಸಾಹಿತ್ಯ ಬನ್ಪೆ ಓಡೆ ಪಪ್ಪ ಗುಂಡಚ್ಚ ಬಂದು ಗುಂಡಚ್ಚ ಪಂಡ ಪುತ್ತೂರ್ದಂಚಿ ಪುರ ತನಿಲಿಗೆ ಗುಂಡಚ್ಚ ಬನ್ಪೇರ ಅಂಚಿದ ಕುಳಿತೇಳಿ ಗೊತ್ತಾವು ಓಡೆ ಪಪ್ಪ ಗುಂಡಚ್ಚ ಬಳ್ಳಾಳ್ರ ಬೊಟ್ಟುಗು ಬಾರಿ ಪಜ್ಜರ ಪಪ್ಪೆ ಕಲ್ಲಡು ಮುಳ್ಳುಡು ಹಾಕಿರಡ ದಾದ ಮಲ್ಪ ಗುಂಡಚ್ಚ ಕಲ್ಲಡು ಮುಳ್ಳುಡು ಹಾಕಿರಡ ಕುಡೆಕ್ನೂರುವೆ ಕುಡೆಟ್ಟಿ ಏರುಂಡು ಕುಡೆಟ್ ಅಜ್ಜಿಂಡು ಅಜ್ಜಿದಾದ ಕೊರ್ಪಲ್ಲ ಅಜ್ಜಿ ಗೆಜ್ಜೆ ಕೊರ್ಪಲ್ಲ ಗೆಜ್ಜೆಂದಾದ ಮಲ್ಪ ಗೆಜ್ಜೆನ್ ಪೆತ್ತೋ ಕೊಟ್ಟೆ ಪೆತ್ತದಾದ ಕೊರ್ಪುಂಡು ಪೆತ್ತ ಪೇರು ಕೊರ್ಪುಂಡು ಪೇರಿಂದಾದ ಮಲ್ಪ ಪೇರಿನ ದೇವೇರೆ ಕೊರ್ಪೆ ದೇವೇರ್ದಾದ ಕೊರ್ಪೇರು ದೇವೇರು ಪುರ್ಸದ ಕೊರ್ಪೇರು ಪುರ್ಸದೊಂದಾದ ಮಲ್ಪ ಪುರ್ಸದೊಂದು ಮುಂಡೋ ಪಾಡುವೆ ಮುಂಡದಾದ ಕೊರ್ಪುಂಡು ಮುಂಡ ಪೇನು ಕೊರ್ಪುಂಡು ಪೇನಿಂದಾದ ಮಲ್ಪ ಪೇನಿನ ಕೋರಿ ಪಾಡುವೆ ಕೋರಿದಾದ ಕೊರ್ಪುಂಡು ಕೋರಿ ತೆತ್ತಿ ಕೊರ್ಪುಂಡು ತೆತ್ತಿಂದಾದ ಮಲ್ಪ ದೂರದ ಊರದ ಬಿನ್ನೇರು ಬನ್ನೆ ಚೈಂಚಿ ಮಲ್ಪ ಅಲ್ಪ ಆಮ್ಲೆಟ್ ಮಲ್ಪ ಎಂದು ಮಾತ್ರ ಪುನು ಆಂಡ ಸಾಹಿತ್ಯ ಬೆಳೆದು ಬೋತೆ ರೀತಿ ತುಲೆ ಒಂದು ತುಳು ಜನಪದ ಬದುಕಡಿ ಯಾನೊಂಜಿ 400 ಜಾಸ್ತಿ ದೈವದ ಬಗ್ಗೆ ಆರಾಧನೆ ಮಂದು ಯಾನೊಂಜಿ 400 ಹೆಚ್ಚು ದೈವಲ್ನ ಅಧ್ಯಯನ ಮಲ್ಪೆ ಹೆಚ್ಚಾದ ಧಾರ್ಮಿಕ ಉಪನ್ಯಾಸ ಮಲ್ಪರ್ಬೋಪಿನಿ ಹೆಚ್ಚಾದ ದೈವಲ್ನ ಓಲ್ ಧಾರ್ಮಿಕ ಉಪನ್ಯಾಸದಲ್ಲಿ ನಾನೊಂದು ಅಲ್ಪ ಸುಮಾರು ಕಡೆ ಇತ್ತೇನೆ ಕೆಲಂಡರ್ ರೌಂಡ್ ಬೂರ್ದುಂಡು ಅವೇನ ಬಗ್ಗೆ ಬಕ್ಕ ಎನ್ನ ಜನಪದ ಅಧ್ಯಯನ ವಿಶೇಷವಾದ ಪಂಡ ಎನ್ನ ಜನಪದ ಅಧ್ಯಯನ ದೇಪಂಡ ಎನ್ನ ಅಮ್ಮ ನಟ್ಟಿ ನಡೊಂದುತ್ತೇರು ಪಾರ್ಧನ ಪನ್ನೊಂದುತ್ತೇರು ಎನ್ನ ಅಮ್ಮ ಆರ ಪಾರ್ಧನನು ಇಲ್ಲೆಡೆ ಬತ್ತದು ಯಾಕಡೆ ಯಾರೋ ಸ್ಪೀಚ್ ಮಲ್ಪನ ಬಾರಿ ಪುಲ್ಲುಡು ಪಂಡ್ಯರು ಬಾರಿ ಬಂಗದ ಕಾಲ ಆತ ಖಂಡಿತವಾದಲ್ಲಿ ಎಂಗ್ಲೆಲ್ಲ ಬಂಗದ ಕಾಲ ಆತಂಡು ಆ ಬಂಗೋಡು ಬತ್ತದು ಆರು ಆತ್ ಪುಣೆತ್ತೆರಡಲ್ಲಿ ಎಂಗ್ಲೆ ಜಕ್ಕೇಳಿ ಜಪ್ಪಡದು ಮಾನಾದಿ ಎಂಗ್ಲೆ ಪಾರ್ಧನ ಪನ್ನೊಂದುತ್ತೇರು ಆ ಪಾರ್ಧನ ಎಂಗಲಕ್ಕೆ ಬಿಟ್ಟು ಇತ್ತೆಲ್ಲ ಗುಂಕುಟ್ಟೊಂದು ನಾನು ಯಾಕಡೆ ಪಂಡೆ ನಮ್ಮ ಟಿ ವಿಡ್ ನಮ್ಮ ಕುಡ್ಲಾಡು ಡೈಜಿ ವರ್ಲ್ಡ್ ಬೇತೆ ಟಿ ವಿಡ್ ಪುರಾಣ ಕಾರ್ಯಕ್ರಮ ಕೊರ್ಪಿನೆ ನಮ್ಮ ಟಿ ವಿಡ್ ಮೊರ್ದೇನು ಒಂಜಿ 14 ವರ್ಷ ಅಂಡ್ ಸರ್ ನಾನು ಕಾರ್ಯಕ್ರಮ ಕೊರಿಯರ್ ಶುರು ಮಾಡ್ತದೆ ಐಡ್ದಾತನೆ ಬಲಿ ತುಳುಟೆ ಪಾತ್ಯರ್ಗಂದು ನಿಗುಲು ತುದುಪೆರ್ಲಾರು ಪ್ರತಿ ಸೋಮವಾರ 5:30 ಗಂಟೆ 6:30 ಗಂಟೆ ಮುಟ್ಟ ಲೈವ್ ಉಡು ಎಲ್ಲ ಇಜ್ಜಿ ಎಲ್ಲ ಪಂಡ ಇಲ್ಲಿ ಸಹ ಕಂಬಳು ಪೈರಂಡಿ ಎಂಕ್ಲೆ ಅಂಚೆ ಹಿಡ್ದವ್ರ ಎಲ್ಲ ಇಚ್ಚಿ ಎಲ್ಲ ಸೋಮವಾರ ಇಜ್ಜಿ ಅಂಚೆ ಹಿಡ್ದವ್ರ ಇಂಚಿತ್ತಿನ ತುಳು ಶಬ್ದ ಬದುಕಂದು ಪಂಡ ಎನ್ನ ಬದುಕವು ಅಂಚಿತ್ತಿನ ಬದುಕದ ಒಟ್ಟಿಗೆ ಇನ್ನೇನು ಮಲ್ಲ ಬದುಕನ್ನು ನಿಗುಲು ದೀತರತೆ ಎದುರು ಅವು ಇಂಕ ಮಸ್ತ್ ಬಣ್ಣ ಮಸ್ತ್ ಗುಚ್ಚಾಂಡು ಒಂದು ತುಳುನಾಡದ ಬದುಕನ್ನು ಎದುರು ಕಣಪಿನ ಚಿತ್ರನ ಪೊರ್ಲು ಆ ಪೊರ್ಲುಗೂ ಮಾತ ಪೊಣ್ಣು ಪಂಜೆನಕಲು ಎನ್ನ ಅಕ್ಕ ತಂಗಡಿನಕಲು ಈಗ ಪೂರ ಸಾತು ಕೊಡ್ತಾರೆ ನಿಕ್ಲಿಲ್ಲ ಅನ್ನು ಸೊಲ್ಮೆ ಸಂದೈತ ಮಲ್ಪ ಕಡೆಯತ್ತ ಪಾತ್ರದ ಎನ್ನ ಪಾತ್ರ ಮುಗಿಪ ಬಂದುಲೆ ಅಪ್ಪೆ ಮಟ್ಟಿಲ್ಡು ತುಗ್ಗಿ ತೊಟ್ಟಿಲ್ಡು ಬಲತಿ ಜೋಕುಲು ನಮ್ಮ ತುಳುವೇರು ಬಲಕ್ಕೆ ನಡಕ್ಕೆಡೆ ತುಳುವ ಬಲ್ಮನ ನೆಗತು ತೋಜಿದು ಎಲ್ಲಿಡೆ ಉಡಲು ದಿಂಜಿದು ಬರೆ ಒಡುಂದುದು ತುಡರು ಪೊತ್ತದ ಕಾತು ಕುಲ್ಲುಂಡ ಎದುರೇ ಬರ್ಪುಲು ದೋಲು ತೆಂಬರ ನಲ್ಕೆ ಗಗ್ಗರ ಯಕ್ಷಗಾನದ ಬನ್ನದೆಚ್ಚಿದ ಬಿಂಬಲು ತುಳುನಾಡದ ಪೊರ್ಲದ ಕಲೆಕಲು ನಿಕ್ಲೆ ಮಾತಾರಿಗಳ ಸೊಲ್ಮೆ ಕೆ ಪೇಜವರು ಶಬ್ದ ಭಂಡಾರದ ತುಳು ಶಬ್ದ ಭಂಡಾರದ ಒಂಜಿ ಅಧ್ಯಯನ ಗ್ರಂಥನೆ ಅರ್ನ ತರೆತ ಮಟ್ಟೆಲ್ಡುಂಡು ಅಂಚನೆ ಹತ್ರ ಈ ಒಂಜಿ ಪೊರ್ತುಡು ನಮಕ್ ಒಡ್ಡೆ ರಾತ್ರಿದ ಪೊರ್ತುಡು ಪಾತೆರ ಕತೆಲ್ಲ ಮಲ್ತುನಂಚನೆ ರೇಗೆ ಉಡಲ್ದಿಂಜಿ ಸುಲ್ಮೇಲು ಶೈನಾರಾಣಿ ಪಾತೆರವರ ಹೆಚ್ಚದ ಇಂಥ ಕಾರ್ಯಕ್ರಮದ ಇನಾಮ್ ರವಿ ಅಲಪ್ಪೆದ ಈತ ಪೂರ್ತದ ಭಜನಾ ತೀರ್ಪುಗಾರಿಕೆಲ್ಲ ದಾಲ ವ್ಯತ್ಯಾಸ ಆತಿಜಿದೆ ಪಂಡ ಅವು ನೇರ ನಿರ್ದೇಶ ಬಾಲಕೃಷ್ಣ ದೇವೇರ್ನ ಪುಣ್ಯದ ಮನ್ನಡ ಕೃಷ್ಣಾಂಗಣ ಐನ ಕಾರ್ಯಕ್ರಮ ಅಂಚನೆ ಹತ್ರ ಒಂಜಿ ತೀರ್ಪು ಪಂಡಿಗೆ ಅಕ್ಲ ಒಂಜಿ ಚಾತುರ್ಕ ತಿಕ್ಕನಂಚನ ಆಲೋಚನೆ ಪೂರ ಜೋಡಾವಣಿ ಜನಪದದ ಬಗ್ಗೆ ಒಂಜಿ ನಂಬೋಲಿಗೆ ಐತೊಟ್ಟಿಗೂ ಶ್ರದ್ಧೆ ಭಕ್ತಿ ಐತೊಟ್ಟಿಗೆ ಅಕ್ಕಲು ಅಧ್ಯಯನ ಮಲ್ತನ ಅಕ್ಕಲು ಒಂಜಿ ತೀರ್ಪುನು ಬಡೋದು ನೃತ್ಯ ಅದುಪು ತೀರ್ಪುನು ಇತ್ತ ಕೊರ್ಪುನಂಚಿನ ಪೊರ್ತು ಸುರುತ ಇನಾಮು 15,000 ರೂಪಾಯಿ ಬೊಕ್ಕ ಆಕರ್ಷಕ ಫಲಕ ಅಂಚಿನ ರೆಡ್ನೆ ಇನಾಮು 10,000 ರೂಪಾಯಿ ಆಕರ್ಷಕ ಫಲಕ ಮೂಜಿನ ಇನಾಮು 7,000 ರೂಪಾಯಿ ಬೊಕ್ಕ ಆಕರ್ಷಕ ಫಲಕ ಈ ಕೂಟದ 11 ತಂಡಲು ಅಜತದೆತ್ತನಂಚಿನ 11 ತಂಡಲು ಭಾಗವಹಿಸಿದ ಈ ಕೂಟಡ್ ಮೂಜಿನ ಇನಾಮು ಗೆಂದನಂಚಿನ ತಂಡನ ಲೆಪ್ಪುನಂಚಿನ ಪೊರ್ತು ಈ ಕೂಟದ ಮೂಜಿನ ಇನಾಮನು ನೃತ್ಯ ದಾಮಿನಿ ಸ್ಪರ್ಧೆಡು ಮೂಜಿನ ಇನಾಮನು ಗೆಂದನಂಚಿನ ತಂಡ ಶ್ರುತಿಲಯ ಮಹಿಳಾ ವೇದಿಕೆ ಕುತ್ತಾರ್. 3rd ಪ್ರೈಸ್ ಗೋಸ್ ಟು ಶ್ರುತಿಲಯ. ತೃತೀಯ ಬಹುಮಾನ ವಿದ್ಯಾರ್ಥಿಗಳು ಯುವತಿ ಮಂಡಲದ ವಿದ್ಯಾರ್ಥಿಗಳು ಶ್ರುತಿಲಯ ಭಾಸ್ಕರ್ ದತ್ತ ಟಿಯೋಜಿ ಸಂಸ್ಥೆದ ನೃತ್ಯ ಗುರು ಭಾಸ್ಕರ್ ಕೊರಿಯೋಗ್ರಾಫರ್ ಆರ್ಲಬಲೆ ಭಾಸ್ಕರ್ ಕುತ್ತಾರ್ ಒಂಜಿ ತಾಟಿ ಬರಡು ಪಣದ್ವಿ ವೀರಗಾಸ್ಯದ ಪೊರ್ಲುನು ಮಲ್ತಕ್ಕೆ ತೋಜಾಯಿ ನಂಚಿನ ಶ್ರುತಿಲಯ ಯುವತಿ ಮಂಡಲ ಭಾಸ್ಕರ್ಲ ನೃತ್ಯ ಗುರು ನಂಚಿನ ಭಾಸ್ಕರ್ ಎಕಡೆ ಪೊಣ್ಣುಲೆಗೆ ಪ್ರವೇಶ ಎತ್ತೀನಿ ಇತ್ತೆ ಭಾಸ್ಕರ್ಗಳ ಪ್ರವೇಶ ಉಂಡು ಬಲ್ಲೆ ಸರ್ ಅರೆಗಳ ಈ ಸಂದರ್ಭಡು ಸೊಲ್ಮೇಲಿನ ಸಂದವನ್ನೆಲ್ಲ ರಾಜೇಶ್ ತೊಕ್ಕೋಟು ಸೊಲ್ಮೇಲು
ರಡ್ಡನೆ ಇನಾಮು ಗೆಂದಿನಂಚಿನ ತಂಡ ಓ ಕೆಂಡ ಮೂಜಿ ತಂಡಗಳ ಅರ್ಧ ಪಾಯಿಂಟ್ದ ವ್ಯತ್ಯಾಸ. ಮೂಜಿ ತಂಡಗಳ 32 31 ಅಂಚ ಆತಟೆ ಬೈದಂತ ಅಂಕ ಒಂಜಿ ತಂಡ ಅಂಚನ ಹತ್ರ ಅರ್ಧ ಪಾಯಿಂಟ್ದು ವ್ಯತ್ಯಾಸ ಆತೀನಿ. ಈ ಒಂಜಿ ಕೂಟಡ್ ರಡ್ನೆ ಇನಾಮು ನೃತ್ಯಧಾಮಿನಿದ ಈ ಕಾರ್ಯಕ್ರಮಡ್ ರಡ್ನೆ ಇನಾಮು ಗೆಂದಿನಂಚಿನ ಕಂಡ ದೇವಿ ಮಹಾತ್ಮೆ ಆತಂಡು, ಕಂಗಿಲು ನೃತ್ಯ ಆತಂಡು, ಬೊಕ್ಕ ತುಳುನಾಡದ ಕೊಡಿ ಇತ್ತಂಡು ಮಾತೈತದು ಐಕೊಂಜಿ ಸಮ್ಮಿಶ್ರವಾದ ಒಂಜಿ ಸಂಸ್ಕೃತಿ ನಮ್ಮ ಜನಪದ ಕಲೆನ ಪೂರ ಜೋಡಣೆ ಮಲ್ತು ಬತ್ತನಂಚಿನ ತಂಡ ಮರಾಠ ಕಲಾವೇದಿಕೆ. ರಡ್ನೆ ಇನಾಮನ್ ಗೆಂದಿನಂಚಿನ ತಂಡ ಮರಾಠ ಕಲಾವೇದಿಕೆ. 10,000 ರೂಪಾಯಿ ನಗದು ಮತ್ತು ಆಕರ್ಷಕವಾದ ಅಬ್ಬರದ ಪ್ರವೇಶದಲ್ಲಿ ಬರಲಿ ಮಹಿಷಾಸುರ ಒಂದು ಕಂಗೀಲು ಇರ್ಬೋದು, ಎಲ್ಲವನ್ನು ಕೂಡ ಜೋಡಿಸಿ ಮಾಡಿದಂಥ ಒಂದು ತಂಡವಾಗಿ ಮರಾಠ ಕಲಾವೇದಿಕೆ. ನನಲದೇ ಇಜೇರು ಅಲ್ಲೇ ಕೂತ್ಕೊಳ್ಳಿ, ಸ್ವಲ್ಪ ನೀವು ಅಲ್ಲೆಷ್ಟು ಕೂತ್ಕೊಳ್ಳಿ, ಇಲ್ಲಾಂದ್ರೆ ಫೋಟೋಗೆ ಬರೋದಿಲ್ಲ. ತೋಜಿನ ಪಿರೋದಕಲ್ ಬಲೆ ಫಲ ಈ ಒಂದು ಕೂಟದ ನೃತ್ಯಧಾಮಿನಿ ಸ್ಪರ್ಧೆಯಲ್ಲಿ ದ್ವಿತೀಯ ಸ್ಥಾನಿಯಾಗಿ ರೂಪಾಯಿ 10,000 ಮತ್ತು ಆಕರ್ಷಕ ಫಲಕದೊಂದಿಗೆ ಇದೀಗ ಚೂರು ರೆಡಿ 1 2 3 ಸ್ಟಾರ್ಟ್. ಬೆಂಬಲಿಗರಿದ್ದಾರೆ, ಅವರ ಕಡೆಯಿಂದ ಸಹ ಬರಲಿ. ರೆಡಿ 1 2 3 ಸ್ಟಾರ್ಟ್. ರುಕ್ಮಿಣಿ ಕಾರ್ಯಕ್ರಮದ ಅಂಗವಾದ ನಡಪಾದ ಕೊರನಂಚನ ನೃತ್ಯಧಾಮಿನಿ ಸ್ಪರ್ಧೆಡ್ ಚಾಂಪಿಯನ್ ನೃತ್ಯಧಾಮಿನಿ ಸ್ಪರ್ಧೆಡ್ ಈ ವರ್ಷದ ಅಕೇರಿದ ದಿನ 2025 ಮುಗಿತಲ ಪುನಂಚನ ಮೂಜಿ ದಿನ ಒಪ್ಪುನಿ. ಈ ಒಂಜಿ ಚಾಂಪಿಯನ್ ಪಟ್ಟನು ಅವೊಂಜಿ 25ನೇ ವರ್ಷಕ್ಕೆ ಒಂಜಿ ನೆನೆಪು ದೀಪುನಂಚನ ಕಾರ್ಯಕ್ರಮ ಆದುಪ್ಪೆರೆ ಚಾಂಪಿಯನ್ ಪಟ್ಟ ಏರೆಗೆ ಪಂಡದು ಗೊತ್ತುಂಡೆ ಮೂಲು ಬಟ್ಟಿ ಮೊಡೆಯರು, ಆಮೇಟ್ ಮಡಲು ಮೊಡೆಯರು, ಅವಲಕ್ಕನೆ ಮೋನೆಗೆ ಗುರ್ತೇಜಂದನ ಬಣ್ಣ ಬಾಡಿಯರು, ಅವೇ ಲಕ್ಕದ ಉಂತಿಯರು ಹಾಕಲು. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ಈ ಕೂಟದ ಪ್ರಥಮ ಸ್ಥಾನಿಯಾದ ಯುವ ಘಟಕ 15,000 ರೂಪಾಯಿ ನಗದು, ಆಕರ್ಷಕವಾಯಿನಂಚನ ಇನಾಮು. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಯುವ ವಾಹಿನಿದ ತಂಡದ ಇತ್ತ ಮಹಿಳೆಯರತ್ತು ಆಯ್ತು ಅಧ್ಯಕ್ಷ ಇರಲಬಲ್ಲೆ ಮಾತಿರಲಬಲ್ಲೆ. ಯುವ ವಾಹಿನಿ ಕೊಲ್ಯ ಘಟಕದ ಸರಿಯಾತ ಪಬ್ಲಿಕ್ ಒಪಿನಿಯನ್ ಸರಿಯಾತ ವೆರಿ ಗುಡ್. ಪುಂಜನಕುಲು ಯುವ ಹಿಂದ ಪೂರ ರೀತಿಯ ಸಂಖ್ಯೆಡ್ ಬತ್ತದ ಸೇರೊಂದೇರು ಅಧ್ಯಕ್ಷ ಇರಬಲ್ಲೆ. ಯುವ ಒಂದು ಅಧ್ಯಕ್ಷ ಇರಲಬಲ್ಲೆ ವೇದಿಕೆಗೆ. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ಸುರುತ ಇನಾಮನ್ನು ಗೆಂದಿನಂಚಿನ ತಂಡ ಇಡೀ ಕೂಟದ ತಂಡದ ಕುಲೆ ಊರೆಲ್ಲ ಬೈದೇರು ಯುವ ವಾಹಿನಿದ ಅಕ್ಲೆ ಮಾತೆರೆಗಳ ಎಜಿ ಬಾಲಕೃಷ್ಣ ಮಂದಿರದ ಎಜಿ ಕಾರ್ಯಕ್ರಮ ಅಕ್ಲೆ ಮಾತೆರೆಗಳ ಒಡಲ್ ದಿಂಜಿ ಈ ಮೇಕ್ಬಲ್ ಕರ್ಕೇರ್ ಅಧ್ಯಕ್ಷರೆಲ್ಲ ಉಪಸ್ಥಿತರಿಲ್ಲರು. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ನೃತ್ಯಧಾಮಿನಿ 2025 ಕಾರ್ಯಕ್ರಮದ ಪ್ರಥಮ ಪ್ರಶಸ್ತಿ ಪಡೆಯನಂಚಿನ ತಂಡ ರೆಡಿ 1 2 3 ಸ್ಟಾರ್ಟ್.
ರೆಡಿ 1 2 3 ಸ್ಟಾರ್ಟ್. ಅಕಲ್ನ ವಿನೋದು ಅಕಲ್ನ ಒಂಜಿ ಪದ ಪಾಡ್ಲೆ ಅಡೆ ಮೈಲೇರ್ಲು ನಿಕ್ಲತ್ತಲ್ಲ ಧನ್ಯವಾದ. ನಿಖಲುಪಿನ ಪೋಲೆ ಹೌದು. ಧನ್ಯವಾದ. ಇತ್ತೆ ಸಮೂಹ ಭಾವಚಿತ್ರ ಇತ್ತೆ ತಿಲಿಕೆದ ಮೋನೆ. ರೆಡಿ 1 2 3 ಸ್ಟಾರ್ಟ್. Okay, 1